ಬಿಸುತ ದಿನ ಪೊಸತು ಕನ ಕುಸಿತ ತಮ್ಮನ ಮದಿಪುಯನ್ನ ವಸಯೋ ನಿನ್ನ ತೂಪಿನ ಜನ ಬಿಸುತ ದಿನ ಪೊಸತು ಕನ ಕುಸಿತ ತಮ್ಮನ ಮದಿಪುಯನ್ನ ವಸಯೋ ನಿನ್ನ ತೂಪಿನ ಜನ ಕಿಸ್ಕ ತೆಲಿತೆ ಬಾನದರಸು ಭೂಮಿ ಗೈಸಿರೋ. ഞാൻ സന്തോഷ് ഷെട്ടി, ആട്ടದ ಟ್ರೆಷರರ್. ಇನ್ನಿತ Zoom event ഞാൻ oversee ಮಾಡ್ತಿದ್ದೆ. Yeah, there are a few guidelines to make the event very smooth. So our program will be about 1 hour long. All participants will be muted except for those who are speaking. If you have any questions, please drop them in the chat. We will address them at the end during the question and answer session. Yes, there will be a special question and answer time at the conclusion. So hold on to those queries. Now, it is my pleasure to hand over the stage to someone truly inspiring joining us from India, a young, enthusiastic, and proud alumnus of the Aata Bale Thululipi Kalpaga online class. Please welcome our MC for today's inaugural event, Niyati Shetty. Over to you. ಮಾತಿರೆಗ್ಲ ಸೊನ್ಮೆಲು ಸುಕ್ಕಿದ ದಿನಮಾನ ಪನ್ನಗ ಕಂಡದ ಕರೆಬೆರಿ ಕೆತ್ತಾವೆರು ಕಂಡೊಡು ತೂವೆ ತುಂಟಾನು ಪಾಡದೇರು ಪಗ್ಬುದು ದಿನಮಾನ ಪನ್ನಗ ನಡುಟು ನಾಲೆರು ಮಾದದೇರು ಪಗ್ಬುಡು ಪದ್ನೆನ್ಮ ಪೋಪು ನಾನಿ ಕೋಡಿಡು ಕೈ ಬಿತ್ತು ಪಾಡದೇರು ಪನ್ಪುನ ಪೊರ್ಲುದ ನುಡಿಗಟ್ಟದೊಟ್ಟಿಗೆ ಮಾತ ತುಳುವೆರೆದು ಬಿಸು ಬರ್ಬದ ಎಟ್ಟೆಪ್ಪುನು ಬಯಪೊಂದು ನಮ್ಮ ಇನ್ನಿತ್ತ ಬಿಸು ಬರ್ಬದ ಲೇಸನು ಸುರುಮಲ್ತೊಂದುಲ್ಲ ಬತ್ತಿನಂಚಿನ ಮಾತ ಬಿನ್ನೇರೇನು ಮೋಕಿಡೆ ಎದ್ಕೊಂಡು ತುಳುವೇರ್ನ ಹೊಸ ವರ್ಷ ಬಿಸು ಪರ್ವ ತುಳುವೇರ್ನ ಬಾರಿ ಮಲ್ಲ ಪರ್ವ ತುಳುವೇರಿಗೂ ಬಿಸು ಪರ್ವ ಪಂಡ ಕಾಲಕ್ಕೊಂದೇ ಪಗರು ನತ್ತು ಸೂರ್ಯನ ಚಲನೆನು ಪಗ್ಗುರ್ದು ಸುಗ್ಗಿ ಮುಟ್ಟ ಲೆಕ್ಕಾಚಾರ ಪಾಡ್ದು ಬದುಕಿನ ಸಂಭ್ರಮಿಸಾವುನ ಉರ್ಲಗಂಟ ತೋರ್ಸು ತುಳುವೇರು ಪ್ರಕೃತಿನು ದೇವರು ಪಡೆದು ಆರಾಧಿಸಾವನ ಕಲೆ ಸಂಭ್ರಮಿಸಾವನ ಕಲೆ ಇಂಚೊತ್ತಿನ ತುಳುವೇರ್ನ ಯುಗಾದಿ ಬಿಸು ಕಣ್ಣೀರ್ದು ಬಿಸು ತಮ್ಮನ ಮುಟ್ಟದ ಸಿಗುವಂತಿಕೆದ ಆಚರಣೆನೇ ಬಿಸು ಪರ್ವ ಆಟಲ ತುಳು ಭಾಷೆ ಬೊಕ್ಕ ಲಿಪಿನು ಒರಿಪಾದು ಬುಳುಪಾಯ ಮಸ್ತ್ ಪ್ರಯತ್ನ ಮಲ್ಪೊಂದಿತ್ತು. ಈ ವಿಶೇಷವಾದ ದಿನತ್ತ ವಿಶೇಷತೆದಾದ ಪಂಡ ಆಟದ ಬಲೆ ತುಳು ಲಿಪಿ ಕಲ್ಪಾಗ ಪಾಟಲೆನ ಉದುಪನೆ ಇನಿ ಉದುಪನೆ ಆಪಿನ ಬಲೆ ತುಳು ಲಿಪಿ ಕಲ್ಪುಗ ಅಂತರ್ಜಾಲದ ಪಾಠ ತುಳುವಪ್ಪೆಗು ಮಲ್ಪಿನ ಆಟದ ಒಂಜಿ ಎಲ್ಲೆಸರು ಇನ್ನತ ಒಟ್ಟುಗು ಇನಿ ಬುಡುಗಡೆ ಆ ಒಂದಿಪ್ಪುನ ಮಸ್ತಿರೆ ಶ್ರೀ ಅರುಣ್ ಕುಮಾರ್ ಬರೇನ ತುಳು ಅಕ್ಷರ ಮಾಲೆ ಬೊಕ್ಕ ಸಂಖ್ಯೆಲು ಈ ಲೇಖಗೆ ಮಾತಿರೆಲ್ಲ ಸ್ವಾಗತ ಮಲ್ಪರೆ ನಮ್ಮ ಆಟದ ಆನ್ಲೈನ್ ಲೈಬ್ರರಿ ರಾಣಿ ಹಬ್ಬಕ್ಕಾಗಿ ಏನದು ಚಾಲದ ಸ್ಥಾಪನೆ ಮಲ್ದಿನ ಆಟದ ಗ್ರ್ಯಾಂಡ್ ಪೇಟ್ರನ್ ಬೊಕ್ಕ ಡೈರೆಕ್ಟರ್ ಆಯ್ನ ಕ್ಯಾಲಿಫೋರ್ನಿಯಾದ ಅನಿತಾ ನಾಯಕ್ ಮೇರೆನು ಕೇಳೋಣ. ಸೊಲ್ಮೇಲು ನಿಯತಿ ನಮ್ಮ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಆಟದ 2025ನೇ ವರ್ಷದ ಬಿಸು ಪರ್ವ ಬೊಕ್ಕ ಬಲೆ ತುಳು ಲಿಪಿ ಕಲ್ಪುಗ ಲೇಸ್ದ ಉದಿಪ್ಪನೆಗೆ ಅಂತರ್ಜಾಲದ ಜಾಲದ ಸೇರ್ದಿನ ಮಾತಿರೆಗ್ಲ ಮೋಕೆದ ಸೊಲ್ಮೇಲು ಇನಿತ ಲೇಸದ ಮಾನಾಧಿಕದ ಬಿನ್ನೆರಾದ ಬತ್ತಿನ ಬಂಟ್ವಾಳದ ರಾಣಿ ಅಬ್ಬಕ್ಕ ಸ್ಟಡಿ ಸೆಂಟರ್ದ ಸಂಸ್ಥಾಪಕೇರು ಆಂಡ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಮೇರೆನ ಆಟದ ಪರವಾದ ಗೌರವಡು ಎದಕೊನ್ವೆ ತುಳುನಾಡನ್ನು ಪೋರ್ಚುಗೀಸರು ರಕ್ಷಿಸರ ಹೋರಾಡಿನ ರಾಣಿ ಅಬ್ಬಕ್ಕನ ನೆನಪುಗು ನಮ್ಮ ಆಟದ ಆನ್ಲೈನ್ ಲೈಬ್ರರಿಗ್ಲ ರಾಣಿ ಹಬ್ಬಕ್ಕ ಗೇಂದ ಚಾವಡಿ ಪಂಡದು ನಾವು ಪುದರ್ ದೀತಾಂದಿ ಇನ್ನ ಎದುರು ಪಂಡ ಮಸ್ತ್ ಸಂತೋಷ ಆವೊಂದುಂಡು ಅಂಚನೆ ಮಲ್ಲ ಬಿನ್ನಿರಾದ ಬತ್ತಿನ ಮಸ್ಕತ್ದ ತುಳು ಬಿರ್ಸೇರ್ ಶ್ರೀ ಚಂದ್ರಹಾಸ ಕೆ ಶೆಟ್ಟಿ ಮೇರೆನ ಈ ಲೇಸ್ಗೆ ಗೌರವಡು ಸ್ವಾಗತ ಮಲ್ತೊಂದುಲ್ಲೆ ನನ್ನ ಒಂಜಿ ಮಲ್ಲ ಬಿನ್ನೇರು ಆಟದ ಅಂಬಾಸಿಡರ್ ಫ್ರಮ್ ಇಲಿನಾಯ್ಸ್ ಶ್ರೀ ರೋಷನ್ ಪುತ್ತೂರ್ ಮೇರೆಲ್ಲ ಮೋಕಿಡ್ ಎದುಕೊಂಡುಲ್ಲೆ ಇನ್ನಿತ ಲೇಸದ ಗುರ್ಕಾರ್ಲು ಅಂಚನೆ ಆಟದ ಗುರ್ಕಾರ್ಲು ಆಯ್ನ ನಮ್ಮ ಶ್ರೀವಲ್ಲಿ ರೈ ಮಾಟೇಲ್ ಅರೆನ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಝೂಮ್ಡ್ ಲೋಕರ್ಮೇಡ್ ಸೇರ್ದಿನ ಮಾತಾ ಬಿನ್ನೆರಿಗ್ಲ ಮೋಕೆಡ್ ಎದಕೊಂದು ಈ ತುಳುಲಿಪಿ ಕ್ಲಾಸಿಗೆ ಬೆರಿ ಸಹಾಯ ಕೊರ್ನ ಗುರುಗಳೆಲ್ಲ ಮಾತಾ ಸ್ಟೂಡೆಂಟ್ಸ್ನೆಲ್ಲ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಆಟದ ಪದಾಧಿಕಾರಿಲು ಗ್ರ್ಯಾಂಡ್ ಪೇಟ್ರನ್ಸ್ ಬೊಕ್ಕ ನಮ್ಮ ಮಾತಾ ಮೆಂಬರ್ಸ್ ನಕ್ಲೆಗ್ಲ ಮೋಕೆಡ್ ಸ್ವಾಗತ ಮಲ್ತೊಂದುಲ್ಲೆ ಸೊಲ್ಮೇಲು ಮಾತೆರೆಲ್ಲ ಬಾರಿ ಪೊರ್ಲುಡು ಮೋಕೆಡ ಸ್ವಾಗತ ಮಲ್ದಿನ ಅನಿತಾ ಆಂಟಿ ಇರೆಗ್ಲ ಉಡಲ್ ದಿಂಜಿನ ಸ್ವಾಗತ ಒವ್ವೇ ಬೇಳೆ ಮಲ್ಪುನಾಗ ದೇವರಿನ ನೆನತೊಂದು ಸುರು ಮಲ್ತಿನ ಕಜ್ಜ ಎಡ್ಡೆಡು ಹಾಕೊಂಡಿಗೆ ಇತ್ತೆ ಪ್ರಾರ್ಥನೆ ಮಲ್ಪುಗ. ಶ್ರೀ ಗಣೇಶ ಶರಣಂ
ಶ್ರೀಗಣೇಶ ಶರಣಂ ಗಜಾನನ ದೇವಮುನಿವಂದಿತಂ ಗಜಾನನ ಶ್ರೀಗಣೇಶ ಶರಣಂ நாகாபரணனே நாமனை போன்றும் நாமனை பிரணவரூபனி ஜய ஸ்ரீ கணேஷா சரணம் கஜானன தேவமுனி வந்திதம் ಗಣಾಧಿಪ ಶ್ರೀ ಗಣೇಶ ಶರಣಂ ಶರಣಂ ಶರಣಂ. ಬಿಸುಪರ್ಬದಾನಿ ಒವ್ವೇ ಒಂಜಿ ಕೆಲಸ ಮಲ್ತಿನ ಪೊರ್ಲುಡೆ ಕೋಡಿ ಎತ್ತುಡು ಪಂಪಿನ ನಂಬಿಕೆ. ಇನ್ನಿತ್ತ ದಿನ ತುಳಲಿಪಿ ಕಲ್ಪಾವುನ 4ನೇ ಕಜ್ಜೆ ಕೊಟ್ಟಿಯದ ಉದಿಪನೇನು ಸಾಂಕೇತಿಕವಾದ ತುಳಲಿಪಿಟ್ಟು ಬರೆದು ನಮ್ಮ ಮಾನಾದಿಗೆದ ಬಿನ್ನೇರ್ಲಕಲು ಮಲ್ಪೊಡು ಒಂದು ಕೇನೊಂದಲ್ಲ. ಬಿಸುತ ದಿನ ಪೊಸತು ಕನ ಕುಸಿತ ತಮ್ಮನ ಮದಿಪುಯನ್ನ ವಸಯೋ ನಿನ್ನ ತೂಪಿನ ಜನ. ಬಿಸುತ ದಿನ ಪೊಸತು ಕನ ಕುಸಿತ ತಮ್ಮನ ಮದಿಪುಯನ್ನ ವಸಯೋ ನಿನ್ನ ತೂಪಿನ ಜನ. ಕಿಸ್ಕ ತೆಲಿತೆ ಬಾನದರಸು ಭೂಮಿ ಗೈಸಿರೋ ಕಿಸ್ಕ ತೆಲಿತೆ ಬಾನದರಸು ಭೂಮಿ ಗೈಸಿರೋ ಆಲೆ ಸೇಲೆ ತೂದು ಸೋತಿ ನಾಯನೇಸರೋ. ಬಿಸುತ ದಿನ ಹೊಸದು ಕನ ಕುಸಿತ ತಮ್ಮನ ಮದಿಪುಯನ ವಸಯೋ ನಿನ್ನ ತೂಪಿನ ಜನ. ಎನ್ನ ಅಪ್ಪೆ ಭಾಷೆ ತುಳು. ಯಾನು ದಿನ ಒಂತಾಂಡಲ ತುಳು ಲಿಪಿಗೆ ಬರೆಯುತ್ತೆ. ನಮ್ಮ ಮಾನಾದಿಗೆದ ಬಿನ್ನೇರ್ನ ಕುಲು ಬರೆಯಿನ ಮುತ್ತುದಂಚಿನ ಅಕ್ಷರರು ಏರ್ಲ ಕಲ್ಪೊಡು ಆತು ಪೊರ್ಲು. ನಮ್ಮ ಆಟದ ತುಳುಲಿಪಿ ಕ್ಲಾಸ್ಗ್ ಎಡ್ಡೆಪ್ಪುನು ಬಯಕೊಂದು
ಮೂಲು ಯಾನು ಖುಷಿಟ್ಟು ಪನೊಂದಿಲ್ಲೆ ಯಾಲ ಎನ್ನ ಒರ್ಮನೆ ವರ್ಷಡ್ ಎನ್ನ ದೊಡಮ ಶ್ರೀವಲ್ಲಿ ರೈ ಮೆರೆಡ ತುಳಿಪಿನ ಕಲ್ತದು ಆರ್ನ ಸುರುತ ಶಿಷ್ಯ ಎಂದು ಪಂದ್ರೆ ಪೆರ್ಮೆ ಆಪುಂಡು. ಇತ್ತೆ ನಮ್ಮ ಆಟದ ತುಳುಲಿಪಿ ಕ್ಲಾಸಡೆ ತುಳುಲಿಪಿ ಕಲ್ತಿನ ಶ್ರೀಯುತ ಅರುಣ್ ಕುಮಾರ್ ಇಂಬೆರು ಬರೀನ ತುಳು ಅಕ್ಷರ ಮಾಲೆ ಬೊಕ್ಕ ಸಂಖ್ಯೆಲು ಪನ್ಪಿನ ತುಳುಲಿಪಿತ್ತ ಪಠ್ಯ ಪುಸ್ತಕನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಅಂಕಲ್ ಬುಡುಗಡೆ ಮಲ್ಪೊಡೊಂದು ಕೇನೊಂದಿಲ್ಲ. ಪಿರಪಾಡುದು ಹೊಸ ವರ್ಷದ ಕೊಡಿಯೇರಿದು ಈ ಸುಗ್ಗಿದ ಸಂಕ್ರಾಂತಿದ ಮನದಾನಿದ ಸಿಂಗೋಡು ಹೊಸ ಮತ್ತಡು ಹೊಸ ಗತ್ತಡು ಹೊಸ ಗತ್ತಡು ಹೊಸ ಮತ್ತಡು ತುಳುನಾಡಿದು ಬಿಸುರಾಯ ಕತ್ತೆ ನಮ್ಮ ತುಳುನಾಡಿದು ಬಿಸುರಾಯ ಕತ್ತೆ ಪರವರ್ಷನು ಪಿರಪಾಡುದು ಹೊಸ ವರ್ಷದ ಕೊಡಿ ಮೂಟದ ಬೈತಂಡು ಅರುಣಂಕೆಲ್ಲ ಪುಸ್ತಕ ಒಂದು ನನ ದುಂಬುಗು ಬರ್ಪುನ ಮಾತ ತುಳು ಕಲ್ಪ ತಿನಕ್ಲೆಗ್ ಮಾರ್ಗದರ್ಶಿ ಪಟ್ಯ ಅದು ಮೂಡದು ಬರಡೆಂದು ಆಶಿಸ ಒಂದು ನನಾತ ಪುಸ್ತಕಗಳನ್ನು ಬರೆಪುನ ಸಾಮರ್ಥ್ಯ ಆ ದೇವರೆಗೆ ಒದಗಿ ಸಾವಡೊಂದು ಏನೊಂದು ಕಜ್ಜನ ದುಂಬುಕೊನ ಒಂದಲ್ಲೇ ಇಪ್ಪೆ ನಮ್ಮ ಮಾನಾದಿಗದ ಬಿನ್ನೆರಾಯಿನ ತುಕಾರಾಮ್ ಅಂಕೆಲ್ನ ಸಭೆಗೆ ಪೊಲಗು ಮಲ್ತು ಕೊರಡೊಂದು ಆಟದ ಸ್ಯಾನ್ ಡಿಯಾಗೋ ದ ಅಂಬಾಸಿಡರ್ ಆಯ್ನ ಅಶ್ವಿನಿ ಅಕ್ಕಡ ಕೇಳೋಣ. ನಮಸ್ಕಾರ ಮಾತೆರೆಗ್ಲ ಯಾನ್ ಅಶ್ವಿನಿ ಕಾಂಚನ್ ಸ್ಯಾಂಡಿಯಾಗೋ ಕ್ಯಾಲಿಫೋರ್ನಿಯಾ ಅಡ್ದು ಡಾಕ್ಟರ್ ತುಕಾರಾಮ್ ಪೂಜಾರಿ MA MPhil PhD ಮಲ್ದಿನ ಆರು ಶ್ರೀ ವೆಂಕಟರಮಣ ಸ್ವಾಮಿ ಕಾಲೇಜಡ ಇತಿಹಾಸ ವಿಭಾಗದ ಮುಖ್ಯಸ್ಥರಾದ ಉಪ ಪ್ರಾಂಶುಪಾಲರಾದ ನಿವೃತ್ತ ತೊಂದೇರು ಅರ್ನ ಸಿದ್ಧಾಂತ ನಂಬಿಕೆಯ ಮೂಲಾದ ಕರಾವಳಿ ಕರ್ನಾಟಕದ ಭೌತಿಕ ವಸ್ತು ಸಂಗ್ರಹಾಲಯಗಳು ಸಾಂಸ್ಕೃತಿಕ ಇತಿಹಾಸ ಪುನರ್ ರಚನೆಯ ಮಾಧುರಿಗಳು ಎಂಬ ವಿಷಯದ ಮಿತ್ತ ಅಧ್ಯಯನ ಮಲ್ದಿನೇಕ್ ಹಂಪಿ ಕನ್ನಡ ವಿಶ್ವವಿದ್ಯಾನಿಲಯದ ಡಾಕ್ಟರೇಟ್ ಪದವಿ ಪಡೆದರು. ಆರು ತುಳು ಸಂಸ್ಕೃತಿ ತುಳು ಬದುಕು ಬಗ್ಗೆ ಸುಮಾರು ವಸ್ತು ಸಂಗ್ರಹಾಲಯ ಮಲ್ತದೇರು. ಮಾತೆರ್ಲ ಪೋದ್ ತುವೋಲಿ ಐತ ಪುದಾರ್ ಅಬ್ಬಕ್ಕನ ಕಲಾ ಗ್ಯಾಲರಿ.
ಈ ಅಬ್ಬಕ್ಕನ್ ಕಲಾ ಗ್ಯಾಲರಿ ಮಾತೆರೆಲ್ಲ ಮೆಚ್ಚುಗೆ ಆದ ಅಂತಾರಾಷ್ಟ್ರೀಯ ಮಣ್ಣೆಲ್ಲ ಪಡೆದೇರು. ಅರಿಗ್ ಕನ್ನಡ ಸಾಹಿತ್ಯ ಪರಿಷತ್ 2019 ಸಾಲಿನ ಬಂಟ್ವಾಳ ತಾಲೂಕಿನ ಕನ್ನಡ ಸಾಹಿತ್ಯ ಸಮ್ಮೇಳ ಸರ್ವಾಧ್ಯಕ್ಷರಾದ ಆಯ್ಕೆಲ ಮಲ್ತದೇರು. ದೇಶ ವಿದೇಶದ ಸಾಹಿತ್ಯ ಸಂಸ್ಕೃತಿ ಇತಿಹಾಸ ಉಪನ್ಯಾಸ ಕೋರೊಂದು TV9 ಟಿಡಿ ಚಂದನ ಚಾನಲ್ ದಾಖಲೆಲ್ಲ ಮಲ್ತದೇರು. ಸೊ ಅರ್ನ ಕೃತಿಗಳ ಬಗ್ಗೆ ಪಾತ್ರರಾಂಡ ಕಣ್ಮರೆಯಾಗುತ್ತಿರುವ ತುಳು ಬದುಕು, ಬಂಟ್ವಾಲ್ ಇತಿಹಾಸ ದರ್ಶನ, ಸಿರಿ ಸಂಪದ, ದ ಗ್ರೀನರಿ ಆಫ್ ತುಳು ಹೆರಿಟೇಜ್, ಕನ್ನಡ ನಾಡಿನ ತುಳುವರ ಕೊಡುಗೆ ಇಂಚ ಸುಮಾರು ಕೃತಿಗಳು ರಚನೆ ಮಲ್ತದೇರು. ಸೊ ಪ್ರಶಸ್ತಿದ ವಿಭಾಗದ ಬತ್ತಂಡ ಅರಿಗ್ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ, ಪೊಳ್ಳೊಲಿ ಶಿನ್ನಪ್ಪ ಹೆಗ್ಡೆ ಬಕ SR ಹೆಗ್ಡೆ ಪ್ರಶಸ್ತಿ, ದುಬೈ ಬಕ ನಾರ್ದರ್ನ್ ಎಮಿರೇಟ್ಸ್ ಬಿಂಗಾರ್ ಪ್ರಶಸ್ತಿ, ಜಾನಪದ ಚಕ್ರವರ್ತಿ ಪ್ರಶಸ್ತಿ, ಸ್ವಸ್ಥ ಶ್ರೀ ರಾಜ್ಯ ಪ್ರಶಸ್ತಿ ಇಂಚ ನೂರಾರು ಪ್ರಶಸ್ತಿ ಪಡೆದಿನಾರು ಎಂಕಲ್ನ ತುಳು ಕುಟುಂಬಗ್ ಪೆರಮದ ವಿಷಯ. ಇದ್ ಪೂರಾ ಸಾಧನೆ ಮಲ್ದಿನಾರು ತುಳು ಸಂಸ್ಕೃತಿ ಕೊಡುಗು ಕೊಡ್ತಿನಾರು. ನಂಗೆ ಪೂರಾ ಒಂಜಿ ಮಾದರಿ ಆತಿನ ಡಾಕ್ಟರ್ ತೂಕಾರಾಮ ಪೂಜಾರಿ ನಂಗೆ ರಡ್ಡ್ ಪಾತ್ರೋಡಂದು ವಿನತಿ ಮಾಡ್ತಾಂಜ. ನನ್ನ ಬಾರಿ ಪೊರ್ಲುಡು ಪರಿಚಯ ಮಾಡ್ತು ಬರೆಯೋದು ಹೆಕ್ಕಾತ್ರ ಪ್ರೀತಿದ ಸೊಲ್ಮೇಲು ಇತ್ತೆ ಮುಖ್ಯವಾದ ಏನು ದಾದ ಪನ್ನೀರ ಪಿದಾಡು ಪನ್ನಾಗ ಎಂಕಲ್ನ ಬಾಲೆ ನಿಯಾತಿ ಶೆಟ್ಟಿ ಪಾತ್ರನ ತುಳುತೆದ್ರು ಏನ್ ಊರ್ ದಂಟ್ವೇನೋ ಅಂತ ಕೊಂಚ ನಮ್ಮನೆ ಸೆಕ್ಕಾವೊಂದು ಆತ ಪೊರ್ಲುದ ಪಾತ್ರ ಎಂಕಲ್ನ ನಿಯಾತಿ ಶೆಟ್ರನ ಬಹುಶಃ ದೊಡ್ಡ ಮಾಡ್ದಾರ ಬಾರಿ ಸೋಕುಡೆ ಒಂಜಿ ತುಳುವ ಸಂಸ್ಕೃತಿದ ಬಗ್ಗೆ ತುಳು ಭಾಷೆದ ಬಗ್ಗೆ ತಿಳಿಯೊಂದಿರಿಂದ ಎಂಗೂ ಗೊತ್ತಾಂಡತ್ತೆ. ಇನ್ನು ಮುಖ್ಯವಾಗಿ ನಮ್ಮ ಮುಲ್ಪ ಬಿಸು ಪರ್ವದ ಬಗ್ಗೆ ಬೊಕ್ಕ ನಮ್ಮ ತುಳು ಲಿಪಿ ಕಲ್ಪನ ವಿಚಾರದ ಬಗ್ಗೆ ನಮ್ಮ ಈ ಒಂಜಿ ಗೂಗಲ್ ಮೀಟ್ ಒಂದು ನಾವು ಸಂತೋಷದ ಸಂಗತಿ. ಈ ಸಂದರ್ಭಡು ಎಂಕ್ ದಾದ ಪಾತೆರೊಡಂದೇ ತೇರು ಈಗ ನಮ್ಮ ಬಿಸುತ ಬಗ್ಗೆ ಪಾತೆರ್ಗನ ನಿಯತಿ ಏನಿಡ್ದು ಜಾಸ್ತಿ ಬಹುಶಃ ಪೊರ್ಲುಡೆನ ಪೊಲಗು ಮಲ್ತು ಸುರುತೆ ಕೆಲವು ವಾಕ್ಯಲೊಡೆ ಇಡೀ ನಮ್ಮ ಪಗ್ಗು ತಿಂಗೊಳ್ದು ಅಥವಾ ಪಗ್ಗು ತಿಂಗೊಳ್ದ ಸುರುತ ದಿನ ಎಂಕ್ಲು ಎಂಚಿನ ಆಚರಣೆ ಮನ್ಪ ತುಳುವೆರು ಒಂಜಿ ಬಿಸು ಪರ್ವ ಐನ ಪೊಲಬನ್ನು ಮಲ್ತು ಕೊರಿಯರು. ಅಂಡ ಇಂದು ಈ ನಮ್ಮ ಒಂಜಿ ಸೆಷನ್ ಕೇವಲ ಬಿಸು ಪರ್ವದ ಬಗ್ಗೆ ಮಾತ್ರ ತುಳು ಲಿಪಿ ಕಲ್ಪನಾ ವಿಚಾರದ ವಿಷಯ ಎಲ್ಲ ಮಲ್ಪ ಉಂಟು. ಮುಖ್ಯವಾದ ನಂಕೊಂಜಿ ಕೊರಗಿತ್ತನದಾದ ಬಂದಾಗ ತುಳುಕ್ ಲಿಪಿ ಉಂಡೋ ಈ ಜಾಬ್ ಅಂತ ಬಟ್ ಅಂಡ್ ಇನಿ ಬಹುಶಃ ಆ ಒಂಜಿ ಎಂಚಿನ ನಮ್ಮ ಭಯನ ಮಾಡೋದು ದೂರ ಆದ ತುಳುಕು ಸ್ಪಷ್ಟವಾದ ಲಿಪಿ ಉಂಡು ಬರ್ಕೊಂಡು ಗೊತ್ತಾದ್ರೆ ಬಹುಶಃ ಇತ್ನೇಟ ಒಂಜಿ ತುಳುಕು ಸಂಬಂಧಪಟ್ಟನ ಶಿಷ್ಟ ಸಾಹಿತ್ಯ ಎಲ್ಲ ಇಜ್ಜಿಯಿಂದ ಮನಪನಂಚಿನ ಒಂಜಿ ನಮ್ಮ ಬೇಸಾರ ಎಂಚಿನ ಉಂಟು ಅವಲ ನಮ್ಮ ವೆಂಕಟರಾಜ ಚಿತ್ತಾಯರದ ಹತ್ರ ದೂರ ಆದ ನಮ್ಮ ವಿಷ್ಣು ತುಂಗನ ಭಾಗವತ ಅದಕ್ಕೂ ಅತಂಡ ಅರುಣಾಬ್ಜನ ಮಹಾಭಾರತ ಇದು ಮಾತ ತುಳುಟು ರಚನೆ ಆಯ್ನಂಚಿನ ಶಿಷ್ಟ ಸಾಹಿತ್ಯಗಳು ಸ್ವಲ್ಪ ಶಿಷ್ಟ ಸಾಹಿತ್ಯದ ಬಗ್ಗೆ ಜಿಂಜ ಪಾತಿರಬಹುದು. ಮುಖ್ಯವಾದ ನಮ್ಮ ತುಳುತ ಮೌಖಿಕ ಸಾಹಿತ್ಯದ ಬಗ್ಗೆ ಪಾತಿರ್ನಾಗ ಎಂಕ್ ನಿಜವಾಗ್ಲ ನಮ್ಮ ಭಾಷೆದ ಬಗ್ಗೆ ಒಂದು ವಿಶೇಷವಾಯಿನ ಪೆರ್ಮೆ ಉಂಟು. ದಾಯಪನ್ನಾಗ ನಮ್ಮ ಪಂಚದ್ರಾವಿಡ ಭಾಷೆಡು ತುಳು ಭಾಷೆಡು ಪುರಾತ್ ಒಂಜಿ ಮೌಖಿಕ ಸಾಹಿತ್ಯದ ನಿಧಿ ಬಹುಶಃ ಊರಿನ ಇತರ ಉವೇ ಭಾಷೆಡು ಇಜ್ಜಿಯಿಂದ ಪನ್ಪನೆ ನಮ್ಮ ಎದೆಬಿಟ್ಟದು ಪನ್ಪನೆ ಅವು ನಮ್ಮ ಒಂಜಿ ತುಳುವೆರ್ನ ಪೆರ್ಮೆ. ಮುಖ್ಯವಾದ ಮುಲ್ಪ ನಮ್ಮ ಸಿರಿ ಪಾಡ್ದನದ ಯಾನ್ ಉಲ್ಲೇಖ ಮಲ್ಪೊಡೆ ದಾಯಪನ್ನಾಗ ಇನಿ ಒಂಜಿ ಬಂಟ ಸಮಾಜದ ಸಿರಿ ನಮೂನೆದ ಒಂಜಿ ಮಾದರಿ ಪುಂಜವಾದ ಕೆಲವು ಶತಮಾನದ ತುಂಬೆ ಒಂಜಿ ಜಗತ್ತಿಗೆ ಒಂಜಿ ಮಾದರಿಯ ತೆರೆದು ಅನ್ಕು ನಾವು ಇನ್ನಿನ ಅಂಕ್ ತೆರೆದು ಬೈದೆ. ಬಹುಶಃ ಯಾನ್ ತಾಯಿ ಈ ಪಾತೆರ ಮುಲ್ಪ ಉಲ್ಲೇಖ ಮಲ್ತೆ ಬಂಡ ಇನಿ ನಮ್ಮ ಸಿರಿ ಪಾಡ್ದನ ಪನ್ಪು ನಾವು ಕೇವಲ ತುಳುನಾಡಿಗೆ ಸೀಮಿತ ಅಂತ ಜಗತ್ತದ ಮೂಲೆ ಮೂಲೆಡು ತನ್ನ ಜಗತ್ತದ ಮಲ್ಲಮಲ್ಲ ವಿಶ್ವವಿದ್ಯಾನಿಲಯದ ಒಂಜಿ ಅಧ್ಯಯನದ ಸೊತ್ತಾದ ಸಿರಿ ಪಾಡ್ದನ ಮೂಡ್ದು ಬರ್ತದೆ. ಐಕ್ ನಮ್ಮ ಪ್ರಪ್ರಥಮವಾದ ನಮ್ಮ ಹಿರಿಯರಾಯಿನ ವಿವೇಕ ರೈಕಲು ಅದೇ ರೀತಿ ಚಿನ್ನಪ್ಪಗೌಡ್ರು ಮುಖ್ಯವಾದ ನಮ್ಮ ಆ ಒಂಜಿ ಸಿರಿ ಪಾಡ್ದನನ್ನು ಕಟ್ಟದು ಕೊರ್ನಂಚಿನ ಮಾಚಾರ ಗೋಪಾಲ್ ನಾಯ್ಕರಿಗೆ ನಮ್ಮ ತರೆ ಬರ್ತಾವ ಅವು ನಮ್ಮ ಫಿನ್ಲ್ಯಾಂಡ್ ದ ಲಾರಿ ಹಾಂಕನ ಮುಖಾಂತರ ಬಹುಶಃ ಇಂಗ್ಲಿಷ್ಗೆ ತರ್ಜುಮೆ ಆದ ಇನ್ನು ಜಗತ್ತದ ಶ್ರೇಷ್ಠ ಕಾವ್ಯಗಳು ಸಿರಿ ಪಾಡ್ದನ ಒಂಜಿ ಪನ್ಪುನಂಚಿನ ಪೊಗರ್ತೆಗೆ ಪಾತ್ರವಾಯಿ ನಾವು ನಮ್ಮ ತುಳುತ ಹೆಗ್ಗಳಿಕೆಯನ್ನು ನೆಗತ್ತು ತೋಜಪ್ಪ ಉಂಟು.
ಅವು ಹೆಚ್ಚಿನ ಉಪ್ಪಡ ಇನ್ನ ಬಗ್ಗೆ ಜಾಸ್ತಿ ಪಾತಿರ ಪೋಪುಜಿ ಇನ್ನು ಬಿಸುತ್ತ ಬಗ್ಗೆ ನಮ್ಮ ಪಾತಿರ್ನಾಡ ದಾದ ಪಾತ್ರ ಅವಲ ಈ ಪಗ್ಗು ತಿಂಗಳದ ವಿಶೇಷ ಎಂಚಿನ ಪನ್ನಗ ಕಡೆ ನಿಯತಿ ಪಂಡಿಲೆ ಕೊನೆ ಇನ್ನು ನಮ್ಮ ಒಂಜಿ ತುಳುವೆರು ನಮ್ಮ ಎಂಚಿನ ಆಚಾರ ವಿಚಾರ ಸಂಸ್ಕೃತಿ ಅದನ್ನ ಸಂಸ್ಕಾರ ಆರಾಧನೆ ಎಂಚಿನ ಎತ್ತದ ನೇರವಾದ ಕೃಷಿ ಸಂಬಂಧಿತವಾಯಿನ ಕೃಷಿಗೆ ಸಂಬಂಧಪಟ್ಟ ಇನಿ ತುಳುನಾಡದ ನಮ್ಮವೇ ವಾಯಿನ ಒಂಜಿ ವಸ್ತು ಸಂಗ್ರಹಾಲಯಕ್ಕೆ ಬರ್ತಾನೆ ತುಯ್ಯರ್ ನಾಡ ಸಾಧಾರಣ ಸಂಗ್ರಹಾಲಯ ಡೊಪ್ಪನಂಚಿನ ಒಂಜಿ 50% ಮಿತ್ ವಸ್ತುಲು ನೇರ ಕೃಷಿಗೆ ಸಂಬಂಧಪಟ್ಟ ಇನಿ ನಮ್ಮ ಮೌಖಿಕ ಸಾಹಿತ್ಯ ಅಂತ ಪಂಡೆ ಏನಿತ್ತೆ ಇನಿ ಸಿರಿ ಪಾಡ್ದನಾದಕ್ಕೂ ತಂಡ ಚೆನ್ನೈ ಪಾಡ್ದನನೋ ಅಥವಾ ಹೂವೇ ನಮನೆದ ಗಾದೆ ಆದಕ್ಕೂ ಒಗಟಾದಕ್ಕೂ ಉರಲಾದಕ್ಕೂ ಸಂಧಿ ಪಾಡ್ದನ ಒಂದು ಪೂರ ಕೃಷಿತ ವಿಚಾರ ಬರಂದನಂಚಿನ ಒಂಜಿ ಮೌಖಿಕ ಸಾಹಿತ್ಯನೇ ಇಚ್ಚಿ ಇನಿ ಆಚರಣೆಯಿಂದ ತೊಂಡಂಡ ನಮ್ಮ ಇನಿ ಕೆಡ್ಡ ಸಾದಕ್ಕೂ ಬಿಸು ಆದಕ್ಕೂ ಕಾವೇರಿ ಸಂಕ್ರಾಂತಿ ಆದಕ್ಕೂ ನಮ್ಮ ಬಲಿಪಾಡ್ಯಮೆ ಆದಕ್ಕೂ ಏಟು ಪೂರ ತುಳುತ್ತ ನಮ್ಮ ತುಳುವ ಕೃಷಿ ಸಂಸ್ಕೃತಿಗೆ ಸಂಬಂಧಪಟ್ಟ ವಿಚಾರ ಪಟ್ಟ ವೇದದಾಲಿ ಕುಣಿತ ಪ್ರಕಾರಲೆಂದೆ ತೊನ್ಗ ಆಟಿಗೆಲೆಂಜಡದು ಬರ್ತನ ಕರಂಗೋಲು ಮುಟ್ಟ ಪ್ರತಿಯೊಂಜಿ ಕುಣಿತ ಪ್ರಕಾರನ ವಿಶ್ಲೇಷಣೆ ಮಾಡ್ತಿ ಎಂಡಲ ಆ ಒಂಜಿ ನಮ್ಮ ತುಳು ಸಂಸ್ಕೃತಿದ ಒಂಜಿ ಮೋನೆ ನೆಗತ್ತು ತೋಜು ಅಂಚೈನದ ಹತ್ರ ಮುಲ್ಪಯನ ದಾದ ಪನಪನೆ ಬಂದಾಗ ಐತೆ ಪಗ್ಗು ಸುರುತ ದಿನನೇ ಎಂಕುಲು ಬಿಸು ಒಂದು ಆಚರಣೆ ಮಾಡ್ಕೊ ಬಿಸು ಬಂದ ನಂಕ್ ಸೌರಮಾನ ಯುಗಾದಿ ಬಹುಶಃ ನಮ್ಮ ಸೌರಮಾನ ಪಂಚಾಂಗದ ಪ್ರಕಾರ ಎಂಕಲ ತುಳುವೆರ್ನ ಆ ಸುರುತ ದಿನ ಎಂಚಿನೊಂಡು ಬಹಳ ಪ್ರಾಮುಖ್ಯವಾಯಿನ ಪವಿತ್ರವಾಯಿನ ದಿನ ಬಹುಶಃ ಈ ಸಂದರ್ಭಡು ನಮ್ಮ ಒಂಜಿ ಮುಖ್ಯವಾದ ನೆನಪು ಮಲ್ತೊಂದೆಂಚಿನ ಬಂದಾಗ ಈ ಪುರ್ತದ ವಿಶೇಷತೆ ಎಂಚಿನ ಏಕಡೆ ನಿಯತಿ ಪಂಡೇರ್ ನಾಲೇರು ಮಾದವ್ನೆ ಅದನ್ನ ನಾಲೇರು ಮಾದವ್ನೆ ಅತ ಅಪರಬಾಡ್ನೆ ಬನ್ಕೊಂಡು ಒಂಜಿ ಕ್ರಮ ಸುರೂತವು ರಡ್ನೆದಾದ ಬಿಸು ಕಣಿದೀಪನು ಮೂಜಿನದಾದ ಬುಲೆ ಕಾಣಿಕೆ ಕೊಡ್ಕೊಂಡು ಇದು ಬಿಸುಕು ಸಂಬಂಧಪಟ್ಟನ ನೇರವಾಯಿನ ಮೂಜಿ ವಿಚಾರ ನಾಲೇರು ಮಾದವನೆ ಬಂದಾಗ ಎಂಚಿನ ನಾಲೇರು ಮಾದವನೆ ಬಂದಾಗ ಬಹುಶಃ ಬಿಸುತ್ತಾನೆ ನಮ್ಮ ಕಿದೆಡ್ದು ಬೋರಿಲಿ ಎರುವ ಬೋರಿನ ಒಂಜಿ ಜೋಡು ಬೋರಿಲಿ ನಮ್ಮ ಜೆರೊಂದು ಬರ್ತದೆ ಕಂಡದ ನಡುಟು ರಡ್ಡು ಪೊರಿ ಕಟ್ಟದು ಆಯ್ನ ನಡುಕು ಇಲ್ಲದ ಯಜಮಾನಿಯೇ ಕಿದೆಡ್ದು ಒಂಜಿ ಬಟ್ಟಿ ಗೊಬ್ಬರ ಬಣದ ಪಾಡ್ನಂಚಿನ ಕ್ರಮ ಐಡ್ಲು ಬೊಕ್ಕ ಅವೇ ಒಂಜಿ ಕಂಡದ ಬರಿಟ್ ಒಂಜಿ ಮಣ್ಣದ ಗುಪ್ಪೆ ಮಲ್ತದು ಅಲ್ಪ ಸುರೂಕು ಕೈ ಬಿತ್ತು ಪಾಡ್ದ ಐಕೊಂಚೂರು ನೀರ್ ತೈತದ ಐನ ಮಿದ್ದು ತರೋಳ್ ತಪ್ಪು ನೆಕ್ಕಿ ತಪ್ಪು ಇದು ಕೋಪನಂಚಿನ ಒಂಜಿ ಸಂದರ್ಭ ಇದು ಪನ್ನ ಆ ಬಿತ್ತನೆದ ಪ್ರಾರಂಭದ ಸಂಕೇತ ಇನಿ ಪಗ್ಗುಂದು ಪನ್ನಗ ನಂಕ್ ಸುಡುಸುಕಾರಿ ಒಂಜಿ ಆ ಬೆಚ್ಚದ ದೊಂಬು ಮೇಲ್ಗ್ ತೂನಗ ಬೆಚ್ಚಂದು ತೋಜು ಅಂಡ ನಮ್ಮ ಹಿರಿಯಾತು ಒಂಜಿ ತಿಳುವಳಿಕೆ ತುಲೆ ಆ ಪೊರ್ತುಡು ಮೇಲ್ಗೆ ಈ ನಮನೆದ ದುಂಬು ಈ ನಮನೆದ ಬೆಚ್ಚ ಇತ್ತಂದಲ್ಲ ಭೂಮಿದ ಅಡಿ ಬಾಬಕ್ಕೆ ತನು ಒಂದು ಲೆಕ್ಕ ದಯಪನ್ನಾಗ ಆ ದುಂಬುದ ಪೊರ್ತುಡು ಬಿತ್ತನಂಚಿನ ಬಿತ್ತು ಕೊಡಿತು ಬರ್ಕೊಂಡವು ಸೊ ಆ ನೀಡ್ದು ಬೊಕ್ಕ ಪಗ್ಗು 15 ಏಪ ಬೋಂಡಲ್ ನಾವು ಬಿತ್ತನೆ ಮಲ್ಕೊಂಡು ಸೊ ಒಂದು ಬಿತ್ತನೆ ಒಂಜಿ ಚಾಲನೆ ಕೊರ್ಪುನಂಚಿನ ಒಂಜಿ ಸಂದರ್ಭ ಪನ್ನಗ ಎಂಕ್ಲೆಗ್ ತುಳುವೆರೆಗ್ ಪಗ್ಗು ತಿಂಗಳು ಭಾರಿ ಅಗತ್ಯದ ಭಾರಿ ಮುಖ್ಯವಾಯಿನ ತಿಂಗಳು ದಯಪನಾಗ ನನ್ನ ಬರ್ಪುನ ಮರ್ಯಾಲದ ಪೊರ್ತುಗು ಬೋಡಾಪುನಂಚಿನ ಒಂಚಿನ ಸೊತ್ತುಲು ಮಾತ ಉಂಡ ಎಂಚಿನ ಒಂಜಿ ಮರ್ಯಾಲದ ಪೊರ್ತುಡು ಬಡವು ತಗ್ಗವನಂಚಿನ ವಸ್ತುಲುಲ್ಲನ ಪೂರ ತಯಾರ ಮಂತು ರೆಡಿ ಮಲ್ತು ದೀಪನಂಚಿನ ಒಂಜಿ ಸಂದರ್ಭ ಮುಲ್ಪತ್ತುಲೆ ಅಂದು ನಾಲೇರು ಮಾದವನೆ ಅಂತ ಬಂಡೆ ನಾಲೇರು ಅಂದ ನಮ್ಮ ಒಂಜಿ ತುಳುವೆರ್ನ ಆಲೋಚನೆ ತುಲೆ ಬೊಕ್ಕ ನಮ್ಮ ಬಿಸು ಕಾಣಿಕೆ ಪೋಪ ಅವೇ ರೀತಿ ಬುಲೆ ಕಾಣಿಕೆ ಕೊಡಿಯರು ಪೋಪ ಈ ತುಳುವೆರ್ನ ಒಂಜಿ ನಂಬಿಕೆ ಉಂಟು ಯಾನ್ ಎಲ್ಲಿಯಪ್ಪನಾಗ ಕಣ್ಣಾರೆ ತೂಯಿನಂಚಿನ ಒಂಜಿ ವಿಚಾರ ಎಂಚಿನ ಬಂದಾಗ ಸುರೂಕು ನಮ್ಮ ಬಿತ್ತನೆ ಮಲ್ಪರ ಗೋಪನಂಚಿನ ಒಂಜಿ ವ್ಯಕ್ತಿ ಎಂಚಿನ ಪಂಪೆ ದೇವೇರ ವಾನಮನೆ ಪ್ರಾರ್ಥನೆ ಮಲ್ಪೆ ನಮ್ಮ ಕೈ ಬಿತ್ತದ ಕುರುವೇಡ್ದ ಒಂಜಿ ಪುಂಡಿ ಎತ್ತದು ಸುರೂಕು ಪನ್ಪುನಂಚಿನ ಆಯನ ಪಾತೆರೆಂಚಿನ ಎನ್ನ ಸುರುತ ಪುಂಡಿ ದೈವ ದೇವರೆದು ರಡ್ನೆ ಪುಂಡಿ ಪಕ್ಕಿಪಾರಣೆಗೆ ಮೂಜಿನೆ ಪುಂಡಿ ಕುಟುಂಬ ಸಂಸಾರ ಎಂಚಿನ ಬಂಡಾಯೆ ಆ ಬಿತ್ತನೆ ಮಲ್ತನ ಸುರುತ ಪುಂಡಿಡು ಬತ್ತನಂಚಿನ ಸಂಪತ್ತೆಂಚಿನುಂಡು ಬಲಸಲ ಎಂಚಿನುಂಡು ಅವು ದೈವ ದೇವರೆಗೆ ರಡ್ನೆ ಪುಂಡಿ ಅವು ಪಕ್ಕಿಪಾರಣೆಗೆ ಪನ್ನಗ ಈ ಭೂಲೋಕಡು ನರಮನಿ ಮಾತ್ರ ಬದುಕುನೆತ್ತು ಈ ಭೂಲೋಕಡು ಎಂಚಿನ ಮಾತ್ರ ಸೊತ್ತು ಸಂಪತ್ತು ಉಂಡ ಅವು ನಂಕ್ ಮಾತ್ರ ಮೀಸಲಾಗ್ತದೆ ನಂಕೇತ ಹಕ್ಕುಂಡ ನಮಿತ್ತು ಪಕ್ಕಿಪಾರಣೆಗಳ ಅದೇ ಹಕ್ಕುಂಡು ಅಂಚಾನೆದ ಹತ್ರ ರಡ್ನೆ ಪುಂಡಿಡು ಬತ್ತು ನಾವು ಪಕ್ಕಿಪಾರಣೆಗೆ ತುಳಿ ಸೋಲಿಗೆರಡು ಒಂಜಿ ನಂಬಿಕೆ ಉಂಟು ಅದ ನಮ್ಮ ಮೂಲದ ನಮ್ಮವೇ ತುಳುನಾಡದ ಕೊರಗೆರಡು ಒಂಜಿ ನಂಬಿಕೆ ಉಂಟು ತೆನ್ಕಾಯಿ ಭಾಗವು ಬಗ್ಗಿನಂಚಿನ ಮರತ್ತ ಪೂ ಪರಂದು ಮುಟ್ಟಡ ಅವು ಪಕ್ಕಿಪಾರಣೆಗೆ ಪನ್ನಾಗ ಈ ಭೂಮಿದ ಎಂಚಿನ ಸೊತ್ತು ಉಂಡ ಆ ಹಕ್ಕದಾರೆ ನಮ್ಮ ಮಾತ್ರ ಅಂತ ಬಂತ ನಿಮ್ಗೆ ಏತು ಪೊರ್ಲು ನಮ್ಮ ಕಟ್ಟದು ಗೊತ್ತಾ ಅಥವಾ ನಮ್ಮ ತುಳುವೆರೆ ಕಟ್ಟದು ಗೊತ್ತೇ
ತುಲೆ ಮೂಜಿನದ ಬುಂಡಿ ನಮ್ಮ ಕುಟುಂಬ ಸಂಸಾರ ಅವು ಒರಿಂಡ ನಂಗೆ ಎನ್ನ ಕುಟುಂಬ ಸಂಸಾರಗೂ ಮಾತ. ಸೊ ಅಂಚಾಯ್ನ ಹತ್ರ ಮುಲ್ಪ ಆ ಭೂಮಿ ಹಿಡ್ದು ಬತ್ತನಂಚಿನ ಆ ಎಂಚಿನ ಸಂಪತ್ತುಂಡ ಐನು ಪೆರ ತಿರುಗಾದ ನಮ್ಮ ಭೂಮಿ ಅಪ್ಪೆಗೆ ಕೊರಪುನಂಚಿನ ಒಂದು ಸಂದರ್ಭ ಬಹುಶಃ ಬುಲೆಕಾಣಿಕೆ ದೀಪನ ಐ ಮೀನ್ ನಮ್ಮ ಕಣಿದೀಪನ ಅಂದಿ ಅಂತೇರಿವೆ. ಕಣಿದೀಪನ ಒಂಡೆ ಎಂಚಿನ ಬಹುಶಃ ಶ್ರೀವಲ್ಯ ಅಂತ ಉದ್ರೇಡದ ಹತ್ರ ಅಲ್ಪ ನಿಯತಿನಂಚಿನ ಜೋಕುಲು ಆಲ್ರೆಡಿ ತೆರೆಯೊಂದು ತುಪ್ಪೇರು ಅಂಡ ಕೆಲವು ಈ ವಿಚಾರ ಗೊತ್ತಿಜ್ಜನ್ನ ತುಪ್ಪೇರು ಅವೆಂಚಿನ ಬಂದಾಗ ಈ ಸಿಂಗಡದಾನಿ ಅದನ್ನ ಪಗ್ಗು ಸುರುತ್ತಾನೆ ಅದನ್ನ ಐನ ದುಂಬುನಾನಿ ಈ ದುಂಬದ ಕಾಲೋಡು ದೈವದ ಸಾನ ಎಂಚಿನುಂಡು ಅತಂಡ ಇಲ್ಲದ ಚಾವಡಿಡು ಒಂಜಿ ಕನ್ನಡಿ ಕಲಸ ದೀಪೇರು ಐತ ಎದುರು ಸುತ್ತಿಗೆ ದೀಪೇರು ಸುತ್ತಿಗೆ ಬಂದಾಗ ಕೊಡಿರೆಟ್ಟು ಒಂಜಿ ಸೇರಾರಿ ಐನ ಮಿತ್ತೊಂಜಿ ತಾರಾಯಿ ಬೊಕ್ಕ ಬಚ್ಚಿರ ಬಜ್ಜೆ ದೀಪನಂಚ ಬೊಕ್ಕ ತಾನು ಎಂಚಿನ ಮಾತ ಬೊಳೆತ್ತೇನ ಐ ಪೂರ ಕೊಂಡೊತ್ತದ ಅಲ್ಪ ಈಡೋಡು ಅವು ತರಕಾರಿಗೆ ಸಂಬಂಧಪಟ್ಟ ಅದಪ್ಪು ಅಲಫಲ ಆದಪ್ಪು ಅಲಫಲ ಬಂದಾಗ ಅವು ಕುಕ್ಕ ಆದಪ್ಪು ಬೊಗ ಪೆಲಕಾಯಿ ಆದಪ್ಪು ಗೋಂಕ ಆದಪ್ಪು ತುಳಿ ತುಳುವೇರಿನ ಒಂಜಿ ವಿಚಾರ ತುಲೆ ಎಂಕ್ಲಿಗ್ ಕುಕ್ಕು ಪೆಲಕಾಯಿ ಇಜ್ಜಿ ಅಂದ್ರೆ ತುಳುವೇರಿನ ಬದುಕೇ ಇಜ್ಜಿ ಯಾನ್ ನೆನಪು ಎನ್ನ ಬಾಲ್ಯದ ನೆನಪು ಮಾಡ್ಕೊಂಡ ಬಹುಶಃ ಈ ಒಂಜಿ ಮರ್ಯಾಲದ ಕೊರ್ತುಡು ತುಳುವೇರಿನ ದಿನ ಪೋಪೆದನ್ನೇ ಕುಕ್ಕು ಬೆಲಕಾಯಿ ಇಡ್ದಾತ್ರ ಇನಿ ಕುಕ್ಕು ಬೆಲಕಾಯ್ದ ಪರಿಮಳನೇ ಎಂಕ್ಲ ಜೋಕ್ಲಿಗೆ ಬುಡ್ಚಿ ಆತು ದೂರ ಆದ ಪೋತ ಬಟ್ ಐದು ಮಾತ ಬುಡ್ಬಾದ ಬನ್ನೇರ ಬೋರ್ಡ್ ಅವೇ ಒಂಜಿ ಮಲ್ಲ ವಿಚಾರ ಆದಪ್ಪು ಅಂಚ ಕಣಿದೀಪನ ಒಂಜಿ ಸಂಪ್ರದಾಯ ಉಂಟು ಒಲ್ಪುಗು ಲಕ್ಕಿ ಪೆಟ್ಟಿಗೆ ಕಣ್ಣಿಗೆ ಕೈ ಬತ್ತೊಂದು ಬರ್ತದ ಆ ದೀಪನ ಕನ್ನಡಿ ಎಂಚಿನುಂಡು ಐಟು ಸುರುಕು ಜೋಕುಲ್ನ ಮೋನೆನೋ ಮಲ್ಲಕ್ಕಲ ಮೋನೆ ತೂದು ಬಹುಶಃ ಐಕು ಪುರಾಡದು ಜೋ ಹಿರಿಯಕಲ್ನ ಮಾತ ಕಾರ್ ಬತ್ತೋಡಿಗೆ ಅಥವಾ ಕಾರ್ ಬತ್ತನಂಚಿನ ಕ್ರಮ ಇತ್ತಂದು ಬಟ್ ಐಡ್ದು ಬೊಕ್ಕೋ ನಮ್ಮ ದನಿಕ್ ದುಂಬುದ ಈ ನಮ್ಮ ಅವಿಭಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆದ ಸಾಂಸ್ಕೃತಿಕ ಬದುಕು ಸಂಪೂರ್ಣ ಬದಲಾತದೆ. ದುಂಬುದ ಕಾಲಡೆಂಜಿನ ಈ ಗೇಣಿ ಒಕ್ಕಿಯಲ್ಲಿ ಬಂಪನ ಕ್ರಮ ಇತ್ತಂದು ಒಂಜಿ ಮೂಲಗೇಣಿ ಚಾಲಗೇಣಿ ಬಂಪನ ಎರಡು ಪ್ರಧಾನವಾಯಿನ ಆ ಒಂಜಿ ಗೇಣಿದ ವ್ಯವಸ್ಥೆದ ಒಂಜಿ ಪದ್ಧತಿ. ಮೂಲಗೇಣಿ ಬಂಡ ಹೆಚ್ಚು ಕಡಿಮೆ ಒಂಜಿ ಆ ಜಾಗದ ಹಕ್ಕುದಾರಿ ಎತ್ತಿಲೇಕೊಂಡು ಅಡ ಚಾಲಗೇಣಿದ ಯಾಂಚತ್ತು ಚಾಲಗೇಣಿದ ಒಂಜಿ ವರ್ಷಕ್ಕೆ ಮಾತ್ರ ಆಯ್ನ ಅಧಿಕಾರ ಆ ಒಂಜಿ ವರ್ಷಡು ಬುಲೆ ಸಲೆಂಚಿನೊಂಡು ಅವು ಬಿಸುತ್ತೊಲಾಯಿ ಅಥವಾ ಬಿಸುತ್ತ ಅನ್ಕೊಂಡು ದನಿನ ಜಾಲಗ ಮುಟ್ಟೋಡವು ಆ ಬಿಸು ಕಣಿ ದೀನಾಗ ಒಗ ಬಿಸು ಕಣಿ ದೀಪನೆವನ್ನ ಐ ಮೀನ್ ಕಣಿಯತ್ತ ಎಂಚಿನ ಬುಲೆ ಕಾಣಿಕೆ ಸಂದಾವನೆ ಬಂದಾಗ ಆಯ್ ಎಂಚಿನ ಮಾತ ಬುಲೆತ್ತೇನು ತರಕಾರಿ ಸೊತ್ತು ಎಂಚಿನ ಬುಲೆತ್ತೇನು ಐನು ಕೊಂಡೋದು ದನಿಕ್ ಸಂದಾವನಂಚಿನ ಅಥವಾ ದನಿಕ್ ಕೊರಪುನಂಚಿನ ಒಂಜಿ ಮರ್ಯಾದೆ ಕೊರಪುನ ಒಕ್ಕ ಬಹುಶಃ ತರಕಾರಿಯೋ ತಂದ ಅಲಫಲದ ಹಿಜ್ಜಿಂದಾಂಡ ದುಂಬು ಬೇತೆ ವೃತ್ತಿ ಬಾಂಧವರು ಇತ್ತೇರು ಪಜೆ ಮುಡೆಪು ನಕ್ಲು ಇತ್ತೇರು ಆಚಾರಿ ಬೆಲೆ ಮಲ್ಪು ನಕ್ಲು ಇತ್ತೇರು ಅದಂಡ ಆಚಾರಿ ಬೇಲೆ ಇಡ್ಲ ಮರತ ಬೇಲೆದಾಯಿ ಕರ್ಬದ ಬೇಲೆದಾಯಿ ಮುಕ್ಕಳು ವಾವ ಬೇಲೆ ಮಲ್ಪಿರ ಆಯಾ ಬೇಲೆಗೆ ಸಂಬಂಧಪಟ್ಟ ವಸ್ತುಲೇನು ಕೊಡೋದು ಕೊರಪುನಂಚಿನ ಒಂಜಿ ಕ್ರಮ ಇತ್ತಲಿಗೆ ಬಹುಶಃ ಯಾನೆ ಲೇಪುನಾಗ ಏನ್ ತೂತು ಅಂಡ್ ಯಾನೆ ಲೇಪುನಾಗ ಹೆಚ್ಚಿನ ತೂತಗೊಂಡ ಪ್ರತಿ ಒಕ್ಕೆಲ್ದಾಯಿ ಒಂಜಿ ಕೆಂಬಿಡೆ ಕೊಂಡೋದು ಅದನ್ನ ತರಕಾರಿ ಕೊಡೋದು ಆ ದನಿನ ಜಾಲ್ಡ ದೀಪನ ಆಯ್ನ ಸ್ವೀಕಾರ ಮಲ್ತದೆ ಬಹುಶಃ ಆಯ್ಕೊಂಜಿ ಮರ್ಯಾದೆ ತಾರಾಯ್ದರು ಕೂಡ ಬಚ್ಚರೆ ಬಜ್ಜೆದರು ಕೂಡ ಒಕ್ಕೆಲ್ದಾಯಗಿದೆ ನೀ ಮರ್ಯಾದೆ ಕೊರ್ಪೆ ಬೊಕ್ಕ ಆ ಒಂಜಿ ಗೇಣಿದ ಒಂಜಿ ಹೆಂಚಿನ ಕ್ರಮ ಉಂಟು ಆ ವರ್ಷಗಳ ಗೇಣಿ ಬುಳೆರೆ ಅಂತಂದ ಕೃಷಿ ಮಲ್ಪೆರೆ ಆ ವರ್ಷಕ್ಕೂ ದನಿ ಒಪ್ಪಿಗೆ ಕೊರ್ಪುನಂಚಿನ ಸಂದರ್ಭ ಅವು ಆದಿತ್ತಲು ಬೊಕ್ಕ ಜೋಕ್ಲಿಗೆ ಕೆಬಿ ಕುತ್ತಾವನವ ಮೂಗು ಕುತ್ತಾವನವ ಕ್ರಮ ಪುರ ಈ ಬಿಸುತ್ತಾನಿ ಆಪೇದನಿಗೆ ಪಂಡ ಯಾನ್ ಮುಲ್ಪ ಮುಖ್ಯವಾದ ದಾದ ಪನಡು ಬಂದಾಗ ಇನಿ ನಮ್ಮ ತುಳುವ ಸಂಸ್ಕೃತಿ ದಿನೋಡ್ದು ದಿನ ಅಳಿಯೊಂದುಂಡು ಒಂದು ಬಂಡ ತಪ್ಪ ಒಂದು ಇನ್ನು ನಮ್ಮ ಓವೇ ಆಚರಣೆಪ್ಪು ಓವೇ ಒಂಜಿ ಸಂಧಿ ಪಾಡ್ದನಲುಪ್ಪು ಅತಂಡ ಎದುರು ಕತೆ ಗಾದೆಲುಪ್ಪು ಅತಂಡ ನಮ್ಮ ಕುಣಿತ ಪ್ರಕಾರಲುಪ್ಪು ಇನಿ ಅರ್ಥ ಇಜ್ಜಂದೆ ಆಡ್ಬೋದು ದಯ ಬಂದಾಗ ಯಾನ್ ಸುರುಕು ಪಡ್ಡಿಲೆಕ್ಕೊಂದು ಪೂರ ಕೃಷಿ ಸಂಬಂಧಿತವಾಯಿನ ಕೃಷಿಯೇ ಇಜ್ಜಿಂದಾಂಡ ಹೊಸ ಬಾರೇ ನಮ್ಮ ಅಲ್ಪ ಒಲೆ ಒಂದು ಇಜ್ಜಂದಾಂಡ ಪುದ್ವಾರ್ಗೆ ಎಂಚಿನ ಪುದ್ವಾರ ಬಂಡೆ ಎಂಚಿನ ಪುದ್ವಾರದ ಕರ ಬಂಡೆ ಎಂಚಿನ ಪುದ್ವಾರ ವಾನಮ್ನೆಡು ನಮ್ಮ ಒಂಜಿ ಹೊಸ ಬಾರ ಬೇಯ್ಪೋಡು ವಾನಮ್ನೆಡು ಹೊಸ ಅರಿತ ಪುದ್ವಾರ ಮಲ್ಪೋಡು ಇತ್ತ ಕನಿಷ್ಠ ಮಾಹಿತಿ ಇನ್ನಿತ್ತ ಯುವ ಪೀಳಿಗೆಗೆ ಇಜ್ಜಂದ ಅದೇ ಹೋತುಂಡು ಒಂದು ಬಹುಶಃ ಒಂಜಿ ರೀತಿದ ಬೇಜಾರದ ವಿಷಯ ಅಲ್ಲ ಅಂದ್ ನಮ್ಮ ಏದೇ ಬದಲಾವಣೆ ಅಂಡಲ್ಲ ಎಂಚಿನ ಒಂಜಿ ಬೆಳವಣಿಗೆ ಅದನ್ನ ಅಭಿವೃದ್ಧಿ ಆನಂದ ನಮ್ಮ ಬಡವಾನಗ ತಿನುಡಾಯನೆ ಭೂಮಿಯಪ್ಪೆ ಕುರ್ನಂಚಿನ ಆ ಒಂಜಿ ನುಪ್ಪುನೆ ಅಂಚಾಯನದ ಹತ್ರ ನಮ್ಮ ಬಹುಶಃ ಈ ಭೂಮಿಗೆ ಸಂದಾಯ ಮಲ್ಪನ ಗೌರವ ಇಂಚಿನ ಬಂಡ ಆ ಭೂಮಿಯಪ್ಪೆಗೆ ನಮ್ಮ
ಹಿರಿಯಾಕ್ಲೆ ಕಾಲೊಡ್ದು ವಾನಮ್ನೆದ ಗೌರವ ಸಂದಾಯ ಮಲ್ಕೊಂಡು ಬೈದನ ಈ ರೀತಿದ ಆಚರಣೆಗಳು ಈ ರೀತಿದ ಆರಾಧನೆಗಳು ಈ ಕ್ರಮಕ್ಲೆ ನಮ್ಮ ಖಂಡಿತ ಬುಡಿಯರ ಬಲ್ಲಿಂದ ಅಂಡ ಪತನೋಡ ಅಂಡ ಐಕ್ ಪೂರಕವಾದ ಕೃಷಿ ವ್ಯವಸ್ಥೆನ ಮಾಡಬಹುದು ಇನಿ ದುಂಬದಲ್ಲಿಗ ಎಕರೆಗಟ್ಟಲೆ ವಿಸ್ತೀರ್ಣೋಡು ಕೃಷಿ ಮಲ್ಪರೆ ಆಗಿಂದ ಅಂಡಲ್ಲ ಸೀಮಿತ ವ್ಯಾಪ್ತಿಡ್ ಬಹುಶಃ ಹಿರಿಯರನ್ನ ನೆನಪಿಡು ಒಂಜಾತ್ ಕೃಷಿ ಕಾರ್ಯವು ನಮ್ಮ ಕೈಪಾಡಿನ ಅಗತ್ಯ ಉಂಡು ಪನ್ಪುನವು ಎನ್ನ ಒಂಜಿ ಉಡಲ್ದ ಪಾತೆರ ಬಹುಶಃ ಇನಿ ದೂರದ ಊರಿಗೆ ಪೋಯಿನಕ್ಲು ನಿಕ್ಲು ಈ ರೀತಿ ಒಂಜಿ ನಮ್ಮ ತುಳು ಬದುಕದ ಬಗ್ಗೆ ಒಂಜಿ ಕಾಳಜಿಯ ಸಂಸ್ಕೃತಿದ ಬಗ್ಗೆ ಪ್ರೀತಿಯೋದು ಇದು ಇಂಚಿನ ಕೆಲಸ ಮಲ್ತೊಂದುಲ್ಲರು ಬಹುಶಃ ನಮ್ಮ ಅಮೇರಿಕದ ಇಂಚಿನ ಊರುಡು ಹೋದು ಈ ಒಂಜಿ ತುಳು ಸಂಘಟನೆ ಕಟ್ಟೋಡು ನಾಡ ಆ ತುಳುಕ್ತ ಬಿಟ್ಟ ತುಡಿತ ಏತ್ ಬಂದ್ಪುನ ಹೋಗ ವ್ಯರ್ಥ ಆಗ್ಬಿಡು ಎಂಕ್ ಈ ಒಂಜಿ ಸಂದರ್ಭಗಳು ಅವಕಾಶ ಕೊಡ್ತಾರೆ ಪಾತೆರ ಮಸ್ತ್ ವಿಷಯ ಉಂಟು ಪಾತೆರ ನಂಚಿನ ಸಂದರ್ಭ ಇಂದು ಬಹುಶಃ ಇತ್ತೆ ಆಲ್ರೆಡಿ ಜಾಸ್ತಿ ಪಾತೆರದೆ ಗೊತ್ತುಂಟು ಇಂಚಿನ ಒಂಜಿ ಅವಕಾಶ ಕೊಡ್ನೇಕ್ ಬಹುಶಃ ಶ್ರೀವಂದ್ಯಕ್ಕದು ಪ್ರಪ್ರಥಮವಾದ ಎನ್ನ ಒಂಜಿ ಸೊಲ್ಮೆ ಸಂದಾರು ಅದೇ ರೀತಿ ಚಂದ್ರ ಸಣ್ಣೆ ಬೊಕ ರೋಷನ್ ಸರ್ ಇದಿತ್ತ ನನ್ನದ ಗೆಸ್ಟ್ಗಳು ಅಕ್ಕಲ್ನ ಪಾತೆರಕ್ಕೆ ಏನಿರಲ್ಲ ಎನ್ನ ಇಬಿ ತುಳಿತೊಂದುಂಡು ಅಕ್ಕಲ ಈ ಒಂಜಿ ಪಾತೆರನ ಅವಕಾಶ ಕುರಿ ಎಂಡ ಅಕ್ಕಲ್ನ ಪಾತೆರ ಏನು ಕೊಂಡೊಂದು ಮಾತೆರೆಗಳ ಸೊಲ್ಮೆ ಸಂದಾದ ಎನ್ನ ಎರಡು ಪಾತೆರ ಅಂತ ಬಾರಿ ಪೊರ್ಲದ ಪಾತೆರದ ತುಕಾರಾಮ್ ಅಂಕಲ್ ಇನ್ನ ಪಾತೆರ ಇತರ ಜೋಕ್ಲಿಗ ಒಂಜಿ ಮಾದರಿ ಆದುಂಡು ಇರೇನು ಪೆದ್ದಿನ ತುಳು ಅಪ್ಪೆ ಧನ್ಯ ತುಳು ಭಾಷೆಗೂ ತುಳು ಸಂಸ್ಕೃತಿಗೂ ಏನು ಮಲ್ತಿನ ಕಜ್ಜೋಲೆನ ಏತು ಪುಗಡನ ಯಾವಂದು ಧನ್ಯವಾದಲು ತುಕಾರಾಮ್ ಅಂಕಲ್ ಇತ್ತೆ ನಮ್ಮ ನನವರಿ ಮಾನಾದಿಗೆದ ಅಭಿನಯರಾಯಿನ ಶ್ರೀ ಚಂದ್ರಹಾಸ್ ಶೆಟ್ಟಿ ಮೇರೇನು ಪರಿಚಯ ಮಲ್ಪರೆ ಅಶ್ವಿನಿ ಅಕ್ಕಡ ಕೇಳೊಂದಿಲ್ಲ ಮಾತೆರೆಗ್ಲ ಕೂಡ ನಮಸ್ಕಾರ. ಚಂದ್ರಹಾಸ ಕೆ ಶೆಟ್ಟಿ ವೃತ್ತಿಡ್ ಎಂಜಿನಿಯರ್ ಪ್ರವೃತ್ತಿಡ್ ರಂಗ ಯಕ್ಷಗಾನ ಕಲಾವಿದೇರ್ ಆರು ಮುಲ್ಕಿ ಬಕ ಕುಡ್ಲಾಡ್ ವಿದ್ಯಾಭ್ಯಾಸ ಮಲ್ತದೇರು ತುಳು ಕನ್ನಡ ನಾಟಕ ಅಭಿನಯ ಮಲ್ತೊಂದು ಮುಂಬೈ ನಾಸಿಕ ರಂಗ ಅಭಿನಯ ಭಜನೆ ಧಾರ್ಮಿಕ ಕಾರ್ಯಕ್ರಮ ಯದಾಗ್ಲ ಮಲ್ತೊಂದೇ ಬೈದಿನಾರ್ ಆರು ಮುಲ್ಕಿ ಸೀಮೆ ಅರಸು ಕಂಬಳ ಕೂಟದ ಸಲಹಾ ಸಮಿತಿದ ಸಕ್ರಿಯ ಸದಸ್ಯಲ್ಲ ಆದುಲ್ಲೇರು ಶ್ರೀ ಚಾಮುಂಡೇಶ್ವರಿ ದೇವಿ ದೇವಸ್ಥಾನದ ಸೂರತ್ಕಲ್ ಅಡ್ ಮಧ್ಯ ಕುಲಂಗಾದ ಟ್ರಸ್ಟಿಲ ಆದುಲ್ಲೇರು ಸೊ ಚಂದ್ರಹಾಸ್ ಶೆಟ್ಟೇರ್ ಅತ್ತಾದ ತುಳು ಲಿಪಿ ಕಲ್ಪಾವನಾ ಕ್ಲಾಸ್ ಹಿಡ್ದು ತುಳು ಲಿಪಿ ಕಲ್ತದ ಓಮಂದ ತುಳುವೆರೆ ತುಳು ಲಿಪಿಲ ಕಲ್ಪಾವೊಂದುಲ್ಲೇರು ಆರು ಸಂಸಾರ ಸಮೇತ ಭಗವದ್ಗೀತೆಯ ಅಭ್ಯಾಸ ನಿತ್ಯ ಪಠನ್ಲ ಮಲ್ತೊಂದುಲ್ಲೇರು ಆರು 33 ವರ್ಷ ಮಸ್ಕಟ್ಟಡ್ ತುಳು ಕೂಟ ಕನ್ನಡ ಕೂಟ ಬಣ್ಸ್ ಸಂಘ ಸಕ್ರಿಯವಾಗಿ ವಹಿಸೊಂದು ಅರ್ನ ಬುಡ್ದಿ ಬಕ್ಕ ರೆಡ್ ಪೊಣ್ಣು ಜೋಕಲ್ನ ಒಟ್ಟಿಗೆ ಜೀವನಲ ನಡ್ಸೊಂದುಲ್ಲೇರು ಆರು ಮಾತೆರ್ನಲ ಒಟ್ಟಿಗೆ ಸಿ.ಕೆ. ಪಂಡದೆ ಪರಿಚಯ ಅರಿಗ್ ರೆಡ್ ಪಾತ್ರೋಟ್ ಬಂದು ಯಾನ್ ವಿನತಿ ಮಲ್ತೊನ್ವೆ. ಅನ್ಮ್ಯೂಟ್ ಆಯ್ಜಾ ಆತನು ಕೇಳಿದ್ದೆ ನೋಡತ್ತೆ ಸುರುಕಾದ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಗುರ್ಕಾರ್ಲು ಅಂಚನೆ ಉದಿಪು ಗುರ್ಕಾರ್ಲು ಒತ್ತು ಗುರ್ಕಾರ್ಲು ಚೇರ್ಪರ್ಸನ್ ಪೂರ ಅಂಬಾಸಡರ್ಸ್ ಬೊಕ್ಕ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ದ ಮಾತ ಪದು ಕೆರಿಯರ್ ಮಾತೊಲ್ಲೆ ರಾಗಲೇಡ್ ಮಾತೆರ್ನ ಒತ್ತೊರ್ಮೆಗೆ ತಂದು ಮುಲ್ಪ ಇನಿತ ಈ ನಮ್ಮ ಲೇಸ್ಗ್ ಮಾನಾದಿಗದ ವಿನ್ಯರಾದ ಬತ್ತದು ನಮ್ಮೊಟ್ಟಿಗೂ ಸೇರೋದು ನೆಂಚಿನ ಗೌರವಾನ್ವಿತ ಡಾಕ್ಟರ್ ಸುಖರಾಮ್ ಪೂಜಾರ್ಲಿಗೆ ನಮಸ್ತೆ ಪನೊಂದು ಅಂಚಿನ ಎನ್ನೊಟ್ಟು ಕುಡಂಜಿ ಬಿನ್ಯರಾದು ಪುನಂಚಿನ ರೋಷನ್ ಪುತ್ತೂರುಲ್ಲೇರು ಯಂಗ್ ಯೂತ್ ಲೀಡರ್ ಅರೇಗ್ಲಾ ನಮಸ್ಕಾರ ಪನೊಂದು ಈ ನಮ್ಮ ಕೂಟೋಡು ಪಾಲ್ಪಡೆ ಹೊಂದಿದ ನೆಂಚಿನ ಮಾತ ಗಣ್ಯರೇನು ಹಿರಿಯರೇನು ಮಾತೆರನ್ನ ಪುಡ್ಯೊಂದು ವಿಶೇಷವಾದ ಅಪ್ಪೆ ಭಾಷೆದ ಅಭಿಮಾನೋಡು ನಮ್ಮ ತುಳು ಲಿಪಿನ ಕಲ್ಪೋಡು ಪನ್ಪಿನಂಚಿನ ಉಮೇದಡು ಆ ಫಾರ್ಮ್ ದಿಂಜಾದ ಇನಿ ನಮ್ಮ ಉದಿಪನಾಯಿನಂಚಿನ ಈ ತುಳು ಲಿಪಿ ಕಜ್ಜ ಕೊಟ್ಯದ ಈ ಲೇಸ್ಗ್ ಸಾಕ್ಷಿಯಾಯಿನಂಚಿನ ಏರ್ ಮಾತ ಕಲ್ಪಾರ್ತಿನಕಲು ಉಲ್ಲೇರನೇಟೆ ಆಗಲಿ ಮಾತಿರೇನಲ್ಲ ಮೋಕೆಡು ಬಾಮಿ ಒಂದು ಯಾನ್ ದುಂಪ ಒಂದೊಲ್ಲೆ ಬಾರಿ ಪೊರ್ಲುದ ಲೇಸ್
ಇತ್ತೆ ನಮ್ಮ ಈ ತುಳುವನ್ನು ಎಂಚ ಲಿಪಿನ್ ಕಲ್ಪವನ್ ಬನ್ಪಿನೆತ್ತ ಒಂದೇನೆಲ್ಲ ಉದ್ದೀಪನ ಮಲ್ತಂಡು ದೇವರನ್ನ ಪ್ರಾರ್ಥನೆ ಮಲ್ತೊಂದು ಅಲ್ತಿರ್ ಬೊಕ್ಕ ಜೋಕುಲಿ ಕಲ್ಪರೆ ಅನುವಾಪಿನಂಚಿನ ಪೊರ್ಲಗಂಟದ ಮುತ್ತದ ಅಕ್ಷರಲೇನು ಮಲ್ತಿನಂಚಿನ ಒಂಜಿ ಅಕ್ಷರ ಮಾಲೆ ಮಲ್ತದ ಅವೇನು ಆ ಮಸ್ತಿರೆನ್ಲ ನೆಟೆ ಬಿಡುಗಡೆ ಮಲ್ತು ಲೋಕಾರ್ಪಣೆ ಮಲ್ತು ತೋಜಾಂಡು ಸುರೂರ್ದೇನು ಈತ್ ಬರ್ತು ಮುಟ್ಟ ಕಾರ್ಯಕ್ರಮ ಬಾರಿ ಪೊರ್ಲೋಡ್ ಪೋಂದುಂಡು ಬಾರಿ ಖುಷಿ ಆಂಡು ಬಾರಿ ಸಂತೋಷ ಆಂಡು ಇತ್ತೆ ಹೆಂಗೊಂಜಿ ಆಲೋಚನೆ ಬರೋದುಂಡು ನೆಟೈತೆ ಯಾನ್ ಇಂಚಪ್ಪಕ್ಕೆ ಒಂಜಿ ಕೇಂಡಿನ ಒಂಜಿ ನುಡಿ ಕಟ್ಟುದು ಹೆಂಗ್ ನೆಟೆ ಇತ್ತೆ ಆಲೋಚನೆಗೆ ಬರೋದುಂಡು ದಯ ಬನ್ನಗ ಅವು ದಾದನ್ ಬಂದಾಗ ತುಪ್ಪೆ ದೀದ್ ಬಿಕ್ಕೆ ನಟ್ಟಿ ಎಂದು ಇಂಚಪ್ಪ ಕೇನ್ಯ ನಂಗೆ ಹೆಂಗಿತ್ತ ಅವು ನಟೆ ಒಂದು ಬಾರಿ ಒಂಜಿ ಕರೆಕ್ಟ್ ಸೂಟ್ ಆಪಿಲಾಗ ತೋಜುಂಡು ದಾದ ಬನ್ನಗ ಊರುಡು ಒಂಜಿ ಬಾರಿ ಮಲ್ಲ ಜಮೀನ್ದಾರೆ ಪೋಯೆ ಆಯೆ ವರ್ಷಲ ಏನೆಲ್ದ ಬೆನ್ನಿ ಮುಗಿನಿ ಆಯ್ ತುಪ್ಪೆ ಪಾಡ್ನಂಚಿನ ವಾಡಿಕೆ ಮಾತಾಡ್ಲೆಕನೆ ಪುರಿಪಾ ಅಂತ ಅವಂದಿಲೆಕ ಬಾರನ್ ಜೋಕೆ ಮಲ್ಪೊಡು ಅನ್ಪಿನಂಚಿನ ದೃಷ್ಟಿಡು ತುಪ್ಪೆ ಪಾಡುವೆರು ತುಪ್ಪೆ ಪೂರ ಪಾಡು ತುಪ್ಪೆ ದಿಂಜುಂಡು ತುಪ್ಪೆ ನಿಲ್ಕೆ ಹಾಕೊಂಡು ಅಕೇರಿಗೆ ನನ್ನ ಪೊಲಿ ಪಾಡ್ದು ಸಿರಿದೀಕ ಅಂತ ಬಂದಾಗ ಇಲ್ಲ ಗುರ್ಕಾರೆ ಅಲ್ಪ ಇಜ್ಜಿ ಈ ಒಕ್ಕೆಲ್ದಗಳು ಪೂರ ತುಪ್ಪೆ ಪಾಡ್ರ ಬೈದ್ನಕುಲ್ ನಾಡುವೇರು ಗುರ್ಕರ್ ಓಲ್ಲೇರು ದನಿಕುಲ್ ಓಲ್ಲೇರು ನಾಡ್ನಾಗ ಆರು ನೆರಕರತ ಒಂಜಿ ಇಲ್ಲಾಡು ಒಂಜಿ ಕಟ್ಟಗುರುವೆ ಪತ್ತೊಂದು ಒಲ್ಲ ಒಂಜಿ 4 ಸೇರು ಬಾರ್ ಕಮ್ಮಿ ಆಪಿಲಕ ಉಂಡದಾದಾನ ಒಂಚೂರು ಬಾರ್ ಕೊರ್ಲೆ ಎಂದು ಅಲ್ಲಿ ಬಂತಂದಿರು ಅವು ಅಡೆಗೆ ಒಪ್ಪಾಡು ಹೆಂಗ್ ಕೊಂಚ ಫೋನ್ ಬರ್ಪುಣು ಫೋನ್ ಬತ್ತ ಅಂಚಿರ್ದು ಏರನ್ನು ತೂನಾಗ ಆಟದ ಗುರ್ಕಾರು ಅವನ ಪೇರು ಈರು ಬರೋಡು ಎಲ್ಲ ಬೀಸುತ್ತ ಲೇಸ್ ಉಂಡು ಬೀಸುತ್ತ ಲೇಸ್ ಕೈಗಿದಾದೋಡು ಬರ್ಪೇನೆ ಇದು ಈರು ಬಿನ್ನೆರಾದು ಬರೋಡು ಬಿನ್ನೆರೋ ಯಾನ ಅನ್ನಂದು ಈರು ಮಲ್ಲ ಬಿನ್ನೆರಾದು ಬತ್ತದ್ದು ಮಿತ್ತರದ ಚಾವಡಿ ಎತ್ತರದ ಕೂರ್ಸುಡು ಕುಲ್ಲೋಡು ಈರು ಬರೋಡೇನು ಮಂಡಾವ ಬರ್ಕ ಇತ್ತೆ ಎಂಕಿ ನುಡಿಗಟ್ಟು ದೇಗ ನೆನೆಪಾಂಡು ಬನ್ನಗ ಅನುಭವದ ಭಂಡಾರ ಜ್ಞಾನದ ಕಣಜ ಇಡೀ ತುಳುವ ಸಂಸ್ಕೃತಿನ ಅರೆದು ಅವೇನು ತನ್ನ ಉಡಲ್ಡು ದಿಂಜಾವೊಂದಿನಂಚಿನ ಈತ ಮಲ್ಲ ತುಪ್ಪೆ ನಮ್ಮ ತುಕಾರಾಮ್ ಪೂಜಾರ್ ಸರ್ನ ಅಂಗನೋಡು ದಿಯೊಂದು ಮೇರ್ ಕುಡೊಂಜಿ ಇಲ್ಲಡು ನಾಡಂ ಪೋತಿರತ್ತ ಅಂದಾಗ ಎಂಕ ಅವಿತ್ತನೇಟ ಆಲೋಚನೆ ಬರ್ತೇನೆ ಅಂಚ ಅಂಡ್ ಆರ್ನ ಅಭಿಪ್ರಾಯ ಸ್ಪಷ್ಟ ಬಾರಿ ಕಮ್ಮಿ ಆಪುಣುಂದತ್ತು ಆಯ್ನಾದ್ ಜಾಸ್ತಿ ಬಾರ್ ದಿಂಜಾದು ಪೊರ್ಲಗಂಟದ ಮಲ್ಲ ತುಪ್ಪೆ ಪಾಡ್ಗ ಅನ್ಪಿನಂಚಿನ ಆರ್ನ ಅಭಿಪ್ರಾಯ ಆವಡ್ ಕಾರ್ಯಕ್ರಮ ಬಾರಿ ಪೊರ್ಲಾಂಡ್ ತುಕಾರಾಮ್ ಸರ್ಗೆ ಅನ್ಕೊರ ಸೊಲ್ಮೇಲ್ ಬನ್ಪೆ ಪೂರ ರೀತಿಯಲ್ಲಿ ಇರು ಪಂಡ್ ಕೊರಿಯರ್ ಪೂರ ತೋಜೋದು ಕೊರಿಯರ್ ಪಾತಿರದಾಲ ಒರಿದು ಜಾಂದಾಲ ಬಿಸುತ್ತ ಆ ವಿಷಯ ನನದಾಲ ಪಂಡ್ರಾಂಚಿನ ಒರಿದುಜಿ ಯಾನ್ ಖಾಲಿ ಆಯ್ತಾ ನನ ಈರ್ ಪಂಪಿನ ಪೂರ ಬಂಡರ ನಿಯತ್ತಿಲ್ಲ ಪೂರ ಬಂಡರು ಖಾಲಿ ಕಾಲದ ಪಾಡು ನುಂಚಿ ಚೂರು ಖಾಲಿ ಏನಾಯ್ತ ಒಟ್ಟಿಗೆ ಪಂಡದು ಉಡುಪೆ ಸಾಧಾರಣ ಎನ್ನ ಅಂದಾಜಿ ಪ್ರಕಾರ ಒಂಜಿ ಎಲ್ಪದ ದಶಕಡು ಮುಟ್ಟಲ ಈ ಒಂಜಿ ದನಿ ಒಕ್ಕೆಲು ಚಾಲ್ಗೇಣಿದ ಮತ್ತ ಪದ್ಧತಿಲು ಪೊರ್ಲುಡಿ ನಡೆದು ಅಂತುಂಡು ಆ ಪೊರ್ತುಗಾನಗ ಈ ಬಿಸು ಕಾರ್ಯಕ್ರಮ ಇಂಚಿನ ಪದ್ಧತಿಲ್ಲ ದನಿ ಒಕ್ಕೆಲು ಕೊರ್ಪಿನ ಬರ್ಪಿನ ಅಂಚಿನ ಪೂರ ಎಡ್ಡಿಡೆ ನಡ್ತೊಂದು ಬೈದನ್ ಅಂಡ ಈ 74ನೇ ಇಸ್ವಿಡು ನಮ್ಮ ಭೂಮಸೂದೆ ಅಂಗೀಕಾರ ಆದ್ ಡಿಕ್ಲರೇಷನ್ ಬತ್ತಿನ ಬೊಕ್ಕ ಉಳುವೋನೆ ಹೊಲೆದೊಡೆ ಇಂದಿರಾ ಗಾಂಧಿ ಕಾನೂನು ಕಂತಿನ ಹಿಡಿದು ಬೊಕ್ಕ ಒಕ್ಕೆಲ್ದಗಳು ಪೂರ ಧನಿಕುಲಾಯರು ಧನಿಕಲ್ನೆಲ್ಲ ನಮ್ಮ ಒಕ್ಕೆಲಾಯನೆಲ್ಲ ಒಡಂಬಡಿಕೆಲು ಅಲ್ತಡೆಗೆ ಉಂತುದು ಪೋಣು ಐದು ದುಂಬು ಅಕುಲೊಂಜಿ ನಿತ್ಯ ಪ್ರತಿ ವರ್ಷ ಸಂಕ್ರಾಂತಿದ ಪೋದು ತನ್ನ ಬುಳೆಗಾಣಿಕೆಯನ್ನು ಕೊರ್ದು ಧನಿಕಲ್ನ ಒಂಚೂರು ಮನಸ್ಸನ್ನು ತೆರಿದು ಎಂಚ ಅಂದ್ ಪೂರ ಒಂಜಿ ಪಾತಿರ ಬರ್ಪಿನ ಮನದಾನಿ ಪೋದು ದನಿನ ಇಲ್ಲಾಡ್ಬೋದು ಬಿಸು ಕಣಿ ತೂದು ಬೈದಿನ ಕೊಲು ಮತ ಇಲ್ಲಾಡ್ಲ ಇತ್ತೇರು ಕೊಂಡೆ ಹೆಚ್ಚಿನ ಕುಲ್ದಲ್ಲ ಮಾತಾರ ಇಲ್ಲಾಡು ಬಿಸು ಕಣಿ ದಿವಂದು ತುಜೀರು ದನಿನ ಇಲ್ಲಾಡೆ ಹೋದಾಣಲ ತೂದು ಬರೋದು ಇತ್ತೇರು ಕಾಣೆಬೋದು ಆ ಒಂಜಿ ಭಾವನೆಯಲ್ಲೂ ಮೋಕೆಲಿ ಇತ್ತನು ಅಂಚ ಅಪನಗ ಆ ಪದ್ಧತಿ ಆತ್ ಪೊರ್ಲೋಡು ನಡತ್ಬೋದು ಐಟೊಂಜಿ ಆ ಒಡಂಬಡಿಕೆಗಳು ನಡೆದು ಬೈದನು ಕ್ರಮೇಣ ಇಂಜಿನ ಆಗೊಂಡು ಈ ನಮ್ಮ ಉಳುವವನೇ ಹೊಲದೊಡೆ ಆಯ್ನ ಹಿಡಿದು ಬೊಕ್ಕ ಒಕ್ಕೆಲ್ದ ಕುಲ್ಬರ ದನಿಯಾದ ಹೋಯರು ಅಲ್ತಿರದ ಬೊಕ್ಕ ಈ ಪದ್ಧತಿಲು ಅಲ್ತಿರ್ದಡೆ ಒಂಚೂರು ನಶಿಸೊಂದು ಹೋಗ್ಕೊಂಡು ಬೊಕ್ಕ ಕೃಷಿಲ ಅಲ್ತಿರ್ದಡೆ ಕಮ್ಮಿ ಅವ ಮತ್ತದು ಈ ಪದ್ಧತಿಲು ಆಗಲ್ನ ಮನಸ್ಸು ದನಿನೆಲ್ಲ ಒಕ್ಕೆಲ್ದನೆಲ್ಲ ಮನಸ್ಸುಲ್ಲ ಹಾಳಾದುಕೊಂಡು ಬೊಕ್ಕ ಈ ಪದ್ಧತಿಲಿ ಉಂತುದು ಹೋಗ್ಕೊಂಡು ಅಲ್ತಿರದ ಬೊಕ್ಕ ಜಾಗದ ಕಿರಾಯಿದ ಅಂಚಿ ದೃಷ್ಟಿ ಹೋಗ್ಕೊಂಡು ಬೆನ್ನಿದ ಅಂಚಿ ಕಮ್ಮಿ ಆಕೊಂಡು ಏನ ಪೂರ ಮಾರ್ಗ ಹಾಕೊಂಡು ಮಾರ್ಗಲ್ ಬರ್ಕೊಂಡು ಫ್ಯಾಕ್ಟ್ರಿ ಇಂದ ಹಾಕೊಂಡು ಫಿಲ್ಲಿಂಗ್ ಹಾಕೊಂಡು ಪೂರ ಮಣ್ಣು ದಿಂಜಾವಿರು ಕೃಷಿತ ಕಮ್ಮಿ ಆದ ಜಾಗದ ಬೆಲೆ ತಂಚೆ ನಮ್ಮ ಪ್ರತಿಯೊಬ್ಬರ ಜ್ಞಾನಂದ ಹಾಕೊಂಡು ಜೋಕುಲ್ ಪರವರು ಹೋಯರು ಕಲ್ತಿರು ಪಕ್ಕ ಒಂದು ಜಾಗಲು ಮಾರಾಟ ಆದ ನಿಗ್ಗಿದೀನಿ ಅಲ್ಪದಾಲ ಇಜ್ಜಿ ಅಂಚಾತ ಅಂಚ ಆನಿಕಾಲದ ಪದ್ಧತಿ ಇಡು ಆ ಬಿಸುಕಣಿ ತೂಪಿನ ಬಿಸುಕಣಿ ದೀಪಿನ ಐಟೊಂಜಿ ಮರ್ಮ ಇತ್ತಂಡು ಕೃಷಿಯೇ ತನ್ನ ಜೀವಾಳ ಅಂದ್ ಪಂಡದ್ದು ಏರಾಯ ರೈತೆ ಆ ಕೃಷಿ ಇಟ್ಟು ತನ್ನನ್ನು ತೊಡಗಿಸಾದೆ ಆಯೆ ತಾನು ಬೆನ್ಪಿನ ಭೂಮಿನ ತಾನು ಅಪ್ಪೆ ಬೆನ್ಪಿನ ಅಂಚಿನ ಪ್ರೀತಿಡು ಮೋಕೆಡಾಯ ಆನಿತೂತೆ ಅಪಗದ ಆನಿಕಾಲದ ಬಿಸುಟು ಅಂಚಾದ ಆಯೆ ತಾನು ಐಟು ಕಷ್ಟ ಬುಡ್ದು ಉಗೇನಂಚಿನ
ಮರ ಪರಂದಾವಡು ತರಕಾರಿಲಾವಡು ಕಾಯಿ ಕಜಿಪುಲಾವಡು ಓಯ್ ಬೆನ್ನಿದಂದು ಆವಡು ಅವೇನ್ ಕಂತದ್ದು ತನ್ನ ಬಾಲ್ಯದ ಲೆಕ್ಕ ಪೊದ್ದಿದ್ದು ಕಂತದ್ದು ಪೊದ್ದೊಂದು ಪದವಾಗ್ತದ್ದು ಬಿಸು ಕಣಿಕೆ ದೀದು ಐಟ್ ತಾನು ತನ್ನ ದೇವರನ್ನು ತೂವರೆ ಪ್ರಯತ್ನ ಮಲ್ದಿನ ಅಂಚಿನ ಆ ಬರ್ತಿತ್ತು ನಾ ಬಿಸು ತಕಣಿ ಪಂಡ ತಾನು ಬೊಳೆಪಾಯಿನಂಚಿನ ಸೊತ್ತುಲೆಡೆ ಬಿಸು ಕಣಿ ತೂದು ಐಟ್ ಸಂತೃಪ್ತಿ ಪಡೆದು ಆ ಒಂಜಿ ಸಮರ್ಪಣಾ ಭಾವ ಇತ್ತು ನೈಟ್ ಅಂಚ ಆತೆ ಅತ್ತಂದೆ ತನ್ನ ಇಲ್ಲಡತ್ತಿನ ಕಿರ್ತಲೇಗ್ ಒಂದೇನು ಈ ಪದ್ಧತಿನ ತೋಜ ನಮ್ಮ ದಾದ ನಮ್ಮ ನೆಟ್ ಕೃಷಿಟ್ ನಮ್ಮ ಬೊಳೆಪ ಒಂದುಲ್ಲ ಅವನೇನು ಮಲ್ಪರ ಎಂಚಿನ ಮಾತ್ರ ಬಂಗೊಲ್ಲ ವಾವ ರೀತಿ ಮಲ್ತೊಂದುಲ್ಲ ಅವನೇನು ಆ ಮಾಹಿತಿ ಇಲ್ಲ ಆಯ್ತೊಟ್ಟು ತೆರೆಯೋಡು ಅವೇ ಪ್ರಕಾರ ಆ ಜೋಕುಲೆಗೆ ಒಂದೇನು ನಮ್ಮ ಪದ್ಧತಿನ ಮುಂದುವರಿಸವನಂಚಿನ ಅನುಭವ ಇಟ್ಟು ತೆರೆಯುವಂತು ಇತ್ತ ಇನಿಗಾಲಗಾನಾಗ ಒಂದು ಪೂರ ಜಸ್ಟ್ ದೇಕ್ ಹೋತುಂಡು ಏರಗಲ ಆ ಪದ್ಧತಿ ಜಾಂಡ ಆಚರಣೆ ಆವೊಂದುಂಡು ಸಾಂಕೇತಿಕವಾದ ಸ್ವಿಗ್ಗಿ ಝೊಮ್ಯಾಟೊಲೆಡುವಂತೆ ತರಕಾರಿ ಕನಪವರು ಆಪೇದ ಕರೀಂ ಸಾಹೇಬರ ಅಂಗಡಿ ಹಿಡಿದು ಒಂಜಿ ಗುಜ್ಜೆ ನಾವು ಕಂತದ್ದು ಬೊಕ್ಕ ಕೆಲವರು ಬರಿತ ಇಲ್ಲದ ಸೇರ್ ಕಲಸೆಲ್ಲ ಕನಪಿನ ಉಂಟು ಕಂತದ್ದು ಇದು ಒಂಜಿ ಬಿಸು ಪನ್ಪಿನ ಒಂಜಿ ಮಲ್ಪುಂಡು ಮಲ್ತದ ಬೊಕ್ಕ ಒಂಜಿ ಫೋಟೋ ಮೀನಿಗೆ ಎತ್ತಿರು ಬೇವು ಕಳೆದು ಹೋಗಲಿ ಸಿಹಿ ನಮ್ಮದಾಗಲಿ ಬೀಸುವಿನ ಎಡ್ಡೆ ಪುಲ್ ಒಂದು ಸ್ಟೇಟಸ್ ಪಾಂಡ ನಮ್ಮ ಬೀಸುತ್ತ ಕೆಲಸ ಮುಗಿಂಡಡಿ ಇತ್ತ ಮೂಲ ಆಲೋಚನೆ ಮಲ್ಪರೆಪುನು ನಮಕ್ ಈ ಬೇವು ದ ಮರ ಮಾತಗಳಿಡ್ಲ ತೂವರ ತಿಕ್ಕೊಂಡು ಆಂಡ ಬೆಲ್ಲದ ಮರ ಒಲ್ಲ ತಿಕ್ಕುಚಿ ಬೆಲ್ಲ ನಮ ಕಷ್ಟ ಬಿಡ್ದು ನಮ್ಮ ಬೆಲ್ಲನು ನಮನೇ ಮಲ್ತ ನೋಡು ಅಂಚ ದೇವರ ಓಲ್ ತರಕಾರಿ ಬೋಡು ತರಕಾರಿ ದೀದು ಬಿಸು ತೂಲೆನ್ ಪಂತ್ ಜೇರ್ ದೇವರೆಡ ನಮ್ಮ ಅನ್ನೇನ್ ದೀದು ನಮ್ಮ ಸಮರ್ಪಣಾ ಭವನ್ ತೋಜಾದಿನ ನಮ್ಮ ಭಂಗ ಬತ್ತದು ಮಲ್ತದು ಅವೇನ್ ನಮ್ಮ ದೇವರಿಗೆ ಅರ್ಪಣೆ ಮಲ್ತ ಐಟ್ ತೂತೀನಿ ಅಂಚ ಐಟ್ ಇತ್ತಿನ ಆ ಒಂಜಿ ತಿರ್ಲು ಇತ್ತೆ ಇಂದೆಟ್ ಜಿತ್ತೆ ನಮ್ಮ ಬೆಲ್ಲ ನಮನೆ ನೋಡೋಡು ಬಂಡ ನಮ್ಮ ತರಕಾರಿ ಮಲ್ತದ ದೀದ್ ಬಿಸುಕು ದೀತಂಡ ಬಾರಿ ಬರ್ರೋತು ಇದ್ದಿಂದ ಸ್ವಿಗ್ಗಿಡು ಝೊಮ್ಯಾಟೊ ಕಂತೀನಿ ಕಜಿಪ್ ಮಲ್ ತಿಂದಂಡಲ್ಲ ಯಾವುದು ಲೈಕ್ ದೀದೆ ಮಲ್ಪಡು ಅಂತ ಇಪ್ಪು ಲೆಕ್ಕೊಡು ಪಂಡ ತರಕಾರಿ ಬೋಡೇನು ಅಂತ ಜರ ನಾವು ಮಲ್ದಿನಿ ಏನ್ ಮಾತ್ರ ಸಾರಿ ಅಂಚ ಅವು ಅಡೆಗಾಣ ಪದ್ಧತಿ ಅಲ್ತರ ಬೊಕ್ಕ ಈತ ಪಂಡೇರು ಪೂರ ನಮ್ಮ ಆನಿ ಇಂದು ಪಾಡ್ನ ಕೈ ಬಿತ್ತು ಪಾಡ್ನ ಅಂಜಿ ಪದ್ಧತಿ ಎಲ್ಲ ಮಲ್ತೊಂತ ಆಯ್ತು ಇರ್ ಪೂರಲ್ ಪಂಡರು ಸರಿ ನಮ್ಮ ಮೂಜಿ ಇಂದು ಪಾಡುವ ಸುರುತ ನಮ್ಮ ನೆಕ್ ದೈವ ದೇವರಲ್ಲಿಗ್ ಪಕ್ಕಿ ಬಾರನಲ್ಲಿಗ್ ಕುಟುಂಬಲಿಗ್ ಪೂರ ಅವು ಆನಿ ನಮ್ಮ ಬಿಸುತ ಆನಿ ಪಾಡಂದ ಅಂತ ನಮಕ್ ಬೊಕ್ಕ ಎಡ್ಡೆ ಆವು ಪೊಲಿ ಅಲ್ತದ ಬೊಕ್ಕ ಬೇತೆ ವೈಕಲ ನಂಕ್ ದಿನಕ್ಕೆ ನೋಡುಜ್ಜಿ ದಂಡ ದುಮ್ಮು ನಮ್ಮ ನೇಜ್ ಪಾಡ್ರೆ ಒಂಜಿ ಸರಿ ಪಾಂಡೆ ಒಂಜಿ 2-3 ಸರ್ತಿ ನೇಜ್ ಮಾಡೋಡು ಹಾಕೊಂಡು ಹೊರ ಪೊಡಿಗೆ ಪಾಡ್ನೆ ಇವಾಗ ನೀರ್ಗೆ 2-3 ಸರಿ ಪಾಡೋಡು ಹಾಕೊಂಡು ಕೆಲವು ಸರ್ತಿ ನೀರ್ಗೆ ನೇಜ್ ಪಾಡ್ನೆ ಬಲ್ಲೋಡ್ ಬೋಪಿನ ಉಂಟು ఒక ಬೆಂದಿರಕಾಯಿ ದಿಂಚಾಲೆ ನೀರು ಮೀನು ಅಲ್ಪ ಅಲ್ಪ ಒರಿದುಕೊಂಡು ಪೂರ ಸೀಂತಿರು ಜತ್ತು ಪೋಯ್ಜಿ ದಿಂಚ ನೀರು ಒರಿಂಡ ಮೀನು ಕಂಡೋಡು ಅವು ಅಡೆಗೆ ಬೆಂದಿರಕಾಯಿ ಅನ್ಪಿರ ಈಗ ಬೆಂದಿರು ಕೊಡಿ ಅನ್ಪಿರ ಅಡೆಗೆ ಕಲ್ಗಟ್ಟು ಬೊಕ್ಕ ಅವು ಒಂದೇ ಕಾಬುಜಿ ಮುಂಗೆ ಬರ್ಬುಜಿ ಅಂಚೆ ಕೂಡ ನೇಜ್ ಪಾಡೋಡು ಹಾಕು ಅಂಚಿನ ಸಂದರ್ಭಗಳು ನಮಗೆ ಏನ ಬಂದಾಗ ಇನಿ ಪಕ್ಕುಡು ಸುರುತ ನಮ್ಮ ಬಿಸುತಾನಿ ಪಾಡ್ದ ಬೊಕ್ಕ ಏಪಲ ಭರಣಿ ಕೀರ್ತಿಕೆ ಪಾಸ ಅಮಾಸೆ ಒಂದು ತೂವೊಂದು ನಂಗೆ ಬೋಡಾಯಿನ ಅನುಕೂಲ ತಕ್ಕ ಪಾಡೊಂದು ಪರ ಒಂಜಿ ರಡ್ಡನೆ ಆನಿ ಪಾಂಡ ಕುಡೊಂಜಿ ಒಂದು ಬಣ್ಣಗ ಪಗ್ಗುದ ಸುರುತ ದಿನದ ಬಂಡ ಅಲ್ತ ನಲ್ಪ ದಿನೊಟ್ಟು ಬೇಷಡ್ 10 ಗೋಪಿನ ಆನಿ 10 ಬರ್ಬೋದು ಒಂಜಿ ವೇಳೆ ನೀರ್ದ ಪಸೆ ಇತ್ತದ ಇನಿ ನಮಕ್ ಈ ಕೈ ಬಿತ್ತು ಪಾಡಿನ ಒಟ್ಟೊಟ್ಟು ನಂಗೆ ನೇಜಿಲ ಪಾಡ್ರೆ ಕೆಲವರಿಗೆ ಅವಕಾಶ ಲಾಪಿನತ್ತುಂಡು ಒಂತೆ ಯಾಕಲ್ಲ ಕಂಡ ಪಸೆ ಎತ್ತಿನಲ್ಪ ಅವು ಎಲ್ಲಂಜಿ 10 ಬೆರಿಕ್ ನಲ್ಪ ದಿನ ಕರಿದು ನೀರ್ದ ಎಲ್ಲಂಜಿದ ಸುರುತ ಬರ್ಸಬೂರ್ನಾಗ ಕಂಡ ಕಲತ್ತದು ನಟ್ಟಿ ನಟ್ರಲ್ಲ ಅವಂತ ಅವಲ ಒಂಜಿ ನೆಟ್ಟು ಇಂತೆ ಈ ಸುರೂತಾನಿ ಪಗ್ಗುಡು ಒಂಜಿ ಪೋಪಿನಾನಿ ಪಾಡು ನೆಟ್ಟು ಅವು ಒಂಜಿ ಪ್ರಯೋಜನವಂತ ಆಂಡ ಒಂದು ಪೂರಣಿತ ಪ್ರಯೋಜನಲು ಐತ ಪಿರವಡು ತಿರ್ಲುಲ ಇತ್ತು ಎಂಜನವನ್ನಗ ಪ್ರತಿ ಒಂಜೆಟ್ಟಲ್ಲ ಐತೆ ಬಿಸು ತಕಾಣಿ ಕೊರ್ತಿನ ಎಟ್ಲ ಇತ್ತು ಆಯ್ ದುಮ್ಮಿನಾಣಿ ಪೋದು ಕೊರ್ದು ಬತ್ತು ಒಂಜಿ ಕೆಂಬುಡೆ ಕೊರ್ದುಲ ಲೆಕ್ಕ ಚುಪ್ತ ಮಲ್ತೆ ಬರ್ರೆ ಹೋತಿನೇ ದೇವನ್ನ ದನಿಕಲ್ ನೋಟು ದಾದಾನೊಂಜಿ ಎಲ್ಲೆಲ್ಲೇ ಮನಸ್ತಾಪ ಉಪ್ಪುಂಡು ಅಂಚ ಅವೇನು ಕೊರ್ದು ಬತ್ತದ್ದು ಜನಿಕಲ್ನ ಮನಸ್ಸನ್ನು ತೆರಿದು ಬರೇನೆ ಹೋತಿನೇ ಒಂಜಿ ಕೆಂಬುಡೆ ಬತ್ತು ಒಂಜಿ ಆಳು ಇದು ದನಿ ಒಂದು ನಮಸ್ಕಾರ ಬಂದದ್ದು ಬೈದಿನ ಅಂಚೆನೆ ಮೂಲ ಈ ಕೈ ಬಿತ್ತು ಪಾಡ್ನಿತ್ತಲ್ಲ ಐಟ್ಲ ಒಂಜಿ ಮರ್ಮ ಉಂಟು ಎಂಜಿನ ಬಂದಾಗ ಒಂಜಿನೇ ಅದ ಕೆಲವರಿಗೆ ದನಿಡ ಒವ್ವೇ ರೀತಿಯ ಸಂಬಂಧ ಒರಿದಿತ್ತು ಅವಾಗ ಆಯ್ ಕೈ ಬಿತ್ತು ಪಾಡ್ದು ಆಯ್ ಒಂಜಿ ತೋಜವನು ಬೊಕ್ಕ ಕೆಲವರು ಎಂಜಿನತ್ತೇರಿ ನೆರೆಕರೆಟ್ಟಿ ಎಡ್ಡೆ ಬುಲೆತ ಎಡ್ಡೆ ಕಂಡಂದ ಈಗ ಕಂಡನ ಬಿಟ್ಟು ದೃಷ್ಟಿ ದೀದಿನಗಳು ಇತ್ತೇರಿ ಮೇನ್ ಎಂಚಾಂಡ್ಲ ಪತ್ತಾ ಪಾಡ್ದು ಈ ಸರಿ ಯಾನ್ ಬೆನ್ನಿ ಈಗೆ ನೋಡು ಪಿನಗಳು ಅಂಚ ದನಿಡಬಹುದು ಕೆವಿ ಇರುತ್ತೆ ನಗಲು ಇತ್ತೇರಿ ಆಯ ಕೋಡೇರೆ ಬೈಯಡ್ ಗಡಂಗದಲ್ಪ ಬಾರಿ ಕೊಡದಾಟದಲ್ಪ ಬಾರಿ ನೆರೊಂತೆ ಅಂಚ ಇಂಚ ಪಂತೆ ಒಂದು ಕೆವಿ ಇರ್ತದ ಮಾತ ಬೆನ್ನಿನ ವೈತು ಪಾಡ್ತು ಅಂತ ನಗಲ್ಲ ಇತ್ತೇರಿ ಅಕ್ಕಲಿಗೆ ಪೂರ ಎಂಬೆ ಈ ಕೈ ಬಿತ್ತು ಪಾಡ್ದು ಸಂದೇಶ ಎಲ್ಲ ನೆಟ್ಟು ಕೊರೊಂತೆ ಮಂಡ
ನನ್ನ ಈ ವರ್ಷ నేను ಬಿತ್ತೊನ್ಲೆ ಆನೆ ಕೆತ್ತೊನ್ಲೆ ಆನೆ ಪನ್ಪಿನಂಚಿನ ಒಂಜಿ ಸಂದೇಶಲ ನೆಟ್ಟು ಕೊರೊಂತಿ ಬಂಟ ಅವನ್ ಆಯನ ಒಂಜಿ ರೀತಿದ ವೀಕ್ನೆಸ್ ಸಂಕಲ್ಪನ ಅಲ್ಪ ಮಲ್ತು ತೋಜಿ ಅದು ಖುಷಿ ಪಡಾರ ತೃಪ್ತಿಗೆ ತೊನೊತ್ತು ಐಟ್ ಅಂಚೆ ಒಂದು ಪೂರ ನಮ್ಮ ಪದ್ಧತಿ ಇನಿ ಮಾತ್ರ ಈ ನಮ್ಮ ಕೈ ಬಿತ್ತನ್ಲ ನಾಲೇರು ಮಾದವನೇನು ಪೂರ ಮೊಬೈಲ್ ಡೇ ಮಾದವಡು ಅಂಚೆ ನಮ್ಮ ಕಾಲ ಬದಲಾತನ್ ಇರು ಮಾದವಡ್ಡ ಮೊಬೈಲ್ ಡೇ ಮಾದವಡು ಕೈ ಬಿತ್ತು ಮೊಬೈಲ್ ಡೇ ತಕ್ಕೋಡು ಅಂಚೆ ಅಡಿ ಮಟ್ಟ ಬತ್ತನ್ ಒಂದು ಪೂರ ಬೀಸದ ವಿಷಯಡು ಮಲ್ಲೆ ಜಿತ್ತೆ ನಂಗೆ ಆಯ್ತ ಹೆಚ್ಚಿನ ಒಳತಿರ್ಲೇನು ಪೂರ ತುಕಾರಾಮ್ ಸರ್ ಪಂಡ್ದು ಕೊರಿಯರು ನಾನು ಐದು ಒಂಚೂರು ದುಂಬುಕೋದು ಪಾತಿರ್ನುಂದಾಂಡ ಇನಿ ಪೊರ್ಲುಡೆ ಉದಿಪನಾಯಿನಂಚಿನ ನಮ್ಮ ತುಳು ಲಿಪಿತ ಇನಿ ನನ ಕಜ್ಜ ಕೊಟ್ಯದ ಇನಿತ ಮುಹೂರ್ತ ಅವು ಇತ್ತ ಸರ್ ಪಂಡರೀರು ತುಳುಕು ಒಂಜಿ ಸಂಘರ್ಷ ಇತ್ತಂದು ಲಿಪಿ ಇಜ್ಜಿ ಬನ್ನಿನ ರೀತಿ ಭಾರಿ ಜನ ಭಾರಿ ಪೊರ್ಮಾಟ ಮಲ್ತೇರು ಭಾರಿ ವಿದ್ವಾಂಸರು ಬಾರಿ ಮಲ್ಲ ಅಧ್ಯಯನಕಾರ್ಯರು ಬಾರಿ ಮಾತು ಪೊರ್ಮಾಟ ಮಲ್ತದ್ದು ಒಂಜಿ 2004ನೇ ಇಸ್ವಿಗಾನಾಗ ವೆಂಕಟರಾಜ ಪೊಂಡೂರು ವೆಂಕಟರಾಜ ಪಂಡಿತಾಯರು ಅವನು ನಮಕ್ ಲಿಪಿ ಉಂಡು ಪನ್ಪಿನ ಸಾಬೀತು ಮಲ್ತು ಕೊರಿಯರು ಅವತ್ತೆ ಸಾಬೀತಾದ ಲಿಪಿ ಉಂಡು ಆಂಡ ಲಿಪಿ ಉಂಡು ಅಂದಾಣ ಲಿಪಿ ಉಂಡುಡ ಲಿಪಿತ ಬುಲೆಚಿಲಾಪಿನೆಂಚ ಲಿಪಿ ಕಾಲಿ ಇತ್ತಂಡ ಮಡಿತು ಕೊಡೋರ ದೆತ್ತದಿಯರತ್ತದೆ ಲಿಪಿ ತಿಕ್ಕಣ ಎಂಕಲ್ನ ಲಿಪಿ ಉಂಡು ದಾಲತ್ತ ಬುಲೆಚಿಲ ಅಂಡ ಮಾತ್ರ ಆಯ್ತಾ ಉಂದಾಪಿನ ಅವು ಬುಲೆಚಿಲ ಒಡ್ಡ ನಮ್ಮ ಅವೇನು ಗಲಸೋಡ ಅವೇನು ಕಲ್ಪುನಂಚಿನ ಅಭಿಮಾನದ ಕುಲ್ಬೋಡು ಉಮೇದದ ಕುಲ್ಬೋಡು ಕಲ್ಪನ ಕುಲ್ ತಯಾರ ಏರ್ಬೋಡು ಕಲ್ಪವನ ಕುಲ್ಬೋಡು ಅಂಚ ಕಲ್ಪನ ಕುಲ್ಲ ಸಾರಿ ಕಲ್ಪವನ ಕುಲ್ಲ ಪೂರ ಒಟ್ಟುಗಾ ಓಡುದಾಂಡ ಐಕೊಂಜಿ ಕಾಲಾಲ ಬರ್ಪುಡು ಅಂಚಿನ ಒಂಜಿ ಸಂಸ್ಥೆಲು ಐಕ್ ಉಲ್ಲ ಇತ್ತೆ ಆಟ ಒಂಜಿ ಕೆಲಸನು ನಿಸ್ವಾರ್ಥವಾದ ಮಲ್ತೊಂದುಂಡು ಈ ಸಂದರ್ಭ ಎಂಕೊಂಜಿ ಸತ್ಯವಂತಿನ ಪಾತೆರ ಒಂಜಿ ನೆನಪು ಬರ್ಪು ನಮ್ಮ ಮಹಾಮಲ್ಲ ಕವಿ ನಮ್ಮ ಕನ್ನಡದ ಭಗವದ್ಗೀತೆ ಪಂಡದೇ ಮಸ್ತ್ ಜನದ ಬಾಯಿಡು ಪುಗಾರ್ತೆ ಪಡೆಯನಂಚಿನ ನಮ್ಮ ಮಹಾನ್ ಕವಿ ಡಾಕ್ಟರ್ ಡಿ.ವಿ. ಗುಂಡಪ್ಪರು ಬರೆದಿನ ಒಂಜಿ ಕಗ್ಗದ ಒಂಜಿ ಪಾತೆರ ನೆನಪಾಪು ಪಂಡ ಒಣಗಿ ಬೇಸಗೆಯಿಂದ ಮಣ್ಣಾಗಿ ಕಾಣದಿಹ ತೃಣ ಮೊಳೆಯುವುದು ಮರಳಿ 14 ಬೀಳೆ ಒಣಗಿ ಬೇಸಗೆಯಿಂದ ಮಣ್ಣಾಗಿ ಕಾಣದಿಹ ತೃಣ ಮೊಳೆಯುವುದು ಮರಳಿ 14 ಬೀಳೆ ಅನಗಿರ್ದು ನರನಾಶೆಯಂತೂ ಕಷ್ಟದ ದಿನದಿ ಕುಣಿಯುವುದನುಕೂಲ ಬರೇ ಮಂಕುತಿಮ್ಮ ಅವಣ್ದು ನೆತ್ತ ತಾತ್ಪರ್ಯ ಎಂಜಿನ ಮನ್ಪುಡು ಅರೆಕಾಲದ ಸುಡು ಬೆಚ್ಚದ ಬೆಪ್ಪು ಕಿಟಿಕ್ ಸುಡುಕಾರಿಯಾತಿನಂಚಿನ ಭೂಮಿ ಅಪ್ಪೆನ ಮಟ್ಟೆಲುಗು ಬಾನ ಕೊಡಿ ಹಿಡ್ದು ಕುಬಾಲ್ದ ಹಿಡಿಯಡ್ದು ಪನಿ ಬರ್ಸ ಬೂರ್ನಗ ಭೂಮಿ ಅಪ್ಪೆ ತನುವಾದು ಹುಲ್ಲು ಬಜೀರ್ಲು ಕೊಡಿವಗೆ ಅಂಚೆನೆ ಕಾಲದ ಪಾಡುಗು ಅತ್ತಂಡ ಪರಕೀಯರ್ನ ಆಕ್ರಮಣಗು ಅತ್ತಡ ಪರಭಾಷೆದ ಆಕ್ರಮಣಗು ಅತಿಕ್ರಮಣಗು ಒವ್ವೇ ಒಂಜಿ ಸಂಸ್ಕೃತಿ ಆವಡು ಭಾಷೆ ಆವಡು ಲಿಪಿ ಆವಡು ಅವು ಅಳಿಯಂತರ ಆಪುಂಗೆ ಇಂಚ ಅಳಿಯಂತ್ರ ಆಯ್ನಂಚಿನ ಲಿಪಿ ಆವಡು ಭಾಷೆ ಆವಡು ಸಂಸ್ಕೃತಿ ಆವಡು ಅವು ಕುಡೊಂಜಿ ಕಾಲಗು ಅವು ಮಿತ್ ಬೆರೊಡ್ಡ ಆಯ್ತ ಬುಳೆಚಿಲು ಅವೇನೇ ಅವು ಮಲ್ತೊನೋಂಡು ಐಕ್ಲಂಚೆನೆ ಮರಳಿ 14 ಬೀಳೆ ಮೊಳೆಯುವುದು ಅಂತ ಬಂಡ್ಲೆಗ ಐಕ್ ಬೋಡಾಯಿನಂಚಿನ ಆ ಭಾಷೆ ಎತ್ತಿನ ನಮ್ಮ ಸಂಸ್ಕೃತಿ ಎತ್ತಿನ ನಮ್ಮ ಇಂಬು ಐತ ಬೆರಿ ಎತ್ತಿನ ಐತ ಒಂಜಿ ಪರತಿರಿ ಐಕ್ ಬೋಡಾಯಿನಂಚಿನ ಜನಕ್ಲೇನು ತಯಾರು ಮಲ್ತೊನೋಡು ಐಕ್ ಬೋಡಾಯಿನಂಚಿನ ಜನಕ್ಲೇನು ಕುಟ್ಟುವೆರು ಸಂಘಟನೆಗಳೊಟ್ಟುಗಾಪ ಅಲ್ಪ ಸಂಸ್ಥೆರು ತಯಾರಾಪ ಒಂದು ಪೂರ ನಿಜವಾಯಿನ ಸತ್ಯ ಒಂದು ನಮ್ಮ ಪ್ರಕೃತಿದ ನಿಯಮ ಒಂದು ನಮ್ಮ ತುಳುನಾಡದ ಧರ್ಮ ಇಜ್ಜಿಂದಾಂಡೆತ್ತೆ ನಮ್ಮ ಓಲ್ ಪುಟದಿನ ಮೂಲ ಓಲೋಲ್ ನಮ್ಮ ಊರು ಒಂಜೊಂಜಿ ಕಡೆ ಒಂಜೊಂಜಿ ಪುಟದಿನ ಕುಲ್ಬಹುದು ಅಮೆರಿಕಡ್ ಓಲೋಲ ಒಂಜೊಂಜಿ ಕಡೆ ಕುಲ್ದು ಇಂಚಿನ ಒಂಜಿ ಆಲ್ ಅಮೆರಿಕಾ ತುಳು ಅಸೋಸಿಯೇಷನ್ ಬಂಪಿನಂಚಿನ ಈ ಒಂಜಿ ಸಂಸ್ಥೆಯನ್ನು ಕಟ್ಟದ್ದು ಅಪಕಂಡ ಒಂದು ಪೂರ ಅವು ಕೂಡ ಆದ್ಯತ ಆ ಸಂಸ್ಥೆ ಕಟ್ಟದು ಒಂಜಿ ನಿಸ್ವಾರ್ಥ ಸೇವೆ ಮಲ್ತದು ಐಕ್ ಕೂಡ ಒಂಜಿ ಐಟ್ ಪೂರಲ್ಲ ಉಂಡುತ್ತೆ ಸಮೃದ್ಧವಾಯಿನಂಚಿನ ಐತೊಲೆ ಪೂರಲ್ಲ ತಿಕ್ಕೊಂಡುತ್ತೆ ತೂಂಟ ಪೂರ ವಾ ಮಾಹಿತಿಲು ಬೋಡ ಬುಕ್ಸ್ ಬೋಡ ಈವೆಂಟ್ಸ್ ಬೋಡ ಬೇತೆ ಬೇತೆ ರೀತಿ ತುಳುತ ನಮ್ಮ ಮಾಹಿತಿಲು ಪೂರ ತಿಕ್ಕೊಂಡು ಅಂಚ ಐತ ಆ ಮಾತ ಆತ ಸಮೃದ್ಧವಾಯಿನ ನಮ್ಮ ಒಂಜಿ ಗಂಡು ಕಲೆ ಉಂಟು ಅಂಚೆನೆ ಪೂರ ಮೂಜಿ ಪ್ರಾಕಾರಲ ಒಟ್ಟುಗುತ್ತಿನಂಚಿನ ಯಕ್ಷಗಾನ ನೃತ್ಯ ಅರ್ಥ ಗಾನ ಪೂರಲ ಎತ್ತಿನಂಚಿನ ಒಂದೇಕ ಅವೇ ಒಂಜಿ ಪುದರ್ಲ ಕೂಡ ಸೂಟ್ ಆದ್ ಆಟ ಪನ್ಪಿನ ಐಕ್ ಒಂಜಿ ಪುದರ್ಲ ಬರ್ಕೊಂಡು ಒಂದುಲ ಒಂಜಿ ದೇವರನೇ ಆಟ ಅಂಚ ಆತೊಂಜಿ ಬರಲ್ದ ಒಂಜಿ ಸಂಸ್ಥೆ ಆದ್ ಇನಿ ತುಳುದ ಬುಳೆಚ್ಚಿಲ್ಗ ಮಕ್ಕಳು ಮಲ್ಪುನಂಚಿನ ಸೇವೆ ಎಂಕತ್ತೆ ರತ್ನಾಮೇರ್ ಭಾಸ್ಕರನ್ ಎದುರು ತೋಜೊಂದು ಉಳ್ಳೇರು ಅರೇನೆ ಸ್ಮರಿಸಾವೆನೆಟೆ ಇಲ್ಲಿ ಮಾತ ಮಲ್ಪುನ ಒಂದುಂಟು ಒಂದೇಟ್ ಮಸ್ತ್ ಜನ ಇಂದು ಆಟದ ಲೆಕ್ಕನೆ ನೆಟ್ಲ ಮಸ್ತ್ ಜನ ಪಾತ್ರದಾರರು ಮಸ್ತ್ ವೇಷದವ್ರಲೇರು
ಅಕಲ್ನ ಕೊರ್ತು ಬಂದಾಗ ಅಕುಲು ಏಷವಾಡದ ಎದುರು ಬರ್ಪೇರು ಪೂರೇಟ್ಲ ಅಂಚ ಪಂಡ ಆವ ಸಂದರ್ಭವು ಅಂಚೆನೆ ನೆಟ್ ಕುಡಂಜಿ ಪಾತ್ರದಾರಿ ಉಂಡು ಆಟೋಡು ದೇವಿ ಇತ್ತಿಲೆಕನೆ ನೆಟ್ ಒಂಜಿ ಶ್ರೀವಲ್ಲಿ ಎಂದು ಅಲ್ಪ ಶ್ರೀದೇವಿ ಇತ್ಲೆಗಂಟೆ ಶ್ರೀವಲ್ಲಿ ಬಂದು ಆರ್ಲ ಒಂಜಿ ಆರ್ನ ಒಂದೇನು ಪಂಡದ ಆರ್ನ ಸೇವೆನು ಈ ನಮ್ಮ ತುಳುತ ಬುಳೆಚಿಲ್ಗ ತುಳುನಾಡು ಮಲ್ಪುನಾಂಚಿನ ಅವನು ಪುರ ನಮ್ಮ ಪಂಡದ ಒಂದು ಸಾಧ್ಯಜ್ಜಿ ವಾಪರ್ತುಲ ರಡಿ ಉಲ್ಲೇರು ಪಂಡ್ ಕೊರ್ರೆಲ್ಲ ಇಂಚಿನ ಮಲ್ಪರೆಲ್ಲ ಆರ್ ತನ್ನ ಪೂರ ಉದ್ಯೋಗಲೇನೈತೆ ಬುಡ್ದು ಖಾಲಿ ಒಂದೇ ಕೆಲಸ ಮಲ್ತೊಂದು ಎಡ್ಡೆ ಉದ್ಯೋಗ ಇತ್ತೀನಿ ಬುಡ್ದು ಅಂಚಾನಾಗ ಆತ್ಯ ಹತ್ತಂದಾರು ಕೊಡೊಂಜಿ ಗ್ಲೋಬಲ್ ಅಲಯನ್ಸ್ ಫಾರ್ ತುಳು ಅಸೋಸಿಯೇಷನ್ ಪನ್ಪಿನ ಕೊಡೊಂಜಿ ಸಂಸ್ಥೆ ಕಟ್ಟದ್ದು ಇಡೀ ವಿಶ್ವ ಉಡುತ್ತಿನ ಸಾಧಾರಣ ಇರುವರ್ದುಲ ಜಾಸ್ತಿ ದೇಶದ ತುಳು ಪರ ಏರು ಅಭಿರುಚಿ ತೋಜಾವನ ಜನ ಮುಖಂಡರು ಉಲ್ಲೇರ ತುಳುತ ಪರ ಕೆಲಸ ಮಲ್ಪರ ಏರು ಉಲ್ಲೇರ ಅಕಲೇನ್ ಪೂರ ಒಂಜೇ ದೊಂಪದಲ್ಟ್ ಕಂತದ್ ಇಡೀ ಒಂಜಿ ತುಳು ಗ್ರಾಮನೇ ಬಂಡದು ಮಲ್ತಿರ್ದು ಬುಡ್ದು ಇತ್ತೊಂದು ತುಳು ಗ್ರಾಮ ಅದು ಹೋತುಂಡು ಒಳ್ಳೆಡಿತ್ತಿನ ಪಾಕ ದೇಶದಾಗಲು ಒಂಜಿ ತುಳು ಗ್ರಾಮ ಮಲ್ತು ಬಿಡ್ತೇರು ಐಟು ವಾರ ಗೋರ ಒಂಜಿ ಕೂಡುಗಟ್ಟು ಮೀಟಿಂಗ್ ಎಲ್ಲ ನಡತೊಂದುಂಡು ಪಂಡ నేను ಪೂರ ನಂಗೆ ಪನರೆ ಪೆರ್ಮೆ ಹಾಕೊಂಡು ಓಲ್ಕುಲ್ದು ಒಲ್ಪೊಡ್ದು ಕೆಲಸನು ಎಂಚವರ ಮಲ್ತೊಂದು ಲೇರ್ ಪನ್ಪಿನೇನು ಒಂದು ಆಟ ಒಂದು ನಿಜವಾಯಿನಲ್ಲ ಒಂಜಿ ಆಟನೇ ನೆಟ್ ರಡ್ಡು ಪಾತೆರಜ್ಜಿ ಈತ ಮಾತ ಒಂಜಿ ಸೇವೆ ನಲ್ತದ್ದು ಕುಲೊಂದು ಮಲ್ಪೊಡೊಂದು ನಾನು ನಿಸ್ವಾರ್ಥವಾದ ಬೊಕ್ಕ ನನ್ನ ಅಕೇರಿಗಿತ್ತೆ ಪನ್ಪಿನಿಂದ ಎಂಜಿನ ಜೋಕುಲು ನಮ್ಮ ಒಂದೇಕ್ ಕಲ್ಪಾರ್ತಿಲು ಈ ನೆತ್ತ ಇನಿತ ಉದೀಪನಾಡು ಏರ್ ಮಾತ ಉಮೇದೆಡು ಫಾರಂ ದಿಂಜಾದು ಮುಲ್ಪ ಜೋಕುಲು ಉಲ್ಲೇರ್ ಬಂದೇನು ಜೋಕುಲ್ಲಾದು ಮಲ್ಲಾಕುಲ್ಲಾದು ಕಲ್ಪರೆ ವೈದಿನ ಜೋಕುಲು ಹಕ್ಕಲು ಪೂರಿರಲ್ಲ ಏರ್ ಮಾತ ನಮ್ಮ ಭಾಷೆನು ಕಲ್ಪೋಡು ಬನ್ನಿ ಉಮೇದೆಡು ವೈದರ ನಮ್ಮ ಭಾಷೆದ ಬೊಲೆಚಿಲ ಆವಡುಂದಂಡ ಸುರುವವು ನಮ್ಮ ಇಲ್ಲಡು ಪುಟ್ಟೋಡು ಬೊಕ್ಕ ನಮ್ಮವೇನು ಪಟ್ಟೋಡು ಪಿದೈ ನಾಲ್ ಜನ ತೊಟ್ಟುಗವೇನು ಪಾತಿರೋಡು ಅದಗನೆ ನಮ್ಮ ಭಾಷೆ ಬೊಲೆಪುಂಡು ನಮ್ಮ ಅವೇನ್ ನಿಕುಲು ಏರ್ ಕಲ್ಪರೆ ಅಂದು ಉಮೇದೆಡು ಫಾರಂ ದಿಂಜಾದ ಮಾತ ಬತ್ತುಲ್ಲರ ಇನ್ನು ಈ ನಮ್ಮ ಉದೀಪನದ ಕಾರ್ಯಕ್ರಮ ಸಾಕ್ಷಾತ್ ಉಲ್ಲರ್ ನಿಕುಲ ಪೊರ್ಲುಡೆ ಕಲ್ಪುಲೆ ಮೇರು ಶ್ರೀವಲ್ಲಿ ಆರ್ ಬಾರಿ ಸರಳ ರೀತಿಡು నేను ಕಲ್ಪಾದು ಕೊರ್ಪೇರು ಬಾರಿ ಎಡ್ಡೆಡ್ ಕಲ್ಪುಲೆ ಬೊಕ್ಕ ಕಲ್ತಿನ ಕಲ್ನ ಏಪೊಗುಲ ಕಲ್ತಿನ ಒಂದು ತತ್ತು ಪೋಪುಜಿ ಮದತ್ತು ಪೋಪುಜಿಯರು ನಿಕಲೇನು ಪ್ರತಿ ವರಿಯನ್ಲ ಕಲ್ತಿನ ಕುಲು ಎಲ್ಲೆ ತುಳುನಾಡ್ದ ನಮ್ಮ ಐಸಿರಿದ ಜೀಟಿಗೇನು ಪತ್ತರೆ ಕೈನ ಬಲ ಮಲ್ತದ್ದು ತಯಾರು ಮಲ್ತೊಂದುಲ್ಲೇರು ಒಂದು ವಿಶೇಷತೆ ಈ ಸಂಸ್ಥೆಯಲ್ನ ಪಂಡ ಕಾಲಿ ಕಲ್ಪಾಯರು ಬುಡಿಯರಂದತ್ತು ಪ್ರತಿ ವರಿಯನ್ಲ ಎಲ್ಲೆಗ್ಲ ನಿಕುಲು ಎಲ್ಲ ಇನಿ ನಿಕುಲು ಕಲ್ಪುನು ಇನಿ ಕಲ್ತಂಡ ಎಲ್ಲ ನಿಕುಲು ಇನಿ ನಿಕುಲು ವಿದ್ಯಾರ್ಥಿಗಳು ಎಲ್ಲ ನಿಕುಲು ಗುರುಕುಲು ಕುಡೊಂದು ಸರ್ತಿದ ವರ್ಷದ ಬರ್ಪಿನ ವರ್ಷದ ಎಟ್ಟು ನಿಕುಲೇ ಉಲ್ಲರ್ ನಟೆ ಗುರುಕುಲ ಅದ್ಲ ಒಂದು ಪೂರ ಈ ಸಂಸ್ಥೆಡು ಆಪಿನಂಚಿನ ಒಂದೇ ಒಂದು ವಿಶೇಷತೆಲು ಅಂಚ ನಮ್ಮ ಇತ್ತೆ ಪೂರ ರೀತಿ ಇಡ್ಲ ಪೊರ್ಲುಡೆ ನಡತೊಂದುಂಡು ತುಳುತ ಪರ್ವಕಾಲ ನಡತೊಂದುಂಡು ಪೂರ ಮಟ್ಟಿಡ್ಲ ಮಾತೆರ್ಲ ಸರಕಾರದ ಮುಟ್ಟ ಸೇರ್ದಿರು ಪೂರ ರೀತಿ ನಮ್ಮ ಇನ್ನೆತ್ರ ಎಲ್ಲ ಒಂತೆ ಸಮಯಡು ಅಧಿಕೃತ ಭಾಷೆ ಆದ ಒಂದು ಮಾನ್ಯತೆ ತಿಕ್ಕೊನಂಜಿನ ಸಂದರ್ಭಲುಂಟು ಸಂವಿಧಾನದ ಪರಿಚಯದ ಸೇರ್ವಂಜಿನ ಸಂದರ್ಭ ಪೂರ ನಮ್ಮ ಕೈತಲುಂಟು ಆಯ್ನಾತ್ ಬೇಗನೆ ಕೊಂಚ ಬ್ರಹ್ಮಕಲಶ ಆಪಿನಂಚಿನ ಉಂಟು ಆ ಬ್ರಹ್ಮಕಲಶ ಅವರಾನಗ ನಮ್ಮ ಮಾತ ತುಳುನಾಡುದಗುಲು ನಮ್ಮ ಮಾತೆರ್ಲ ತುಳು ಲಿಪಿ ಕಲ್ತ ಬರೆತ ಪ್ರತಿ ವರಿಯಗಲ ಗೊತ್ತುಂಡು ಪನ್ಪಿನೇನ್ ನಮ್ಮ ಮಲ್ತದ ಈ ಎಡ ಆನಿಗೆ ನಮ್ಮ ತುಳುನಾಡು ಸಾರ್ಥಕ ಆಪುಂಡು ಪೂರೆರೆಗ್ಲ ಮಾತೆರ್ಲ ತುಳು ಅಪ್ಪನ ಜೋಕುಲಿಗೆ ಪ್ರತಿ ಒಂಜಿ ಬರೆಯರ್ಲ ಬರ್ಪುಂಡು ಓದರ್ಲ ಬರ್ಪುಂಡು ಪಾತೆರ್ಲ ಬರ್ಪುಂಡು ಪನ್ಪಿನಂಚಿನ ನಮ್ಮ ಒಂದು ಪಂಡದ್ ಮಾತೆರೆಗಳ ಯುಗಾದಿ ಈ ಬಿಸುತ್ತ ಈ ವರ್ಷ ಪ್ರತಿ ವರಿಯಗಲ ಅಕಲ್ನ ಬದುಕಿಡು ಬಾಳುಡು ಎಡ್ಡೆಡ್ಡೆ ಹೊಸ ಹೊಸ ಚಿಗುರನ್ನು ಕನ್ನಡ ಪಂಡದು ಎಡ್ಡೆಪದ ಪನಿ ಪಸೆರೊಂದು ಅಂಚೆನೆ ಎಂಕ್ ಪಾತೆರ್ರೆ ಅವಕಾಶ ಮಲ್ತುಕೊರ್ನೆ ಅಂಚಿನ ಈ ಆಟದ ಪ್ರತಿ ಒಂಜಿ ಪದಾಧಿಕಾರನ ಕಲೆಗಳ ಮಾತೆರೆಗಳ ಸೊಲ್ಮೆ ಸೊಂದ ಒಂದು ಎನ್ನ ಒಂಜಿ ಜನರಲ್ ಟಾಕ್ಗ್ ಇಡೇಗ್ಯಾನು ಮುಕ್ತಲದ ಚುಕ್ಕಿದೀಪೆ ಮಾತೆರೆಗಳ ಸೊಲ್ಮೆಲ್ ಧನ್ಯವಾದಲು ಶ್ರೀ ಚಂದ್ರಹಾಸ್ ಅಂಕಲ್ ಇರೆನ ಮೋಕೆದ ಮದಿಪುಗು ಇತ್ತೆ ನಮ್ಮ ನನೊಂಜಿ ಮಲ್ಲ ಬಿನ್ನೆರಾಯಿನ ಶ್ರೀ ರೋಷನ್ ಪುತ್ತೂರ್ ಮೇರೇನು ಪರಿಚಯ ಮಲ್ಪರೆ ಅಶ್ವಿನಿಯ ಕಡೆಗೆ ನಾನು ನಮಸ್ಕಾರ ಮಾತೆರ್ಲ ರೋಷನ್ ಪುತ್ತೂರ್ ಆರ್ ಇಲಿನಾಯ್ಸ್ ದ ಅಂಬಾಸಿಡರ್ ಅರೆಗ್ ಮಾತಾ ಫಂಕ್ಷನ್ ಎಲ್ಲ ನಿಕುಲ್ ಮೊಡರೇಟ್ ಆತ್ ತೂದಿಪ್ಪಾರು ವೃತ್ತಿಡ್ ಟೆಕ್ನಾಲಜಿಸ್ಟ್ ಆತಿನ ಅರ್ನ ಎಂಜಿನಿಯರಿಂಗ್ ಗ್ರಾಜುಯೇಷನ್ ಮಂಗಳೂರು ಯೂನಿವರ್ಸಿಟಿ ಬಕ್ಕ ಜನರಲ್ ಮ್ಯಾನೇಜ್ಮೆಂಟ್ ಪ್ರೋಗ್ರಾಮ್ ಯೂನಿವರ್ಸಿಟಿ ಆಫ್ ವರ್ಜೀನಿಯಾಡ್ ಮಲ್ತದೇರು ರೋಷನ್ ಪುತ್ತೂರ್ನ ಅಪ್ಪೆ ಅಮ್ಮೇರ್ ಪುತ್ತೂರ್ದಾರ್ ಅಂಚಾರ್ ಪುಟ್ಟದಿನ ಊರು ಸುಳಿಯ ಪುತ್ತೂರ್ ಇತಿಯಾರ್ ವರ್ನಾನ್ ಹಿಲ್ಸ್ ಇಲಿನಾಯ್ಸ್ ಅರ್ನ ಬೊಡಿದಿ ಬಕ್ಕ ರಡ್ಡು ಜೋಕುಲ್ನ ಒಟ್ಟಿಗೆ ಉಲ್ಲೇರು ಆರ್ ನ್ಯೂ ಇಂಗ್ಲೆಂಡ್ ತುಳುಕೂಟ ಆಜಿ ವರ್ಷ ಎಕ್ಸಿಕ್ಯೂಟಿವ್ ಮೆಂಬರ್ ಆದ ಕಾರ್ಯನಿರ್ವಹಿಸ್ತೇರು
ಬಕ ಇತೆಲ ಆರು ತುಳು ಭಾಷೆ ಸಂಸ್ಕೃತಿ ಮೇಲ್ದಿದೆ ಅರ್ಥ ಕಾರ್ಯ ನೆರವೇರ್ಸೊಂದುಲ್ಲೇರ್ ರೋಷನ್ ಪುತ್ತೂರು ಕೊಂಚ ರಡ್ ಪಾತೆರೆಗ್ ನೆರವೇನು ಮನವಿ ಮಲ್ತೊನ್ವೆ. ಥ್ಯಾಂಕ್ ಯು ಮಾತರೆಗಳ ಸೊಲ್ಮೇರು. ಸೊ ಇನ್ನಿತ ದಿನ ಆಲ್ ಅಮೆರಿಕನ್ ತುಳುಕೂಟದ 2026 ಬಿಸು ಪರ್ಬದ ಈ ಶುಭ ಸಂದರ್ಭಡು ಈ ತುಳು ರಂಗಡು ಮಸ್ತ್ ಸಾಧನೆ ಮಲ್ತನ ತುಕಾರಾಮಣ್ಣ ಬಕ್ಕ ಚಂದ್ರಹಾಸಣ್ಣ ಒಟ್ಟಿಗೂ ಆರ್ನೊಟ್ಟಿಗೂ ಭಿನ್ನರಾದ ಭಾಗವಹಿಸುವ ಒಂಜಿ ಅವಕಾಶ ತಿಕ್ಕುನೆಗೆ ಎಂಕ್ ಬಾರಿ ಪೆರ್ಮೆ ಆವೊಂದುಂಡು. ಬಕ್ಕ ಅಕಲ್ ಮಲ್ತಿನ ಸಾಧನೆ ಅಕ್ಲಿಗೆ ಇಪ್ಪುನ ಜ್ಞಾನ ಆ ತುಳುಟ ಬಗ್ಗೆ ತುಳು ರಂಗದ ಬಗ್ಗೆ ಅಕ್ಲ ಕಂಟಿನ್ಯೂಡ್ ಕಾಂಟ್ರಿಬ್ಯೂಷನ್ ಪುರ ಮಲ್ತನೆಡ್ ನಮ್ಮ ದಾಲಾತ್ ನಮ್ಮ ಒಂಜಿ ವಿಷಯ ಎಂಕ ಪೆರ್ಮೆ ಆವೊಂದುಂಡು ಪಂಡ ನಮ್ಮ ನಿಕ್ಲೆ ಪೂರ ಗೊತ್ತಿತ್ತಲೆಕ ಆಟ ಶ್ರೀವಳ್ಳಿ ಕನ ಗುರಿಕಾರ್ಯ ತೆಗೆದು ಬಕ್ಕ ಭಾಸ್ಕರಣ್ಣ ಫೌಂಡರ್ ಪ್ರೆಸಿಡೆಂಟ್ ಆರ್ನ ಒಂಜಿ ಗೈಡೆನ್ಸ್ ಬಕ್ಕ ಪೂರ ಕಮಿಟಿ ಮೆಂಬರ್ಸ್ ನಮ್ಮ ಸೇರೊಂದುಂಡು ಮೂಲು ನಮ್ಮ ದಾದ ಅಂದಲ ಅಳಿಲ ಸೇವೆ ಮಲ್ತೊಂದುಲ್ಲ ನಿಕ್ಲು ಮಲ್ತನೆ ಮಲ್ಲ ಸಾಧನೆ ಮಲ್ಲ ಒಂದು ಕಾಂಟ್ರಿಬ್ಯೂಷನ್ ಒಟ್ಟಿಗೂ ಸೇರೊಂದು ನಮ್ಮ ದಾದ ಕಾಂಟ್ರಿಬ್ಯೂಷನ್ ನಮ್ಮ ಮಲ್ತೊಂದುಲ್ಲ ಅವೊಂಜಿ ಮಾತ್ರ ಪಣೋಲಿ ಇನಿ ಬಕ್ಕ ನಿಕ್ಲ ಸುಗ್ಗಿದ ಪರ್ಬದ ಜ್ಞಾನ ಸುಗ್ಗಿದ ಪರ್ಬದ ಎಕ್ಸ್ಪೀರಿಯನ್ಸ್ ಎಲ್ಲೆಪ್ಪನಗ ಎಂಚ ಪುರ ಆವೊಂದಿತ್ತುಂಡು ಪುರ ಕೇಂದ್ರ ನಮಕ್ ಕಲ್ತೊಂದುಲ್ಲ ಆತೆ ನಮಕ್ ಆಯ್ಟ್ ಇನಿ ಪಂಡ್ರದಾಲ ಆತ ವಿಷಯ ಇಜ್ಜಿ ಒಂಜಿ ಖುಷಿದ ವಿಷಯ ಪಂಡ ಆಟ ಮುಲ್ಪ ಮಾತ ತುಳು ಅಪ್ಪನ ಜೋಕ್ಲೆಯನ್ನು ಸೇರೊಂದು ನಮ್ಮ ಆಟ ತುಳು ಕಲ್ಚರ್ ತುಳು ಸಂಸ್ಕೃತಿ ಭಾಷೆ ಐನ್ ಒರಿಪಾರ ದಾದಪುರ ಆವಡು ಐನ್ ಸಂವಿಧಾನ ದಪ್ಪ ನೆಕ್ ಸೇರೋ ದಾದ ಪುರ ಬೇಲೆ ಆವಡು ನಮ್ಮ ಪೂರ ಉಲ್ಲ ನಮ್ಮ ಆಟ ಇಸ್ ಲೈಕ್ ಡೂಯಿಂಗ್ ಎ ಗ್ರೇಟ್ ವರ್ಕ್ ಅಂಡ್ ಐಮ್ ವೆರಿ ಹ್ಯಾಪಿ ಅಂಡ್ ಹಾನರ್ಡ್ ಟು ಬಿ ಪಾರ್ಟ್ ಆಫ್ ಆಟ ಆತ ಪಣೋಲಿ ಬಕ್ಕ ಇನ್ನಿತ ದಿನದ ತುಳು ಲಿಪಿ ಇನಾಗ್ರೇಷನ್ ಬಕ್ಕ ಅರುಣನ ಪುಸ್ತಕ ಬಿಡುಗಡೆ ಐಕ್ ಆಯ್ತ ಪಿರ ಇತ್ತಿನ ಮಾತೆರೆಗ್ಲ ಎನ್ನ ಧನ್ಯವಾದ ಪಣೊಂದು ಐಕ್ ಎನ್ನ ಎಡ್ಡೆ ಅಪ್ಪುಲು ಆತೆ. ಜೈ ತುಳುನಾಡು, ಜೈ ಹಿಂದ್ ಅಂಡ್ ಗಾಡ್ ಬ್ಲೆಸ್ ಅಮೆರಿಕಾ. ಥ್ಯಾಂಕ್ ಯು. ಧನ್ಯವಾದಗಳು ಶ್ರೀ ರೋಷನ್ ಅಂಕಲ್ ಇರೆನ ಮೋಕೆದ ಮದಿಪುಗು. ಇತ್ತೆ ತುಳಲಿಪಿ ಮಸ್ತಿರೆ ಬರೀನ ಅರುಣ್ ಅಂಕಲ್ ಅರೆನ ಮಸ್ತಿರದ ಬಗೆಟ್ ಒಂಜಿ ರಡ್ಡು ಪಾತೆರ ಪನಡೊಂದು ಓಕೆನೊಂದಲ್ಲೆ. ಅನ್ಮ್ಯೂಟ್ ಮಾಡ್ಲೆ ಅರುಣಣ್ಣ. ಕೇನುಜಿ ಅನ್ಮ್ಯೂಟ್ ಮಾಡ್ಲೆ. ಈತಲ್ಲಿ ಹೆಸರು ಸೇರ್ದಿನ ಮಾತ ಬಿನ್ನೆರ್ಲು ಗುರ್ಕಾರಲು ಮಾತೆಲ್ಲ ಸೊಲ್ಮೆ ಸಂದ ಅಂದ್ರೆ ಏನ್ರಂಜಿ ರಡ್ಡು ಪಾತೆರುವೆ ಇದು ಬುಕ್ಕು ಬರೈನ ಪಂಡ ದಾಲ ಇಂಟೆನ್ಷನ್ ಇಲ್ಲ ಯಾನದಾಲ ಬುಕ್ ಬರೆತಿಚ್ಚಿ ಯಾನ್ ಕಲ್ಪಾರ್ತಿ ಅದು ಸೇರ್ದಿನದಾಗ ಶಿವಳ್ಳಿ ಅಕ್ಕ ಎಂಕ್ಲೆಗ್ ಕಲ್ಪಾದಿನ ಉಂಡತ ಅವು ಯಾವಿತ್ತುಂಡು ಪಕ್ಕ ಕೆಲಸರಿ ಎಂಕಲ್ ಬರದಾಯ್ವಕ್ಕ ಅವೇನು ನಮ್ಮ ಹೋಮ್ವರ್ಕ್ ಮಲ್ಪನಾಗ ಮಿಸ್ಟೇಕ್ ಆವೊಂದಿತ್ತುಂಡು. ಆ ಮಿಸ್ಟೇಕ್ಸ್ ನನ್ನ ಬಾಕಿದ ನೆಕ್ಸ್ಟ್ ಕಲ್ಪಾರ್ತಿನಗಳಿಗೆ ಅವರೇ ಬಲ್ಲಿ ಬಂತಿನ ಒಂಜೇ ಉದ್ದೇಶಗೋಸ್ಕರವಾಯ್ತು ನಾನು ಅಂತೆ ಬರೇಕ ಬಂಡದು ಒಂಜಿ ಎರಡು ಮೂಜಿ ಲೆಟರ್ ಶಿವಾಲಕ್ಕ ಇದು ಕಡಬುಡ್ನು ಆರ್ ಕರೆಕ್ಷನ್ಸ್ ಮಲ್ಪುನು ಇತ್ತೆಲ್ಲ ಕರೆಕ್ಷನ್ಸ್ ಉಂಡು. ಅಂಚೊಂಜಿ ಆಕ್ಸಿಡೆಂಟಲಿ ಒಂದೊಂಜಿ ಬುಕ್ ಆತುಂಡು ಅವು ಮೊರಣಿ ಭಾಸ್ಕರಣ್ಣ ಸೋಮವಾರದನಿ ಫೋನ್ ಮಲ್ತು ಪಣ್ಣಗನೆ ಹಿಂಗ್ ಓದ್ತುಂಡು ಒಂದೊಂಜಿ ಬುಕ್ ಮಲ್ಪೊಡು ಬಂದದ್ದು. ಯಾನು ಕಲ್ಪಾರ್ತಿನಗ್ಲ ಪಂಪಿನಿಂಚಿನ ಬಂಡ ಇಂಚೆತ್ತಿನ ಮಸ್ತ್ ಬುಕ್ಲುಲ್ಲ ಅಂಡ ನಿಗಲ ಅವೇನೆ ಡಿಪೆಂಡ್ ಆದ್ ಎಂಕ್ಲೆ ಇಂಡಿವಿಜುವಲ್ ಆದ್ ಕಲ್ಪ ಬಂಡದ್ ಪಂಡ್ರೆ ಆಪುಜಿ ಐಕ್ ನಮ್ಮ ಗುರುಕುಲ ಐನ ಶಿವಲೆಕ್ಕ ಅರ್ನೊಂಜಿ ಸಪೋರ್ಟ್ ಪೆರಿಸಾಯ ಕೊಸಿದಿನ ಭಾಸ್ಕರಣ್ಣ ಎನ್ನ ಮಿಸ್ಟೇಕ್ ಇತ್ತಿನ ಪರ ಕರೆಕ್ಷನ್ ಮಾಡ್ತಿನ ಚಂದ್ರಹಾಸಣ್ಣ ಮಾತೆಲ್ಲ ಎನ್ನ ಸೊಲ್ಮೇಲು ಆತ. ಥ್ಯಾಂಕ್ ಯು ವೆರಿ ಮಚ್ ಫಾರ್ ಯೋರ್ ವರ್ಡ್ಸ್ ಅಣ್ಣ. ಇತ್ತೆ ನಮ್ಮ ಆಟದ ಗುರ್ಕರ್ಲು ಆಯ್ನ ಶ್ರೀವಲ್ಲಿ ರೈ ಮಾಟಲ್ ಮೇರಿನ ಪರಿಚಯ ಮಾಡ್ತಾರೆ ಅಶ್ವಿನಿ ಅಕ್ಕಡಕ್ಕೆ ಏನನ್ವೆ. ಶ್ರೀವಲ್ಲಿ ರಾಯ್ ಮಾಟಲ್ ಅರೆಗ್ ಮಾತೆರ್ಲ ಅಕ್ಕ ಪಂಡೆ ಪಂಪಿನಿ
ಅರೆಕ್ ಪನೋಟ್ ಪನಂಡ ಬ್ಯಾಕ್ ಬೋನ್ ಆಫ್ ಗ್ಲೋಬಲ್ ತುಳುಲ ಪನೋಲಿ. ಶ್ರೀವರ್ಧಿ ರಾಯ್ ಅಕ್ಕ ಫ್ಲೋರಿಡಾ ತುಳುಕೂಟದ ಸ್ಥಾಪಕ ಅಧ್ಯಕ್ಷರಾದ ಅಟಾದ ಅಧ್ಯಕ್ಷರಾದ ಮಸ್ತ್ ಸಮಾಜಮುಖಿ ಬೇಲೆ ಮಲ್ತೊಂದುಲ್ಲೇರು. ಅಂತಾರಾಷ್ಟ್ರೀಯ ಮಟ್ಟದ ಗ್ಲೋಬಲ್ ಅಲಯನ್ಸ್ ಆಫ್ ತುಳು ಅಸೋಸಿಯೇಷನ್ ಪಂಪಿನ ಜಾಗತಿಕ ಮಟ್ಟದ ಸಂಸ್ಥೆ ಸ್ಥಾಪನೆ ಮಲ್ತದ ನಮ್ಮ ತುಳು ಅಪ್ಪೆನ ಚಾಕರಿಗೆ ಕುಡಿ ಕಾರಡೆ ಹೊಂತೊಂದಿದೆ. ಮಾತಾ ತುಳು ಅಪ್ಪೆನ ಜೋಕುಲು ಒಟ್ಟಾವೋಡು ಎಂಬ ಮನಸ್ಸಿದೆಯೊಂದು ಐಕೆ ತುಳು ಭಾಷೆ ನಮ್ಮ ಸಂವಿಧಾನ 2ನೇ ಪಕ್ಷದಾಗ ಸೇರೋನ ನಿಲೇಟ್ ಆ ರಾಜ್ಯದ 2ನೇ ಭಾಷೆ ಆದ ಸೇರ್ಸೋನೇಟ್ ಭಾರಿ ಕೆಲಸ ಬಕ ಪ್ರಯತ್ನಲ ಮಲ್ತೊಂದುಲ್ಲೇರು. ಶ್ರೀವಲ್ಲಿ ಅಕ್ಕಗ ನಾಡು ನುಡಿಕೆ ಸೇವೆ ಮಲ್ತೊಂದು ಪಂಪುನ ಉದ್ದೇಶಡ್ ತುಳು ಲಿಪಿ ಕಲ್ಪಾದಿರ್ ನಕಲೆಗ್ ಗುರುಕುಲಾದ ಆಟಾದ ಮೂಜಿ ತುಳು ಲಿಪಿ ಕ್ಲಾಸ್ನ ಗ್ಲೋಬಲ್ ಅಲಯನ್ಸ್ ಒಂಜಿ ಕ್ಲಾಸ್ನ ದುಂಬ ಕೊನೆ ಒಂದೊಲ್ಲೇರು. ಬಕ ತುಳು ಭಾಷೆ ಲಿಪಿ ಸಂಸ್ಕೃತಿ ಒರಿಪಾಯರೆಗ್ ರಾತ್ರಿ ಪಗೇಲ್ ಬೆನ್ಪೋಂದೆ ಒಲ್ಲೇರು. ಮೇರ್ನ ಬಗ್ಗೆ ಪನೋಟ್ ಪನಂಡ್ಲ ಇತ್ಲಾ ಪನೋಲಿ ಅಂಚಿತನ ಸಾಧನೆ ನಮ್ಮ ಶ್ರೀವಲ್ಲಿ ಅಕ್ಕನ. ಸೊ ಆರ್ ಒಂಜಿ ರೆಡ್ ಪಾತಕ್ ಪನೋಡ್ ಅಂತ ಬಂದು ಕೀನೊಂದೆ. ಸೊಲ್ಮೇಲು ಥ್ಯಾಂಕ್ ಯು ಅಶ್ವಿನಿ. ಇನ್ನಿತ ನಮ್ಮ ಈ ಬಿಸು ಪರ್ಬದ ಲೇಸದ ಮಾನಾದಿಗೆದ ಬಿನ್ನೆರಾಯಿ ನಂಚಿನ ಡಾಕ್ಟರ್ ತುಕಾರಾಮಣ್ಣ ಒಮಾನಿಡ್ದ ನಮ್ಮ ಚಂದ್ರಾಸಣ್ಣಗ್ ನಮ್ಮರೇ ಆಯ್ ನಂಚಿನ ರೋಷನ್ ಪುತ್ತೂರು ಮೆರೆಗ್ ಆಟದ ಮಾತ ಪದುಕೆರೆಗ್ ಭಾಸ್ಕರಣ್ಣಗ್ ನಮ್ಮ ಮೋಹನಣ್ಣಗ್ ಪೂರ ಮಾತ ಪದುಕೆರೆಗ್ ಬೊಕ್ಕ ನಮ್ಮ ತುಳುಲಿಪಿ ಕಲ್ಪಾರ್ತಿ ನಕ್ಲೆಗ್ ತುಳುಲಿಪಿ ಗುರುಕುಲ್ ನಕ್ಲೆಗ್ ಎನ್ನ ಪ್ರೀತಿದ ಸೊಲ್ಮೆಲು. ಇನಿ ನಂಕ್ ಭಾರಿ ಒಂಜಿ ಖುಷಿತ ಸಂಭ್ರಮದ ದಿನ. ಒಂಜಿ ಕಡೆಟ್ ಹೊಸ ವರ್ಷದ ಒಂಜಿ ಸಾಂಕೇತಿಕವಾದ ವಾಯಿನ ಒಂಜಿ ಬಿಸು ಪರ್ಬದ ಆಚರಣೆ, ಬೊಕ್ಕೊಂಜಿ ಕಡೆಟ್ ನಮ್ಮ ಅಪ್ಪೆ ಭಾಷೆದ ಅಸ್ಮಿತೆ ಆಯ್ನ ತುಳು ಲಿಪಿ ಕಜ್ಜ ಕೊಟ್ಯದ ಒಂಜಿ ಉದಿಪನ ಸುರುಖದ ಮಾತೆರೆಗ್ಲಾಯನ್ನ ಬಿಸು ಪರ್ಬದ ಉಡಲು ದಿಂಜಿನ ಎಡೆಪುಲ್. ಬಿಸು ಪಂಡ ಖಾಲಿ ಒಂಜಿ ಪರ್ಬತ್ ಅವೇನು ಯಾನ್ ಐತ ಬಗ್ಗೆ ನಾನು ಪನೋಡುಂಬೆ ಇಜ್ಜಿ ಪೂರ ನಮ್ಮ ಮಸ್ತ್ ಜ್ಞಾನ ಭಂಡಾರ ಆಯ್ನ ತುಕರಮಣ್ಣೆ ಬೊಕ್ಕ ನಮ್ಮ ಚಂದಹಣ್ಣೆ ಪಂಟರು ಆಯ್ತು ರಡ್ಡು ಪಾತ್ರ ಪಣೊಂದು ಯಾನ್ ದುಂಬ ಪೋಪೆ. ಬಿಸು ಪಂಡ ನಮ್ಮ ಒಂಜಿ ಸಂಸ್ಕೃತಿ ಐತ ಒಂಜಿ ಪ್ರತಿಬಿಂಬ ಸಂಸ್ಕೃತಿದ. ಅಮೆರಿಕದಂಚಿನ ನಮ್ಮ ಈ ದೂರದ ಊರೊಡು ಇತ್ತನಲ್ಲ ನಮ್ಮ ಈ ಬೇರೆ ನಮ್ಮ ಮರತದ ಪನ್ಪುನೆಕ್ ನಮ್ಮ ಈ ಒಂಜಿ ಆಟನೇ ಒಂಜಿ ಸಾಕ್ಷಿ. ಇನಿ ನಮ್ಮ 5ನೇ ವರ್ಷದ ವಾರ್ಷಿಕೋತ್ಸವ 2021 ಬಿಸು ಪರ್ಬದಾನಿ ನಮ್ಮ ಆಟ ಉದಿಪನೆ ಆಂಡ್ ಯಾರು ಮೂಲ ಕುಡೊಂಜಿ ಪನೊಂದುಲ್ಲೆ ನಮ್ಮ ಅವೇ ದಿನ ಬಿಸು ಪರ್ಬದಾನಿ 2021 ನಮ್ಮ ಫ್ಲೋರಿಡಾ ತುಳುಕೂಟದಲ್ಲ ಉದಿಪನೆ ಆಂಡ್ ನಮ್ಮ ಐತಾಲ ಕೋಡೆ ವಾರ್ಷಿಕೋತ್ಸವವನ್ನು ಪಿಕ್ನಿಕ್ ಮಲ್ಪುನ ಮೂಲಕ ಪೊರ್ಲುಡೆ ಆಚರಿಸಾಯ. ಭಾರಿ ಖುಷಿ ಹಣ್ಣು ಮಸ್ತ್ ಜನ ಬತ್ತೇರು ನಮ್ಮ ಮಕ್ಕಳು ಖುಷಿ ಭಾರಿ ಇನಿ ಮೊಕ್ಕಲ ಈತ ಜನ ತೋದು ನಮ್ಮ ಭಾರಿ ಸಂಭ್ರಮಡು ಆಚರಿಸವನೆಂತುದು ಭಾರಿ ಖುಷಿತ ಒಂಜಿ ದಿನ ಅಂಚ. ಈ ಹೊಸ ವರ್ಷ ಪೂರ ನಮ್ಮ ತುಳುವೆರ್ನ ಬಾಳಿಡು ಸುಖ ಶಾಂತಿ ನೆಮ್ಮದಿ ಸಮೃದ್ಧಿನ ಕನವಡಂದು ದೇವರಿನ ನಟ್ಟೊಂದುಲ್ಲೆ. ನನ್ನ ತುಳುಲಿಪಿ ನಮ್ಮ ಏಪಲ ವರ್ಷ ಒಂದಿತ್ತೆ 4ನೇ ತುಳುಲಿಪಿ ಕಲ್ಪವನ ನಮ್ಮ ಒಂಜಿ ಕಾರ್ಯ ಮಲ್ತೊಂದುಲ್ಲ. ಈ ಸರ್ತಿ ಒಂಜಿ ಭಾಷೆ ಒರಿಂಡ ನಮ್ಮ ಸಂಸ್ಕೃತಿ ಒರಿಪುಂಡು. ಲಿಪಿ ಕಲ್ತಂಡ ಪಂಡ ಭಾಷೆ ಶಾಶ್ವತ ಆದ ಒರಿಯುಂಡು. ನಮ್ಮ ತುಳು ಭಾಷೆಗೆ ಸಾವಿರ ವರ್ಷದ 2,000 ಅಂತ ಪನ್ಪೇರು ಆಯ್ದುಲ ಪಿರಾಕದಾದಿಪ್ಪು ನಮ್ಮ ಭಾಷೆ. ಅದು ನಂಗೆ ಗೊತ್ತಿಜ್ಜಿ ಆತ ಇತಿಹಾಸ ಉಂಡು ನಂಕ್. ನಾವು ಇದೀ ಸುರುಮಲ್ಪನ ಈ ಲಿಪಿ ಕ್ಲಾಸುಲು ದುಂಬುದ ಪೀಳಿಗೆಗೆ ನಮ್ಮ ಪರಂಪರೆನ ದಾಂಟವನ ಒಂಜಿ ಸೇತುವೆ ಆವಡು ಆಪುಂಡು. ಇನ್ನು ನಮ್ಮ ಅರುಣಣ್ಣನ ಪುಸ್ತಕಲ ಬಿಡುಗಡೆ ಮಲ್ತ ನಮ್ಮ ಪೋಯಿನ ವರ್ಷ ಅರುಣಣ್ಣೆ ಪಂಡೇರು ಆರು ಕಲ್ತೊಂದಿಪ್ಪುನಾಗ ಪೋಯಿನ ವರ್ಷ ಎಂಕಲ್ ನಮ್ಮ ಗ್ಲೋಬಲ್ ಅಲಯನ್ಸ್ ಕ್ಲಾಸ್ ಮಲ್ಪನಾಗ ಅವೇ ಪಾಠ ಅಂದೇನು ದೆತ್ತೊಂದು 6 ಬರೆಯಿನ ಅಕ್ಷರಲೇನೆ ದೆತ್ತೊಂದು ನಮ್ಮ ಕ್ಲಾಸ್ ಮಲ್ತ. ಈ ಸರ್ತಿಲ ಅಂಚೆನೆ ನನ್ನ ಒಂದೇ ನಮ್ಮ ಮುಲ್ಪ ಒಂದು ಬಿಡುಗಡೆ ಆಂಡ್ ಪುಸ್ತಕ ನನ್ನ ಒಂದು ನಮ್ಮ ಪ್ರತಿ ಒಂಜಿ ಕ್ಲಾಸ್ ಇಡ್ಲ ಮುಂದೇನೆ ನಮ್ಮ ಪಠ್ಯ ಅದು ದೆತ್ತೊಂದೊಂದುಲ್ಲ ಅಂದಲ ಪನ್ನೀರ್ ಎಂಕ್ ಭಾರಿ ಖುಷಿಯ ಒಂದುಂಡು.
ಅಂಚ ಅರುಣಣ್ಣ ಇರೆಗ್ ಸೊಲ್ಮೆಲು ನಮ್ಮ ಈ ಆಟದ ಗುರಿ ಎಂಚಿನ ಪಂಡ ನಮ್ಮ ಆಟದ ಖಾಲಿ ಪರ್ಬಲೆನ್ ಮಾತ್ರ ಆಚರಣೆ ಮಲ್ಪುನತ್ತು ನಮ್ಮ ಒಂಜಿ ಭಾಷೆನ ಶಾಸ್ತ್ರೀಯವಾದ ಬುಳೆಪಾವುನ ಒಂಜಿ ನಿಟ್ಟಿಡು ನಮ್ಮ ಪಜ್ಜೆ ಪಾಡೊಂದುಲ್ಲ. ಝೂಮ್ದ ಮೂಲಕ ನಡಪುನ ಈ ಕ್ಲಾಸುಲು ಪ್ರತಿಯೊರಿ ತುಳುವಗ್ಲ ತನ್ನ ಒಂಜಿ ಲಿಪಿನ ಪೆರ್ಮೆಡ್ ಬರೆಯರೆ ಸಾದಿ ತೋಜಾವಡ್ ನಮ್ಮ ಆಟ ಒಂಜಿ ಸಾದಿ ತೋಜಾವಡ್ ಅಂದಲ ಯಾನ್ ಆಶಿಸಾವೆ. ನಮ್ಮ ತುಕರಮಣ್ಣೆ ಏತ್ ಅರೆಡ ಒಂಜಿ ಇಡೀ ದಿನ ಯಾನ್ ಕುಲ್ಲಾದ ಪಾತೆರ್ ಪಾಂಡಲ್ಲ ಅರೆಡ ಆತ ಜ್ಞಾನ ಉಂಡು ನಂಕ್ ಒಂಜಿ ಚೂರ್ವರೆಗೆ ಒಂಜಿ ಪುರುಸ ಒಂದು ಕೊರ್ತನೆ ಒಂದು ಬೇಜಾರ ಒಂದು ನಾಡು ಏತ್ ಪಾತೆರ್ ಪಾದಲ್ಲಿ ಇನ್ನು ನಂಗೆ ಆತ ಪುರುಸತಿಜ್ಜಿ ನನ್ನ ಒಂತೆ ಪೊರ್ತಾಣ ಆರ್ಲ ಜೆಪ್ಪು ಅರೆಗ್ಲ ಪೊರ್ತು ಸುಮಾರು ಆತಂಡು ಐಕ್ ಬೇಡದು ಒಂಜಿ ಚೂರೇ ಪಂಡ್ ಟೈಮ್ ಇಂಡ ಅಂದ್ ಕೊರಿ ಆತೆ. ಅದರ್ವೈಸ್ ನೆಕ್ಸ್ಟ್ ಟೈಮ್ ನನೊಂಜಿ ದಿನ ನಮ್ಮ ಒಂಜಿ ಮಲ್ಲ ಒಂಜಿ ಸೆಮಿನಾರೇ ಮಲ್ಪುಗ ಮಸ್ತ್ ಪೊರ್ತದ ಪೂರ ನಂಕೊಂಜಿ ಏತ್ಲ ಬೊಕ್ಕ ಎಂಕ್ ಈರ್ನ ಒಂಜಿ ಬೇರೆ ಮೋಹನಣ್ಣ ಉಲ್ಲೇರು ಈರ್ನ ಜೂನಿಯರ್ ಎಂಕ್ ಮುರಾಣಿ ಪಂಡರು ತುಕ ಬೊಕ್ಕ ರಂಜನಿ ಉಲ್ಲೇರು ಈರ್ನ ಸ್ಟೂಡೆಂಟ್ ಸುಮಾರು ಜನ ಉಲ್ಲೇರು ನಮ್ಮ ಒಟ್ಟಿಗೆ ಐತೆ ಈರು ಎಂಕ್ಲೆಗೆ ದಾಲ ಪಿದೈದಾರತ್ತೆ ಐತೆ ಎಂಕ್ಲ ಒಟ್ಟಿಗೆನೆ ಪೂರ ಜನ ಅಕಲ್ ಪಂದಾಗ ಎಂಕ್ಲೆ ಭಾರಿ ಖುಷಿ ಆವೊಂದುಂಡು ಎಂಕ್ಲ ಒಟ್ಟಿಗೆನೆ ಉಲ್ಲಾರು ಬಂದು ಚಂದ್ರಣ್ಣೆ ಪಣದಿತ್ತೇರು ಯಾನು ಕುರುವೆ ಪತ್ತೊಂದು ಪೋತಂದು ಅವಲ ಅಂದು ಆರ್ ಪಣ್ಣನ ಕರೆಕ್ಟ್ ಆಂಡಲ ಮುಲ್ಪ ತುಪ್ಪೆ ದಿಂಜಿದ್ ಉರ್ಕರ್ನಾಥ್ ಜ್ಞಾನ ಉಂಡು ಆಂಡಲ ಅವಂತ ನನಲವಂತ ನಮ್ಮ ಮಕ್ಳಿಗೆ ಜ್ಞಾನ ತಿಕ್ಕಡು ಬಂಪುನ ಒಂಜಿ ಆಸೆ ಅಂಚ ಯಾನು ಚಂದ್ರಣ್ಣನ ಇರ್ಲ ಬಲೆ ಎಂದು ಪಂಡೆ. ಅಂಚನೆ ನಮ್ಮ ರೋಷನಣ್ಣೆ ಏತ್ ಬುರಾಣಿದಕ್ಕ ಎಂಕ್ ದಾಲ ಗೊತ್ತಿಜ್ಜಿ ಶ್ರೀವಲ್ಯಕ್ಕ ಈರು ಏನನ್ನು ಅಕಲ ಒಟ್ಟಿಗೆ ದಾಯ ಏನನ್ನು ಕಣ ಇದ್ದಾರೆ ಎಂಕ್ ದಾಲ ಈರು ದಾಲತ್ತು ಈರೇ ಗೊತ್ತಿಜ್ಜಿನಲ್ಲ ಈರೆ ಕಲ್ತನೆರೆಲ್ಲ ಹಾಪುಂಡು ಈರ್ಲ ಬಲೆ ಬಂಡದು ಅರೆಲ್ಲ ಒಟ್ಟಿಗೆಲ್ಲ ತಂದು ಬತ್ತದು ಇತ್ತ ನಮ್ಮ ಒಂಜಿ ಒಟ್ಟಾದು ದುಮ್ಮು ಪೋವಂದಿಲ್ಲ. ಐದು ಬೊಕ್ಕ ಇನಿ ನಮ್ಮ ಸಂತೋಷ್ ಅಣ್ಣೆ ಬಾರಿ ಶೋಕದ ಮಾಡರೇಟರ್ ನಮ್ಮ ಆರ್ ಏಪಲ ಈ ನಮ್ಮ ರೋಷನ್ ಅಣ್ಣೆಲ್ಲ ಅಂಚನೆ ಪ್ರತಿ ಕಾರ್ಯಕ್ರಮಗ್ಲ ಈಜಿನ ಸಂತೋಷ್ ಅಣ್ಣೆ ಮೋಹನ್ ಬೇರೆ ರೋಷನ್ ಅಣ್ಣೆ ಈಜಿಂಡ ಪ್ರಸನ್ನೆ ಏನಣ್ಣಲ್ಲ ವರಿ ನಮ್ಮ ನೆಟ್ ಮಾಡರೇಟರ್ ಇನಿ ಸಂತೋಷ್ ಅಣ್ಣೆ ತಿಕ್ಕದ್ ಬುರ್ದೇರ್ ನಂಕ್ ಅಂಚನೆ. ಐದು ಬೊಕ್ಕ ಅನಿತನ ಪೊರ್ಲ ಕಂಟದ ಸ್ವಾಗತ ಬಾರಿ ಪೊರ್ಲುಡೆ ಸ್ವಾಗತ ನಮ್ಮನ್ನ ಎತ್ಕೊಂಡೇರು. ಅಶ್ವಿನಿ ಪೊರ್ಲುಡು ಅಶ್ವಿನಿ ಎಂಕ್ ಮುರಾಣಿ ಸ್ಯಾಂಡಿಯಾಗೋರ್ದು ಕಾಲ್ ಮಲ್ತದು ಆರ್ ಬಾರಿ ಉಮೇದಿಡು ಯಾಲ್ಲ ಮೂಲೊಂಜಿ ಗ್ರೂಪ್ ಮಲ್ತೊಂದುಲ್ಲ ಅಂತ ಪನ್ನಗ ಎಂಕ್ ಬಾರಿ ಖುಷಿ ಅಂಡ್ ಅಪಗಡ ಇರು ನಮ್ಮ ಆಟಗ ಅಂಬಾಸಿಡರ್ ಆದ ಬಲ್ಲೆ ಸ್ಯಾಂಡಿಯಾಗೋದ ಅಂದ್ ಪಂಡ ಅರೆಲ್ಲ ಒಂಜಿ ಆಟದ ಅಂಬಾಸಿಡರ್ ಮಲ್ತ ಇತ್ತೆ ಆರ್ಲ ಒಂಜಿ 26 ಜನ ಒಂಜೇ ವಾರೋಡು 26 ಜನನು ಒಟ್ಟು ಪಾಡ್ದೇರು ಸ್ಯಾಂಡಿಯಾಗೋಡು. ಇಂಚೆನೆ ನಮ್ಮ ಒಟ್ಟಿಗೆ ಆಯಣನೆ ನಮ್ಮ ಪೂರ ಜನಲ್ಲ ಒಟ್ಟಾರೆ ಚಾನ್ಸಸ್ ನಂಗೆ ಉಪ್ಪುನಿ ಅಂಚದ್ ಅರೆಗ್ಲ ಯಾನೊಂಜಿ ಎಡ್ಡೆಪ್ಪುನ್ ಬಯಕ್ವೆ ಅರ್ನಲ ಕೂಟ ಬಾರಿ ಮಲ್ಲ ಆವಡಂದು ಅರೆ ಬೊಕ್ಕ ನಮ್ಮ ಇನಿತ ಪೊರ್ಲುದ ವಿಡಿಯೋಲೇನು ಪೂರ ಭಾಸ್ಕರಣ್ಣೆ ಮಲ್ತೇರು ಬಾರಿ ಪೊರ್ಲ ಆತಂಡು ಭಾಸ್ಕರಣ್ಣ ಬಾರಿ ಪೊರ್ಲಡು ಒಂದು ವಿಡಿಯೋ ಮಂತದ್ದು ಕೊರಿಯರು ಯಾನ ಐಡ್ದಲ್ಲ ಯಾನ ತುಕಾರಾಮಣ್ಣಗ ಚಂದ್ರಣ್ಣಗ ಬೊಕ್ಕ ರೋಷನ್ಗ ಒಂದು ಪನ್ನೋಡು ಥ್ಯಾಂಕ್ಸ್ ಪನ್ನೋಡು ಯಾನ ಲಾಸ್ಟ್ ಮಿನಿಟ್ ಇಡುಕೇನು ಎಂಚಿನ ಎತ್ತನಲ್ಲ ಒಂಜಿ ಬೇಗ ಒಂಜಿ ನಿಕಲ್ ವಿಡಿಯೋ ಮಂತ ಕೊರ್ಲೆ ಒಂದು ಐನು ಯಾನ ಕೇಳಿದ್ ಅಂತೆ ಬರ್ತಾದಾಗ ನಂಗೆ ಪೂರ ಜಂತಲ್ಲ ವಿಡಿಯೋ ಬರ್ತದ ಅವ್ ರೆಡಿ ಹ್ಯಾಂಡ್ ಥ್ಯಾಂಕ್ ಯು ಸೋ ಮಚ್. ಐದು ಬೊಕ್ಕ ನಿಯತಿ ನಮ್ಮ ಗೆಟಿ ಅನ್ ಪಂಡ್ರೆ ನೇಜಿ ಆಲಿಗೆ ಒಂಜಿ ಸೂಪಂಡ ಸುಕುರುಂಡೆ ಆಪುಂಡು ಆಲ್ ಅಂಚ ಆತ ಫಾಸ್ಟ್ ಆಲ್ ಯಾನ ಎನ್ನ ಮೆಗ್ದಿನ ಮಗಲಂದು ಪಂಡ್ರೆಲ್ಲ ಇಂಕ ಖುಷಿ ಆಪುಂಡು ಆಲ್ ವೆರಿ ಫಾಸ್ಟ್ ವೆರಿ ಟ್ಯಾಲೆಂಟೆಡ್ ವೆರಿ ಬಾರಿ ಒಂದು ಒಂಜಿ ನಿಯತಿ ಒಂಜಿ MC ಮಲ್ಪಡ್ ಪಂಡ ಹೌದಮ್ಮ ಮಲ್ಪೆ ಪಂದ್ ಬಾರಿ ಪೊರ್ಲುಡೆ ನಿಯತಿ ಮಲ್ತಲ್ಲ ಖುಷಿ ಆಂಡ್ ಪದ್ಯಲ ಪನ್ಪಲ್ ಡ್ಯಾನ್ಸ್ಲ ಮನ್ಪೋಲು ಯಕ್ಷಗಾನ ಮನ್ಪೋಲು ಪೂರ ಕಡೆ ಎಟ್ಲ ಉಲ್ಲಲು ಓದಿನ ಎಟ್ಲ ಹುಷಾರುಲ್ಲಲು ಖುಷಿ ಆಪುಂಡು ವೆರಿ ನೈಸ್ ನಿಯತಿ ಕೀಪ್ ಇಟ್ ಅಪ್. ಇಂಚ ಯಾನ್ ನನ್ನಲ್ಲ ಪಂಡ್ರೆ ಪೋಣ ಸುಮಾರುಂಡು ನಮ್ಮ ಈ ಒಂಜಿ ಐತಿಹಾಸಿಕ ಕಾರ್ಯಕ್ರಮಗೆ ಇನಿ ನಿಕುಲ್ ಪೂರ ಸಾಕ್ಷಾತ್ತರ ನಿಕ್ಲಿಗೆ ಪೂರ ಯಾನ್ ಸೊಲ್ಮೇಲು ಮುಲ್ಪ ಪೂರ ಉಲ್ಲರು ಅಂಚ ವಿಶೇಷವಾದ ಎನ್ನೊಟ್ಟಿಗೆ ಸಹಕಾರ ಕೊರ್ಪುನ ನಮ್ಮ ಲಿಪಿತ್ತ ಗುರುಕಾರ್ಲೆ ನಕುಲು ಇನಿ ನಮ್ಮ ಭಾಸ್ಕರಣ್ಣೆ ಪ್ರಭಾಕರಣ್ಣೆ ಮೋಹನಣ್ಣೆ ಜಗದೀಶ್ ಪೂರ ಯಾನ್ ಕುಡೋರ ಎನ್ನ ಒಂಜಿ ಮೋಕೆದ ಸೊಲ್ಮೇಲೇನು ಪನೊಂದುಲ್ಲೆ ಬೊಕ್ಕ ನಿಕುಲ್ ನಮ್ಮ ಪೂರ ಒಟ್ಟಾದ ತುಳುನಾಡದ ವೈಭವನು ಒಂಜಿ ಆಕಾಶದ ಎತ್ತರಿಗೆ ಸೇರ್ಪಾಗಂದು ಕುಡೋರ ಪನ್ನೊಂದು ತುಳು ಲಿಪಿ
ಕಲ್ಪುಗ ತುಳು ಭಾಷೆನು ಬುಳೆಪಾಗ ಅಂದು ಪನ್ನೊಂದು ನನ್ನೋರ ಪೂರ ಜನಕಲ ಬಿಸು ಪರ್ಬದ ಎಡ್ಡೆ ಪುನಃ ಬೈಕೊಂದು ಎನ್ನ ರೆಡ್ ಪಾತಿರನ್ ಮುಗಿಪುವೆ. ಜೈ ತುಳು ಅಪ್ಪೆ. ಶ್ರೀವಲ್ಲಿ ಆಂಟಿ ಪೂರ್ಣಗ್ರಾಮರಿತು ಇತ್ಲೆ ತುಳು ಲಿಪಿ ಕಲ್ಪುಗ ಆನ್ಲೈನ್ ಪಾಠಲಿನ ಬಗ್ಗೆ ವಿವರಣೆ ಕೊರಿಯರೊಂದಿರು ಆಟದ ಒಂದು ಸಮಾಜ ಆಟದ ತುಳು ಪರಂಪರೆದ ಜವಾಬ್ದಾರಿ ಅಪ್ಪನ ಸೇವೆ ನಮ್ಮ ಮಾದರಿಗಳ ಒಂದು ಮಾದರಿ ಎಂದು ಬಂದಿದೆ. ಅದು ಈ ಪಾತ್ರಿನ ಪಾತ್ರಗಳನ್ನು ಕೇಳೋಣ. ಓಕೆ, ಮಾತ್ರೆಗಳ ಸೊಲ್ಮೆಲು ಯಾನ್ ಪಾತ್ರನಿಗೆ ಏನು ನೋಡತ್ತೆ ಒಂದು ಓಕೆ ಸುರುಕಾದ ಮಾತ್ರೆಗಳ ಬಿಸು ಪರ್ಬದ ಎಡ್ಡೆಪುಲು ಯಾನಿತ್ತೆ ನಮ್ಮನ ಈ ಬಲ್ಲೆ ತುಳು ಲಿಪಿ ಕಲ್ಪುಗ ಈ ನಮ್ಮನ ಕಜ್ಜೆ ಕೊಟ್ಟೆಡ್ ದಾದ ಮತ ಕಲ್ಪವಂತ ಎಲ್ಲಿಯ ವಿಷಯನ್ ತೆರಿಪಾದು ಕೊರ್ಪೆ ಸುರುಕಾದ ಇನಿ ನಮ್ಮೈತೆ ನಮ್ಮನ ಮಾನಾದಿಗೆದ ಬೆನ್ನೇರ್ ಆಯ್ನ ಡಾಕ್ಟರ್ ತುಕಾರಾಮ್ ಪೂಜಾರಿ ಆರ್ ಪಂಡೇರ್ ಬಿಸು ಪರ್ಬದಾನಿ ಕೈ ಬಿತ್ತು ಪಾಣ್ಯಕ್ ತಾಲ ರೋಗ ರುಜಿನ ದಾಂತ ಎಂಚಿನಲ್ಲ ಐಕ್ ಪುರಿ ಪಾಂತ ಪತ್ತಂದೆ ಪುರ ಸರಿಯಾದ ನಡಪುಂಡು ಪನ್ಪನ ಒಂಜಿ ಪಾತ್ರ ಪಂಡೇರ್ ಅಂಚ ನಮ್ಮ ಇನಿ ಬಿಸು ಪರ್ಬದಾನಿ ನಮ್ಮನ ಈ ತುಳು ಲಿಪಿ ಕಲ್ಪನಲ್ಲ ಈ ಕಜ್ಜೆ ಕೊಟ್ಟಿನ ಶುರು ಮಾಡ್ತದ ಎಡ್ಡೆಡ್ ಆಪಣ ಒಂಜಿ ಭರವಸೆ ಉಂಡು ಅಂಚ ಐತ ಏನಾಯ್ತ ಕೆಲವು ಇನ್ಫಾರ್ಮೇಶನ್ ಕೊರ್ಪನಿ. ಓಕೆ, ನಿಕ್ಲೆ ಮಾತ್ರ ಗೊತ್ತಿತ್ಲೆಕ್ಕ ಇನಿ ನಮ್ಮ ಏರು ಪೂರ ಈ ಬಲ್ಲೆ ತುಳು ಲಿಪಿ ಕಲ್ಪುಗ ನೆಕ್ ಈ ಫಾರ್ಮ್ ದಿಂಜಾದು ಸೇರ್ದರ ಅಕ್ಲೆ ಪೂರ ನಾವು ಇಮೇಲ್ ಕಡಪುಡ್ದ ಅಂಚನೆ ಒಂದು ಕ್ಲಾಸ್ಲು ಬರ್ಪಿ ಐತಾರ ಬೊಕ್ಕ 19 ಗಂಟೆ ಈಸ್ಟರ್ನ್ ಮತ್ತು ಅಮೆರಿಕದ ಇಂಡಿಯಾದ 1 ಗಂಟೆ ರಾತ್ರಿ ಕೊಡ್ತು ಆಪ್ಡು ಒಂದು ಹೆಚ್ಚಿನಕ್ಲೆ ಒಂಜಿ ಇಂಚಿನ ಸೇರ್ ಆಪ್ನ ಸಮಯ ಅಂಚಾದಿ ಪೊಡ್ತು ಎಂಕು ಮಾಲ್ತೊಂದಿಲ್ಲ. ಬೊಕ್ಕ ಕಮ್ಯುನಿಕೇಶನ್ ಈ ತುಳು ಲಿಪಿ ಕ್ಲಾಸ್ ನಿಕ್ಲೆಗ್ ಬೋಡೈನ ವಿಷಯ ಪೂರ ತೆರೆಯೋದ್ರೆ ಇಂಕ್ಲು ವಾಟ್ಸಪ್ ಗ್ರೂಪ್ ಮಲ್ದ ಅವು ಪೂರ ಇಮೇಲ್ ಕಡಪುಡ್ದ ನಿಕ್ಲೆಗ್ ಎರೆಗ್ಲ ಇಮೇಲ್ ಸಿಕ್ತು ಜಿಡ ಒಲ್ಲ ನಿಕ್ಲೆ ಇಮೇಲ್ ತೂತು ಜಡ ನಿಕ್ಲು ಇತ್ ಸ್ಕ್ರೀನ್ ಇತ್ನ ಈ ಬಾರ್ ಕೋಡ್ ಅನ್ನು ಸ್ಕ್ಯಾನ್ ಮಲ್ತದ್ದು ನಿಕ್ಲೆಗ್ ಸೇರೋಲಿ ವಾಟ್ಸಪ್ ಗ್ರೂಪ್ಗೂ ಇಂಕ್ಲನ ಪ್ರೈಮರಿ ಕಮ್ಯುನಿಕೇಶನ್ ವಾಟ್ಸಪ್ ಗ್ರೂಪ್ ಹಿಡ್ದೊಕ್ಕ ಇಮೇಲ್. ಓಕೆ, ಬೊಕ್ಕ ನಿಕ್ಲು ಸ್ಕ್ಯಾನ್ ಮಲ್ಪಲ್ಲಿ ಸ್ಕ್ರೀನ್ ಇತ್ನ ಕೋಡ್ ಅನ್ನು ಅದು ಜಾಯಿನ್ ಆತು ಜಡ. ಓಕೆ, ಬೊಕ್ಕ ಎಂಕ್ಲನ ವಾಲಂಟಿಯರ್ ಟೀಚರ್ಸ್ ಎಂಕ್ಲನ ಮುಖ್ಯ ಕಲ್ಪಾವನಾರು ಗುರು ಶ್ರೀವಳ್ಳಿ ರಾಯ ಮಾಟಲ್ ಬೊಕ್ಕ ಅರನ ಒಟ್ಟಿಗೆ ಎಂಕ್ಲು ಬರ ಯಾನುಲ್ಲ ಭಾಸ್ಕರ್ ಶೇರ್ಗ ಅಂಚನೆ ಪ್ರಭಾಕರ ಭಟ್ ಬೊಕ್ಕ ಡಾಕ್ಟರ್ ಜಗದೀಶ್ ಕುಮಾರ್ ಅಂಚನೆ ಬೊಕ್ಕ ಡಾಕ್ಟರ್ ಮೋಹನ್ ಚಂದ್ರ ಕೆಪಿ ಮಕ್ಕಳು ಪೂರ ಒಂಜತ್ತ ಒಂಜಿ ಕಾಲಡು ಎಂಕ್ಲೊಟ್ಟು ಕಲ್ತನಕ್ಲು ಅಂಚ ಇತ್ತು ಚಂದ್ರಣ್ಣ ಪಂಡೇರು ಪೋಯಿ ವರ್ಷ ಕಲ್ತನಕ್ಲು ಈ ಸರ್ತಿ ಗುರುಕುಲ್ ನಕ್ಲು ಅಂಚ ನಿಕುಲ್ಲ ಈ ಸರ್ತಿ ಕಲ್ತದು ಬರ್ಪಿ ವರ್ಷಗೂ ನಿಕುಲ್ಲ ಗುರುಕುಲ್ ನಕ್ಲು ಆಪರ ಎಂಕ್ಲ ಉದ್ದೇಶ ದಾದ ಪಂಡ ತುಳು ಲಿಪಿ ಬರೆವರ ಓದರ ಬೊಕ್ಕ ಕಲ್ಪವರ ಆತು ಒಂಜಿ ಎಂಚಿನೆ ಈ ಮೂಜಿ ನಮ್ದು ನೆಟ್ಲ ನಿಕ್ಲ ತಯಾರು ಮಲ್ಪನ ಎಂಕ್ಲ ಒಂಜಿ ಉದ್ದೇಶ ಐಕ್ ಕೆಲವು ಎಂಕ್ಲು ಗೈಡ್ ಲೈನ್ಸ್ ಮಲ್ದ. ಸೊ ಎಂಕ್ಲ ಇತ್ತಿನ ಎಂಟೈರ್ ಸಿಲೆಬಸ್ ಕಲ್ಪಡ ಎಂಚಿನ ಕೆಲವು ಜನ ಒಂಜಿ ದಿನಕ್ಲ ಕಲ್ಪಲಿ ಒಂಜಿ ಗಂಟೆದ ಕ್ಲಾಸ್ ಮತ್ತೆ ಪನ್ಪೇರು ನಿಕ್ಲೆಗ್ ಓವೇ ಇಂಡಿಕ್ ಲ್ಯಾಂಗ್ವೇಜ್ ಗೊತ್ತಿತ್ತಂಡ ಇಂಡಿಯಾದ ಓವೇ ಲ್ಯಾಂಗ್ವೇಜ್ ಐಟ್ ಎಂಚಿನ ಓವೇ ಭಾಷೆ ಐಟ್ ಒಂಜಿ 5 ಅಕ್ಷರ ಇತ್ತಂಡ ನಿಕ್ಲೆಗ್
ತುಳು ಲಿಪಿ ಕಲ್ಪರು ಭಾರಿ ಸುಲಭ. ಇದು ಕನ್ನಡದ ಆದ ಭಾಗತೆಗೆ ತುಳುತ ಮಾಡ್ಬಾರ್ದು ಅಂಚನೆ ಓವೇ ಲ್ಯಾಂಗ್ವೇಜ್ ಭಾಷೆ ಗೊತ್ತಿತ್ತಂಡ ಐತ ಭಾಗತೆಗೆ ತುಳುತ ಲಿಪಿನ ಪಾಡ್ದು ಕಲ್ಪರು ಅಂಚ. ಸೊ ಉಂದೇ ಕಾತ್ರ ಎಂಕ್ಲು ಉಂದೇನು ಸರಿಯಾದ ಕಲ್ಪನೆ ಹಿಡ್ದೊಕ್ಕ ಐತ ಒಂಜಿ ಉಪಯೋಗ ಅವಳು ಕಲ್ತನಕ್ಲೆ ಪೂರ ಕಲ್ತೇಪನ ಒಂಜಿ ಭಾವನೆ ಬರುಡು ಅಕ್ಲೆ ಬರೆವನ ಒಂಜಿ ಎಂಚಿನೆ ಬರೆವನ ಅಂಚಿನ ಒಂಜಿ ಅನುಭವಗಳು ಬರೆವನ ಒಂಜಿ ತಾಕತ್ ಬರ್ಪಲೇಕ ಕಲ್ಪೋಗ ಎಂಕ್ಲಂಚ. ಒಟ್ಟು ನೆಟ್ ದರ್ ವಿಲ್ ಬಿ ಟೋಟಲ್ 10 ಕ್ಲಾಸಸ್ 10 ಕ್ಲಾಸ್ ಇಪ್ಪುಂಡು. ಐಟ್ ಒಂಜಿ ಗ್ರಾಜುಯೇಷನ್ ಬುಕ್ ಒಂಜಿ ಇನಾಗ್ರೇಷನ್ ಏನಿತ್ತ ಗ್ರಾಜುಯೇಷನ್ ಕಡೆತ ನಡುಟು ಎಡ್ಮ ಕ್ಲಾಸ್ಲುಲ್ಲ ಎಡ್ಮ ಪಾಠಲುಲ್ಲ ಒಂದು ಝೂಮ್ಡ್ ಆಪುನು ಐತ ವಿವರಣೆಲ್ ಬೊಕ್ಕ ಕೊರ್ಪೆಂಕಲ್ ಅಂಚನೆ ಏನಿತ್ತ ಐತ ಉದಿಪನ ಆ್ಯಂಡ್ ಅಂಚನೆ ಕ್ಲಾಸ್ಲು ಬರ್ಪಿ ಐತಾಡ್ದಕ್ಕ ಶುರುವಾಪ 1 ಗಂಟೆ ಇಂಡಿಯಾ ಮುಲ್ತ 12 ಗಂಟೆಗೆ ಈಸ್ಟರ್ನ್ 2 ಗಂಟೆ ಪೆಸಿಫಿಕ್ ಟೈಮ್ ಗಂಟೆ ಅಂಚೆ ಬೊಕ್ಕೊಂಜಿ ಎಂಕ್ಲ ವಿಶೇಷ ಪಣ್ಣದ ದಾಯ ಪಂಡ ಕಲ್ತನ ಹಿಡಿದು ಬೊಕ್ಕ ಖಾಲಿ ವರ ಕ್ಲಾಸ್ ಬತ್ತದು ಐನ್ ಅವಳು ಪನ್ಯೈನಿ ಕೇಂದು ಪೋಂಡ ಅವು ಮನಸ್ಸುಡು ಒರಿಜಿ ಐಕ್ ಎಂಕ್ಲು ದಿನೋಲು ಒಂಜಿ 5 ನಿಮಿಷದ ಇಜಿನ 10 ನಿಮಿಷದ ಹೋಮ್ವರ್ಕ್ ಕೊಡ್ಪರು. ದಿನ ಹೋಮ್ವರ್ಕ್ ಮಲ್ಪರು ನಿಕ್ಲು ಐತೆ ಐತಾರದಾನಿ ದಾದ ಕಲ್ತರು ಅವೇನು ನೆಕ್ಸ್ಟ್ ಒಂಜಿ ವಾರ ಮುಟ ಐತ ಮಿತ್ತು ಎಲ್ಲಿ ಒಂಜಿ ಹೋಮ್ವರ್ಕ್ ಇಲ್ಲ ಬೇಲೆ ಉಂಡು ಐ ನಿಕ್ಲು ದಿನೋಲು ಮಲ್ತದು ಎಂಕ್ಲು ವಾಟ್ಸಪ್ ಗ್ರೂಪ್ ಐಕ್ ಬೇತನೆ ಮಲ್ಪುವ ಐಟ್ ವಾಟ್ಸಪ್ ನಿಕ್ಲು ಕಡಪುಡು ಎಂಕ್ಲು ಪ್ರತಿದಿನ ಏನು ತಿದ್ದುದು ಅಡ್ದೆಲ್ಲ ಎಂಚಿನೆಲ್ಲ ಸರಿದಾಂತನ ಇತ್ತು ಎಂಕ್ಲು ತಿದ್ದುದು ನಿಕ್ಲಿಗೆ ಎಂಚ ಸರಿ ಪನ್ಪ ಅದಗನೆ ಪನ್ಪ ದಿನಕ್ಕೆ ಆನಿದಾನಿಗೆ ಎಂಕ್ಲು ಐನು ಎಂಕ್ಲ ತಿದ್ದುದು ನಿಕ್ಲ ಪನ್ಪ ಅದು ಒಕ್ಕ ನೆಕ್ ಒಂದೊಂಜಿ ವಿಶೇಷವಾಯಿನ ಅನುಭವ ನೆಕ್ ಒಂಜಿ ಸಪರೇಟ್ ಒಂಜಿ ಪುಸ್ತಕದಲ್ಲಿ ಒಂಜಿ ಮಸ್ತಿರಗೆ ತೊಂದ್ಲೆ ಬೊಕ್ಕ ಒಂಜಿ ಪೆನ್ಸಿಲ್ ಪತಂಬಲೆ ನೆಕ್ಕಾದದಿಲ್ಲಿ ಒಂದು ನಿಕ್ಲೆಗ್ ನಾನು ಒಂಜಿ 10 ವರ್ಷ ಪೋಯಿನದ್ ಬೊಕ್ಕ 15 ವರ್ಷ ಪೋಯಿನದಕ್ಕ 25 ವರ್ಷ ಪೋಯಿನದ್ ಬೊಕ್ಕ ನಿಕ್ಲು ಈ ಮಸ್ತಿರೆನ್ ತುಯ್ಯದ ನಿಕ್ಲು ದಾದ ಕಲ್ತಾರ ಒಂಜಿ ಮೆಮೊರಿ ಆದ ವರಿಣ ಒಂಜಿ ನೆನಪು ಆದ ವರಿಣ ಅಂಚ ಒಂಜಿ ಕನಲೆ ಬೊಕ್ಕ ಮಾತ ಈ ಪಾಟೊಲ್ಲ ಎಂಕ್ಲು ವಿಡಿಯೋ ರೆಕಾರ್ಡ್ ಮಲ್ಪ ಐನ ಗ್ರೂಪ್ ಏನ್ ಬೊಕ್ಕ ನಿಕ್ಲೆ ಪಟ್ಟುವ ಬೊಕ್ಕ ಅಂಚನೆ ಎಂಕ್ಲು ಪ್ರತಿ ಸತಿಲ ಈ ನಮ್ಮ ಬಲ್ಲಿ ತುಳು ಲಿಪಿ ಕಲ್ಪಗ ಈ ಕಜ್ಜಿಕೊಟ್ಟೆ ಆಯ್ ಬೊಕ್ಕ ನೆಟ್ ಒಂಜಿ ಪ್ರಾಜೆಕ್ಟ್ ವರ್ಕ್ ಕಡೆಯಕ್ ಪ್ರಾಜೆಕ್ಟ್ ವರ್ಕ್ ಪಂಡ ನಿಕ್ಲು ಎಂಚಿನ ಕಲ್ತಾರು ಐತ ಬಗ್ಗೆ ಒಂಜಿ ಪುಟತ್ತಾತ್ ಬರೆಪುನ ನಿಕ್ಲು ಎಂಚಿನ ಬರೆಯಲಿ ನಿಕ್ಲು ದಾದ ಕಲ್ತನ್ ಬರಲಿ ನಿಕ್ನ ಊರ್ದ ಬಗ್ಗೆ ಬರಲಿ ನಿಕ್ಲನ ಜೋಕ್ನ ಬಗ್ಗೆ ಬರಲಿ ಫ್ಯಾಮಿಲಿದ ಬಗ್ಗೆ ಬರಲಿ ಎಂಚಿನ ನಿಕ್ಲ ಇಂಟ್ರೆಸ್ಟ್ ಆಯ್ನ ಎಂಚಿನ ವಿಷಯ ಬಗ್ಗೆ ಒಂಜಿ ಪುಟತ್ತಾತ್ ಬರೆದು ಐನ್ ಸಬ್ಮಿಟ್ ಮಾಡ್ಕೊಡು ಕಲ್ತನ ಏನು ನಿಕ್ಲು ದಾದ ಕಲ್ತಾರ ತೋಜಪ್ಪ ಒಂಜಿ ಪ್ರಾಜೆಕ್ಟ್ ವರ್ಕ್ ಬೊಕ್ಕ ಅವನ್ ಎಂಕ್ಲೊಂಜಿ ಎಂಕ್ಲ ಕಲ್ಪನೆ ಐತ ನೆನಪುಗಾತ್ರ ಇನ್ನೊಂಜಿ ಮಸ್ತಿರೆ ಮಲ್ತೆ ಎಂಕ್ಲು ಎಂಕ್ಲ ಆಟದ ರಾಣಿ ಹಬ್ಬಕ್ಕ ಗೇಣದ ಚಾವಡಿ ಐಟ್ ಎಂಕ್ಲು ಎಂಕ್ಲ ಲೈಬ್ರರಿ ಆನ್ಲೈನ್ ಲೈಬ್ರರಿ ಐಟ್ ಎಂಕ್ಲು ಪಾಡ್ಬ ಏಪಲ್ ಇಪ್ಪು ಅಂಚ ಬೊಕ್ಕ ಮಂಚನೆ ಈ ಕಜ್ಜಕೊಟ್ಟಿಯನ್ನು ಏರು ಸಂಪೂರ್ಣ ಮಲ್ಪೇರ ಅಕ್ಲಿಗೆ ಒಂಜಿ ಸರ್ಟಿಫಿಕೇಟ್ ಕೊಡ್ಪ ಅಕ್ಲಿಗೆ ಮಾನಪತ್ರ ಕೊಡ್ಪ. ಓಕೆ ಆತು ಕ್ಲಾಸ್ ಇನ್ಫಾರ್ಮೇಶನ್ ಐಟ್ ಬೊಕ್ಕ ಎಂಕ್ಲು ಸುರುಕು ಕ್ಲಾಸ್ ಮಲ್ತ ನಡೆದ ಮಸ್ತ್ ಎಂಕ್ಲು ಇಂತ ಚರ್ಚೆ ಮಲ್ತ ಇಂಚೆ ಇಪ್ಪುಡು ಪಣದು ಒಂಜಿ ಸಿಲೆಬಸ್ ಮಲ್ತ ಎಂಚಿನ ಕಲ್ಪವ ಪಣದು ಅಂದ ಸುರುತ ಕ್ಲಾಸ್ಡ್ ಎಂಕ್ಲು ಸ್ವರ ಬೊಕ್ಕ ಐಟ್ ಬೊಕ್ಕ ವ್ಯಂಜನಲು ಮಸ್ತುಲ್ಲ ಅಂಚದ ಐನ್ 2 ಕ್ಲಾಸ್ ಮಲ್ತೊಂದುಲ್ಲ ಐದೊಕ್ಕ ಗುಣಿತ ಅಕ್ಷರಲು ಬೊಕ್ಕ ಒತ್ತಕ್ಷರಲು ಐಟ್ ಬೊಕ್ಕ ಸಂಖ್ಯೆ ಬರೆಯವನು ನಂಬರ್ಸ್ ಐಟ್ ಬೊಕ್ಕ ಶಬ್ದ ರಚನೆ ಎಂಚ ಮಲ್ಪನು ಪಂದು ಶಬ್ದ ಐಟ್ ಬೊಕ್ಕ ವಾಕ್ಯ ರಚನೆ ಎಂಚ ಮಲ್ಪನು ಪಂದು ಐಟ್ ಬೊಕ್ಕ ಪ್ರಾಜೆಕ್ಟ್ ವರ್ಕ್ ಐಟ್ ಬೊಕ್ಕ ಗ್ರಾಜುಯೇಷನ್ ಸೆಗ್ಮೆಂಟ್ ಅಂಚ ಅಂಚ ಪ್ರತಿ ವಾರಲ ಐತೆ ಒಂಜಿ ಎನ್ಮ ಕ್ಲಾಸ್ ಪಂಡ ಒಂಜಿ 5 ದಿನತ್ತ ನಿಕ್ಲೆಗ್ ಹೋಮ್ವರ್ಕ್ ಇಪ್ಪುಂಡು ಪ್ರತಿ ದಿನಲ ಅಂಚಾದ ಅವನೊಂಜಿ ಲಾಯ್ಕಡ್ ಮಲ್ಪಲೆ ಬೊಕ್ಕ ನಿಕ್ಲೆ ಎನ್ನು ಬರ ಯಾನ್ ಇಂಚನೆ ಕಲ್ತೆ ಎಂಕ್ಲ ಕಲ್ಪರ ಆಂಡ್ ಪನ್ಪನ ಒಂಜಿ ಪೆರ್ಮೆ ನಿಗ್ಲೆಗೆ ಬರ. ಓಕೆ ಐಟ್ ಬೊಕ್ಕ ನಿಕ್ಲದಲ್ಲ ಕ್ವಶನ್ ಇತ್ತಂಡ ಇತ್ತಕ್ಕೇನುಲಿ ಎಂಕ್ಲು ಆನ್ಸರ್ ಐಕನ್ ಮಲ್ಪುವ ಏರ್ನಲ್ಲಿ ಕ್ವಶನ್ ಇತ್ತಂಡ ಪಾತ್ರಲಿ ಐಟ್ ಬೊಕ್ಕ ಉಪಕಾರ ಆಂಡ್ ಧನ್ಯವಾದಗಳು. ಥ್ಯಾಂಕ್ ಯು.
Thank you, Bhaskar Sharigan uncle, for the detailed information about the Tulu Lipi class. Now I'll open the stage for the questions and answers. I request Srivalli auntie and Bhaskar uncle to answer any questions from the audience. ಓಕೆ ನಿಖಿಲ್ ಏನೆಲ್ಲ ಇಂಚೆಲ್ಲ ಪ್ರಶ್ನೆ ಇತ್ತನ ನಿಖಿಲ್ ಕೇನುಲಿತ್ತೆ ಯು ಕ್ಯಾನ್ ಆಸ್ಕ್. ಇಜ್ಜಿಂದ ತೋಜುಡ ಪೋಯಿನಮ್ಮ. ಓಕೆ ಅಲ್ಲಿ ನಿಖಿಲ್ ವಾಟ್ಸ್ಆಪ್ ಗ್ರೂಪ್ ಉಡ್ಲ ನಿಖಿಲ್ ಕೇನುಲಿ ಎಂಕ್ಲೆಗ್ ಮೆಸೇಜ್ ಮಲ್ಪಲಿ ಇಮೇಲ್ ಮಲ್ಪಲಿ. Thank you, Srivalli auntie and Bhaskar Sharigan uncle. And now we are at the end of the program, and I request ATA's Board of Directors Chairperson Dr. Mohachand KP to extend the vote of thanks. ಮೋಹನ್ ಅಣ್ಣ ಅನ್ಮ್ಯೂಟ್ ಮನ್ಪ್ಲೆ ಮೋಹನ್ ಅಣ್ಣ. ಮಾತಾಡಲು ಸೊಲ್ಮೇಲು ಒಂದು ಎನ್ನ ಫಾರ್ಮಲ್ ವೋಟ್ ಆಫ್ ಥ್ಯಾಂಕ್ಸ್. ಇನ್ಫಾರ್ಮಲ್ ಅದು ನಮ್ಮ ಶಿವಳ್ಳಿ ಆರು ಪಣ್ತೀರಿ ಮಾತೆಲ್ಲ ಭಾರಿ ಶೋಕುಡು ಪಣ್ತೀರಿ ಅಂಚಂದು ಏನು ಹೆಚ್ಚ ಪತ್ತರುಜಿ. ಸೊ ಎನಿವೇ ದಿಸ್ ಇಸ್ ದ ಡ್ಯೂಟಿ, ಆ್ಯಸ್ ಎ ಡ್ಯೂಟಿ ಐ ಆಮ್ ಡೂಯಿಂಗ್ ಇಟ್. ಓಕೆ ಇನ್ನಿತ್ತ ಲೇಸ್ದ ನುಡಿಪೊಲ್ಲು ಧನ್ಯವಾದ ಸಂದಾವರ ಎಂಕ್ ಭಾರಿ ಪರಮೆ ಆವೊಂದುಂಡು. ಮಾನೆಗದ ಬಿನ್ನರಾದ ನಮ್ಮಾರೇ ಆದ ಡಾಕ್ಟರ್ ತುಕಾರಾಮರಿಗೆ, ಚಂದ್ರಾಸರಿಗೆ, ಆಟದ ಅಂಬಾಸಡರ್ ಆದ ದೋಷನ್ ಪುತ್ತೂರು, ತುಳು ಲಿಪಿ ಮಸ್ಲಿ ಬುಕ್ ಬರೆತಿನ ಅರುಣ್ ಕುಮಾರ್ ಮಣಿಪಾಲ್, ಆಟದ ಗುರಿಕಾರಲು ಶ್ರೀವಲ್ಲಿ ರಾಯ್, ಅಂಚನೆ ಊರ್ದ ಪರ ಊರ್ದ ಈ ಲೆಸಗು ಸೇರಿದ ಬಿನ್ನೆರು ಗಣ್ಯರಿಗೆ, ಕಲ್ಪಾತಿಗಳಿಗೆ, ಕಲ್ಪರೆ ಬತ್ತಿನ ವಿದ್ಯಾರ್ಥಿಗಳಿಗೂ ಮಾದರಿಗಳ ಆಟದ ಪರವಾದ ಧನ್ಯವಾದಗಳು. ಪ್ರಾರ್ಥನೆ ಮಲ್ತಿನ ಪಕ್ಕ MC ಭಾರಿ ಶೋಕುಡು MC ಮಲ್ತಿನೇ ನಿಯತಿ ಯು ಶೆಟ್ಟಿ ಆರೆಗಳ, ವೆಲ್ಕಮ್ ಸ್ಪೀಚ್ ಮಲ್ತಿನೇ ಅನಿತಾ ನಾಯ್ಕರೆಗಳ, ಇಂಟ್ರೊಡಕ್ಷನ್ ಮಲ್ತಿನೇ ಅಶ್ವಿನಿ ಎರೆಗಳ, ಮೀಟಿಂಗ್ ಕೋಆರ್ಡಿನೇಟ್ ಮಲ್ತಿನೇ ಸಂತೋಷ್ ಶೆಟ್ಟಿರಿಗೆ, ಕ್ಲಾಸ್ದ ವಿವರಣೆ ಕೊರನೆ ಭಾಸ್ಕರ್ ಶೇರೆಗಾರಿಗೆ, ಅಂಚನೆ ಮಾಧ್ಯಮದ ಕರೆಗೆ ಆಟದ ಪರವಾದ ಧನ್ಯವಾದಗಳು ಬೊಕ್ಕ ಸೊಲ್ಮೇಲು. ಅಂಚನೆ ಇನ್ನಿತ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷ ಬೊಕ್ಕ ಪರೋಕ್ಷವಾದ ಸಹಕಾರ ಕೊರನ ಪೂರೈಕ್ಲ ಬೊಕ್ಕ ಆಟದ ಪೂರಾ ಪದಾಧಿಕಾರಿಗಳು, ಆಟದ ಗ್ರ್ಯಾಂಡ್ ಪ್ಯಾಟರ್ನ್ಸ್ ಬೊಕ್ಕ ಪ್ಯಾಟರ್ನ್ಸ್ ಮೆಂಬರ್ಸ್, ಆಟದ ಅಡ್ವೈಸರ್ಸ್, ಡೈರೆಕ್ಟರ್ಸ್, ಅಂಬಾಸಡರ್ಸ್ ಬೊಕ್ಕ ಪೂರಾ ಸದಸ್ಯರುಗಳ ಸೊಲ್ಮೇಲು. ಅಂಚನೆ ಯಾನ್ ಏರಾನ್ಲ ಪುದಾರ್ ಬೂಂಡ ದಯಮಲ್ತದ ಮಾಪ್ ಮಲ್ಪಲೆ ಮಹಾದರಗಳ ಧನ್ಯವಾದಗಳು. ಧನ್ಯವಾದ ಮಲ್ತನ ಇರೇಗೆಲ್ಲ ಧನ್ಯವಾದಗಳು. Thank you, Dr. Mohan uncle, for the vote of thanks. ಯುಗಾದಿ ಕಳೆದರೂ ಯುಗಾದಿ ಮರಳಿ ಬರುತ್ತಿದೆ. ಹೊಸ ವರ್ಷಕ್ಕೆ ಹೊಸ ಹರ್ಷವ ಹೊಸತು ತರುತ್ತಿದೆ. ಪನ್ಪುನ ಬೇಂದ್ರೆನ ಕವನನ ಈ ಪೂರ್ತುಡು ನೆನಪು ಮಂತೊಂದು ಹೊಸ ಬೊಲ್ಪು ಹೊಸ ಆಸೆ, ಹೊಸ ಕನ ಹೊಸ ಐಸಿರ, ದೇವರ್ನ ಕೃಪೆ ಮಾತಿರ್ನ ಮಿತ್ತು ಇಪ್ಪಡು. ಬಿಸು ಕಣಿದೀದು ಊರೊರ್ಮೆ ಏಪ್ಪನ ಗೌಜಿದ ತಮ್ಮನ ಬದುಕು ನಿಲ್ಕಿ ದಿಂಜಿದ್ ಬರಡೆಂದು ಉಡಲ್ ದಿಂಜಿದ್ ಆಶಿಸ ಒಂದು ಆಟದ ಬಿಸು ಪರ್ಪದ ಕಜ್ಜಡ್ ನನ ತುಂಬುದ ವರ್ಷ ಮಾತ ತುಳುವಪ್ಪೆ ಜೋಕುಲು ಒಟ್ಟಿಗೆ ಸೇರ್ದು ಗೌಜಿಡ್ ಬಿಸು ಪರ್ಪದ ಆಚರಣೆನ ಮಲ್ಪುಗ ಪನ್ಪುನ ಮಲ್ಲ ಬಯಕೆನ ದುಂಬುದಿ ಒಂದಲ್ಲೆ. ಬಿಸು ಪರ್ಬದ ಎಡ್ಡೆಪ್ಪುನು ಮಾತ ತುಳುವಪ್ಪೆ ಜೋಕ್ಲೆಗೆ ಬಯಕೊಂದು ನಮ್ಮ ನಂಬಿದಂಚಿನ ತುಳುನಾಡ್ದ ಮಾತು ದೈವ ದೇವರು ನಂಕ ಮಾತಿರೆಗ್ಲ ಆಯುರಾರೋಗ್ಯ ಐಶ್ವರ್ಯ ದಯ ಪಾಲಿಸಾವಡೊಂದು ಕೇನೊಂದು ಈ ಲೇಸಿಗೆ ಮುಗಿತಾಳದ ಚುಕ್ಕಿದಿ ಒಂದಲ್ಲೆ. ಜೈ ತುಳುನಾಡು, ಜೈ ತುಳು ಅಪ್ಪೆ, ರಾಷ್ಟ್ರೀಯೋದ ಸುಖಿ ಭವ, ಅನ್ನದಾತ ಸುಖಿ ಭವ, ಜೈ ಹಿಂದ್. ವೆರಿ ನೈಸ್.
ವರ್ಷನು ಪಿರಪಾಡುದು ಹೊಸ ವರ್ಷದ ಕೊಡಿಯೇರಿದು ಈ ಸುಗ್ಗಿದ ಸಂಕ್ರಾಂತಿದ ಮನದಾನಿದ ಸಿಂಗೋಡೆ ಹೊಸ ಮತ್ತಡು ಹೊಸ ಗತ್ತಡು ಹೊಸ ಗತ್ತಡು ಹೊಸ ಮತ್ತಡು ತುಳುನಾಡಿದು ಬಿಸುರಾಯ ಕತ್ತೆ ನಮ್ಮ ತುಳುನಾಡಿದು ಬಿಸುರಾಯ ಕತ್ತೆ ವರ್ಷನು ಪಿರಪಾಡುದು ಹೊಸ ವರ್ಷದ ಅಮೇರಿಕಡೆ ಒಂಜಿ ತುಳುಕೂಟ ಒದಿದಂಡೆ ಅಖಿಲ ಅಮೇರಿಕ ತುಳುವರೆ ಕೂಟಂದೆ ವರ್ಷನು ಪಿರಪಾಡುದು ಹೊಸ ವರ್ಷದ ಕೊಡಿಯೇರಿದು ಈ ಸುಗ್ಗಿದ ಸಂಕ್ರಾಂತಿದ ಮನದಾನಿದ ಸಿಂಗೋಡೆ ಹೊಸ ಮತ್ತಡು ಹೊಸ ಗತ್ತಡು ಹೊಸ ಗತ್ತಡು ಹೊಸ ಮತ್ತಡು ತುಳುನಾಡಿದು ಬಿಸುರಾಯ ಕತ್ತೆ ನಮ್ಮ ತುಳುನಾಡಿದು ಬಿಸುರಾಯ ಕತ್ತೆ ವರ್ಷನು ಪಿರಪಾಡುದು ಹೊಸ ವರ್ಷದ ಕೊಡಿಯೇರಿದು ಈ ಸುಗ್ಗಿದ ಸಂಕ್ರಾಂತಿದ ಮನದಾನಿದ ಸಿಂಗೋಡೆ ಹೊಸ ಮತ್ತಡು ಹೊಸ ಗತ್ತಡು ಹೊಸ ಗತ್ತಡು ಹೊಸ ಮತ್ತಡು ತುಳುನಾಡಿದು ಬಿಸುರಾಯ ಕತ್ತೆ ನಮ್ಮ ತುಳುನಾಡಿದು ಬಿಸುರಾಯ ಅಮೇರಿಕಡೆ ಒಂಜಿ ತುಳುಕೂಟ ಒದಿತಂಡೆ ಅಮೇರಿಕಡೆ ಒಂಜಿ ತುಳುಕೂಟ ಒದಿತಂಡೆ ಅಖಿಲ ಅಮೇರಿಕ